ಲೈವ್ ಕಟ್ಟಾಂಡು ಏನು ಇನ್ನೆ ರಡ್ಡೇ ಜನ ಇಪ್ಪನಿಗೆ ಇಂಕೊರಾಂಡ್ ಲೈವ್ ದಾದನ ಮಿಸ್ಟೇಕ್ ಆಂಡ್ ಬಂದು ಅವು ಮೊಬೈಲ್ದು ಈ ಮೊಬೈಲ್ ಹಿಡ್ದು ಆ ಮೊಬೈಲ್ ಕನೆಕ್ಷನ್ ಕೊಡ್ತೀನತ್ತೇನು ನೆಟ್ವರ್ಕ್ದು ಅಂಚಾದ ಅದಿಪ್ಪು ತು ಕೈರಾಂಡಲ ಬತ್ತರಿಂಡ ಹಾಯ್ ಪನ್ ಮೆಸೇಜ್ ಪಾಡ್ಲೆ ಈ ಮೊಬೈಲ್ ಚೆಕ್ ಬರ್ತೀರಿ ಮನೀಶ್ ಗಾಣಿಗ ಹಾಯ್ ಸಿಸ್ ಹೆಲೋ ಪೂಜಾರಿ ದೀಪ್ತಿ ಹಾಯ್ ಹಾಯ್ ಅರ್ಚನಾ ಹಾಯ್ ಜಯಂತಿ ಹಾಯ್ ದಾದನ ಟೆಕ್ನಿಕಲ್ ಇಶ್ಯೂ ಮೇ ಬಿ ನೆಟ್ ಬಾತಿರ್ದು ಬಾಕಿ ಮಾರ ತುನಗ ಜನ ಕ್ಲಿಯರ್ ಇರ್ಲಿಜ್ಜೀರ್ ಇಡೀ ಕಮೆಂಟ್ ಬರೋದು ನಿಂಗೆ ಫುಲ್ ಜಯಂತಿ ಹಾಯ್ ಶಾಲಿನಿ ಸುವರ್ಣ ಹಾಯ್ ಪೂಜಾ ಅಭಿ ಹಾಯ್ ಡಿಯಾ ಹೆಲೋ ಮನೀಶ್ ಗಾಣಿಗ ಇರ್ ಕಾಮರ್ಸ್ ಒಂದಿನ ಯಾನ್ ಪನ್ನತೆ ಹಂಗೆ ಕಾಮರ್ಸ್ ಸಾತ್ ಮಲ್ಲ ಕತೆ ಪಂಡೆ ಮಾರೆ ಆಯ್ ಕಡೆ ಶಾಲಿನಿ ಸುವರ್ಣ ಹಾಯ್ ನಿಖಿಲ್ ಕರ್ಕೇರ ಹಾಯ್ ಪೂಜಾರಿ ದೀಪ್ತಿ ಉಗ್ಗ ಉಂಡರ ಎಸ್ ಒನಸಾಂಡ್ ಇರ್ನಾಂಡ ಅಲ್ಪ ಉಲ್ಪ ಲೈವ್ ಸ್ಟಕ್ ಕಂಡು ಮಾರೆ ನಾನು ಪಾತಿರ್ದೆ ಬಾಕಿ ಕಡೆ ಚೆಕ್ ఒక గైస్ దళకేనరితన కేన్లే ఎలంజి క్యూఎన్ఏ వీడియೋ ಬರ್ಬಿಟ್ಟಿದೆ ಇನ್ನು ಶೂಟ್ ಮಾಡ್ಪೆ ದಳಕೇನರಿತನ ರಪ್ಪ ಇಟ್ಬೋದು ಕಮೆಂಟ್ ಪಾಡ್ಲೆ ಬೊಕ್ಕ ಅವು ಸೇಮ್ ಕ್ವಶನ್ ಕೆ ನೋಡ್ಚು ಏನೋ ಗೊತ್ತಾ ಡ್ರೀಮ್ ದಾದೆ ಐ ಬೊಕ್ಕ ಇರ್ನ ಏಜ್ ಏತ್ ಐ ಬೊಕ್ಕ ಈಗ ಲವ್ ಉಂಡೆ ಅವು ಸೇಮ್ ಮಾಡಿ ಮಸ್ತ್ ಜನ ಕೇಂದ್ರಿ ಎನ್ನ ಏಜ್ ಆಲ್ಮೋಸ್ಟ್ ಮಾತ್ರ ಎಲ್ಲ ಗೊತ್ತುಂಟು ಎಲ್ಲ ವ್ಲಾಗ್ ಪನ್ಪೆ ಪೊಳಲಿ ಸಂತು ವ್ಲಾಗ್ ನಮಸ್ತೆ ಆಯುಬ್ ಸಾಲಿತ್ರು ವನಸಾಂಡ ಆಂಡಿರ್ನಾಂಡೆ ಶಾಲಿನಿ ಸುವರ್ಣ ಸಿರ್ನ ಮುರಣಿ ತೂಯ ಜಾತ್ರದಲ್ಲಿ ಪಡ ಪಾತೆರ್ ರಾಯಜಿ ಸಿಸ್ ಅಂದೆ ಓ ಎಕಡೆ ಆಪಣ ಎಕಡೆ ಪಾತೆರ್ ನಿಕ್ಲಿಕ್ಕೆ ಏನ್ ಜಯ ನಪ್ಪಣ ಆ ವ್ಲಾಗ್ ನೆಕ್ಕಿರಿ ಕಮೆಂಟ್ ಎಕಡೆ ಪಾಡಿರತ್ತೆ ಎಕಡೆ ಲೈವ್ ಇಡು ಏನಕ್ಕೆ ಆನ್ಸರ್ ಮಂದೆ ಓಳು ಸ್ಟಕ್ ಆದಿತ್ತು ಯಶಕ್ ಯಾರು ಏತು ಪುರ್ತು ಪಾತೇರಿ ಒರ್ತಿ ಇರ್ನ ಇಲ್ಲೋ ಶಾಲಿನಿ ಸುವರ್ಣ ಸಮನ್ಯು ಗೌಡ ಲೈಫ್ ಸ್ಟೈಲ್ ಹಾಯ್ ಮನೀಶ್ ಗಾಣಿಗ ಅಕ್ಕ ಈ ರೆಂಕ್ ಒಂಜಿ ಸ್ವಂತ ಅಕ್ಕ ಐತಿಲಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಪೌಲ್ ಮೈಕಲ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು ತ್ರಿಷಾ ಶೆಟ್ಟಿ ಕಜಿಪುದಾದ ದಾಲ್ ಇರೆಗ್ ವಿದ್ಯಾ ಪೂಜಾರಿ ಹಾಯ್ ಅಕ್ಕ ಹೆಲೋ ಶಾಲಿನಿ ಸುವರ್ಣ ಹಾಯ್ ಸಿಸ್ ಹೆಲೋ ವಾಯ್ಸ್ ಕೇ ನೋಡತ್ತೆ ಮಾತಿರೆಗ್ಲ ತ್ರಿಷಾ ಶೆಟ್ಟಿ ಕಜಿಪುದಾದ ಪಂಡೆತವ್ಯಾನ ಮಿಸ್ಟರ್ ಎಸ್ ಬಿ ರೆಕಾರ್ಡ್ಸ್ ಹಾಯ್ ಹೆಲೋ ರಕ್ಷಿತಾ ಪೂಜಾರಿ ಯಾರು ಪೊಳಲಿದ ಜಾತ್ರೆಗೆ ಬಲೆ ಎದ್ರಗ ಏಪ ಮುಕ್ತಿ ಗುಡ್ ಆಫ್ಟರ್ನೂನ್ ಸಿಸ್ಟರ್ ವೆರಿ ಗುಡ್ ಆಫ್ಟರ್ನೂನ್ ಎಸ್ ಆರ್ ವ್ಲಾಗ್ಸ್ ಲೈಕ್ಡ್ ಥ್ಯಾಂಕ್ ಯು ಮಾತೆರ ಲೈಕ್ ಮನ್ಪ್ಲೆ ಗೈಸ್ 5 ಜನ ಉಳ್ಳರು ಸ್ಕ್ರೀನ್ ದ ಮಿತ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಅದು ಅಲ್ಪ ಇಂಚೊಂಜಿ ಸಿಂಬಲ್ ಇಪ್ಪು ಐ ಕ್ಲಿಕ್ ಮನ್ಪ್ಲೆ ಶ್ವೇತಾ ದೀಪಕ್ ಈ ಜಾಬ್ಗೆ ಪೋಪು ಜರ ಇತ್ತೆ ಇಜ್ಜಿತ್ತ ಜಾಬ್ಗೆ ಪೋವಂದು ಇಜ್ಜಿ ಜಾಬ್ ನೋಡೋದಿಲ್ಲ ಓನ್ಲ ಜಾಬ್ ಇತ್ತನ ಪಲ್ಲೆ ಇಂಕ್ ಅಟ್ಲೀಸ್ಟ್ 10,000 to 12,000 ಸ್ಯಾಲ್ರಿ ಇತ್ತನಲ್ಲ ಇಂಕ್ ಓಕೆ ಪಾರ್ಟ್ ಟೈಮ್ ಲಕ ಲೈಕ್ ಒಂಜಿ ಆಗಸ್ಟ್ ಸೆಪ್ಟೆಂಬರ್ ಮುಟ್ಟ ಇತ್ತನಲ್ಲ ಓಕೆ ಬಿಕಾಸ್ ಅದನ್ನ ಪೋಸ್ಟಿಂಗ್ ಮತ್ತೆ ಇಪ್ಪುಂಡು ಲೈಕ್ ಇತ್ತ ನಾಡ್ತೆ ಆಲ್ರೆಡಿ ಒಂಜಿ ಕಡೆ ಪಂಡೈತೆ ಅವಳು ಏನ ಪಂಡ ವೀಕ್ಲಿ ಟ್ವೈಸ್ ಪೋಯರೆ ಆ್ಯಂಡ್ ನ್ಯೂಸ್ ಚಾನಲ್ ಪ್ರಿಫರ್ ಮಂತಂತು ಬಿಕಾಸ್ ಎಂಕ್ ಇಷ್ಟ ನ್ಯೂಸ್ ಪಂಡ ಬಟ್ ದಾದನ ಎನ್ನ ಟೈಮ್ ಸರಿ ಇಜ್ಜ ಅವು ಪನ್ಪೆರತ ಮಕರ ರಾಶಿದಕ್ಲಿಗೆ 7:30 7 ಶನಿ ಬುಡ್ರೆ ಅಂದಿ ಸರಿ ಅಂಚನ ಅಂದ್ ಪೂಜಾರಿ ಬರ್ಪುಜಾರ ಮಾಣಿಗೆ ಬರ್ಪೆ ಸದ್ಯಗೆ ಒಂಚೂರಿತ್ತು ಬ್ಯುಸಿ ಇಲ್ಲ ಫ್ರೀ ಆನಾಗ ಬರ್ಪೆ ಹರೀಶ್ ವ್ಲಾಗ್ ಹಾಯ್ ಜೀವಿತಕ್ಕ ಹೆಲೋ ಆಯುಬ್ ಸಾಲಿತೂರ್ ಎಂಕ್ಲೆಗ್ ಪಾಸ್ ಆತ ಓ ಅಂದತೆ ಎಸ್ ಆರ್ ವ್ಲಾಗ್ಸ್ ಹೆಲೋ ಯಶಸ್ವಿನಿ ಎಂಚೊಲ್ಲರಿ ಯಾನ ಸೌಖ್ಯ ಈರೆಂಚೊಲ್ಲರು ದೀಕ್ಷಾ ಹಾಯಕ್ಕ ಹೆಲೋ ಶಾಲಿನಿ ಸುವರ್ಣ ದೇರ್ಲ ಕಟ್ಟೆ ಓ ಅಂದೆ ವಿದ್ಯಾ ಪೂಜಾರಿ ಎಂಚೊಲ್ಲರು ಅನುಷರ್ಲಿ ಈರೆಂಚೊಲ್ಲರು ಅರ್ಚನಾ ಈರು ಕಮೆಂಟ್ ಓದು ಸುಯಿಪ್ಪುನಗ ಕೈನೆ ಕಡೆ ಅಂಚನ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ದೇವಿ ಅಮ್ಮನವರ ಜಾತ್ರಾ ಮಹೋತ್ಸವಕ್ಕೆ ಹೋಗಿ ಬನ್ನಿ ನಾನು ಮೊನ್ನೆ ಹೋಗಿದ್ದೆ ಮೊನ್ನೆ ಎಂಥದೋ ಇತ್ತು ಅಲ್ಲಿ ಮುರಣಿದಾತನ ಇತ್ತನದ ಪೂಜದಾತನ ಇತ್ತಂಡು ಆಗ ಕೊನೆಯ ದಿವಸ ಮೇ ಬಿ ಆನ್ 7th ಹೋಗಿ ಬಂದಿದ್ದೆ ನಾನು ಇಶಾನ್ ಸೂರ್ಯ ಹಾಯ್ ಹೆಲೋ ಎಸ್ ಆರ್ ವ್ಲಾಗ್ಸ್ ವನಸಾಂಡಿರ್ನಾಂಡೆ ಭೂಮಿ ದೇವಾಡಿಗ ಹೇ ಫೇವ್ ಹೆಲೋ ಇಶಾನ್ ಸೂರ್ಯ ಹಾಯ್ ಅಶ್ವಿತಾ ಪ್ರಶಾಂತ್ ಶೆಟ್ಟಿ ಹಾಯ್ ತ್ರಿಷಾ ಶೆಟ್ಟಿ ಇರ್ನ ಕ್ವಾಲಿಫಿಕೇಶನ್ BA in journalism, psychology and English literature. ತ್ರಿಷಾ ಶೆಟ್ಟಿ ಹೆಲೋ ಲವ್ ಫ್ರಮ್ ಮುಂಬೈ ಓ ಥ್ಯಾಂಕ್ ಯು ಆಯುಬ್ ಸಾಲತ್ತೂರ್ ಯಾನ್ ಲೈಕ್ ಕೊರಿಯಾ ಥ್ಯಾಂಕ್ ಯು ಸೋ ಮಚ್ 58 ಜನ ಉಳ್ಳರು 15 ಲೈಕ್ಸ್ ಆಯ್ನಿ ಖಾಲಿ ಲೈಕ್ಸ್ಗೆ ಕಾಸು ಕೊರ್ರೆ ಉಂಡ
ಕುಸಾಲ್ ಮಂತೀನಿ ಬೇಜಾರಂಪೊಚ್ಚಿ. ಪೊಳಲಿ ಸಂತು ಬ್ಲಾಗ್ಸ್ ಪೊಳಲಿ ಜಾತ್ರೆ ಮಾರ್ಚ್ 15 ಪ್ರಾರಂಭ ಆತನ ಅಂದೆ ಎಂಡೆ ಅದಾಗ ಪೂಜಾರಿ ದೀಪ್ತಿ ಬತ್ತನ ಬಲೆ ಇಲ್ಲ ಇರ್ ನಿಲ್ಲೋಲಿ ಇವ್ರು ಬರ್ರೆ ನಿಜ ಮಾರೆ. ಅರ್ಚನಾ ಪರೀಕ್ಷಿತ್ ಮುರಣಿ ಪಂದಿತ್ತರತ್ತೆ ಒಂಜಿ ಇಂಟರ್ವ್ಯೂ ಪೋದಿತ್ತೆ ಓಕೆ ಆತನ ಪನ್ಪೆ ಪಂದ್ ಆಯ್ಜವ್ ಜಾಬ್ ಅವೇ ಪನ್ಯನ ಅವು ಏನಪ್ಪಂಡ ಯಾನ್ ಪ್ರೋಗ್ರಾಮರ್ ಲಕ್ಕ ಪಂಡ ಕೊಂಚ ಸ್ಪೆಷಲ್ ಎಪಿಸೋಡ್ಸ್ ಇಪ್ಪುಂಡು ಯಾನ್ ವೀಕ್ಲಿ 2 ಸರಿ ಪೋದು ಮಂತ್ ಬರ್ರೆ ಅಂಚ ಅವತ್ತೆ ಮುರಣಿ ಪೋದಿತ್ತೆ ಏನು ಮುರಣಿ ಪೋದು ಪಾತಿರ್ದು ಮತ್ತೆ ಬತ್ತೆ ಆನಿ ಒಂಜಿ ಎಪಿಸೋಡ್ ದೆಪ್ಪೆ ಇರುತ್ತುಂಡು ಹೋಲಿ ಈವೆಂಟ್ ಅಂಡೆ ಯಾನು ಪಚ್ಚೆ ಕಲರ್ ಅಂಗಿ ಪಾಡೊಂದು ಪೋತು ಅವು ಪಂಡ ಸ್ಕ್ರೀನ್ ಪಚ್ಚೆ ಆತ ಅಂಗಿಲ ಪಚ್ಚೆ ಕಟ್ಟ ಆಪು ನಂಚ ಆಯ್ಜಿ ಆನಿ ರೆಕಾರ್ಡಿಂಗ್ ಬೊಕ್ಕ ಪಂಡಿರು ಕಾಲ್ ಮನ್ಪೆ ಪಂದು ಪಂಡಿರು ವೆಯ್ಟಿಂಗ್ ಬೊಕ್ಕ ತೂ ನಮ್ಮ ಟೈಮ್ ಬಂದಾಗ ಜಾಬ್ ಆಪ್ ದಾದ ದೊಂಬತೆಕ್ಕ ಅಂದು ಯಪ್ಪ ಕಂಡಪಟ್ಟೆ ಇಂಕ ಪಿದೆ ಪೋಯರ್ನೆ ಮನಸ್ಸಿಜ್ಜಿ ಮುರಣಿ ನಮ್ಮಂಜಿ ಬ್ಲಾಗ್ ತೂಪುನಾರು ಲೈಕ್ ಅಲ್ ನೆಕ್ಸ್ಟ್ ಡಿಗ್ರಿ ಹೋಸ್ಟಿಂಗ್ ಕಲ್ಪೋಡು ಪಂದು ಬತ್ತಿತ್ತಲ್ ಯಾನ್ ಫಸ್ಟ್ ಟೈಮ್ ಹೋಸ್ಟಿಂಗ್ ಇಂಚ ಎರೆಗಾಳ ಒಂಜಿ ಎಂಡೆಪ್ಪುನಂಚಿನ ವಿದ್ಯೆನು ಬಾಕಿದಕ್ಲೆ ಕಲ್ಪಾದಿ ಅರ್ನ ಮಂತೀನಿ ಪಂಡ ಮಲ್ಲ ಅಮೌಂಟ್ ದಲತ್ತ ಎಲ್ಲಿ ಅಮೌಂಟ್ ಅಲ್ಲಿಗೆ ಹೋಸ್ಟಿಂಗ್ ಕಲ್ಪಾರೆ ಕುಡ್ಲಕ್ ಬೋದಿತ್ತೆ ದೊಂಬು ಪಂಡ ರಾಮ ರಾಮ ದೇವ. ಯಶಸ್ವಿನಿ ನಮ್ಮಲ ಸೌಖ್ಯ ಚೆರಿ ಬ್ಲೀಸ್ ಹಾಯ್ ಅಕ್ಕ ಹೆಲೋ. ರಕ್ಷಿತಾ ಪೂಜಾರಿ 14 ಸ್ಟಾರ್ಟ್ ಆಂಡ್ ನೆಕ್ಸ್ಟ್ 12 ಮುಟ್ಟ ಉಂಡು ಏಪ್ರಿಲ್ 12 ಮುಟ್ಟ ಉಂಡಾ ಓಕೆ ಓಕೆ. ಆಯಿಷಾ ಹಾಯ್ ಹೆಲೋ. ಇಶಾನ್ ಸೂರ್ಯ ವನಸಾಂಡಿರ್ನಾಂಡೆ. ಶ್ವೇತಾ ದೀಪಕ್ ಜಾಬ್ ಇಜ್ಜಿ ಪನ್ಪರ್ ಬೊಕ ಏನ್ ಇಲ್ಲದ ಖರ್ಚು ಪೂರ ಮೇಂಟೈನ್ ಮನ್ಪರ್ಸಿಸ್ ಯಾನ್ ಹೋಸ್ಟ್ ಮನ್ಪುವೆ ಯಾನ್ ಹೋಸ್ಟಿಂಗ್ ಮನ್ಪುವೆ ಇತ್ತ ನನ್ನ ಎಲ್ಲೇ ಉಂಡು ಈವೆಂಟ್ ಐಟ್ ಖರ್ಚಿನ ಎಂಚಲ ಮ್ಯಾನೇಜ್ ಮನ್ಪೋಲಿ ಗೊತ್ತಂడి ನಮ್ಮ ಖರ್ಚು ಆಯ್ನಾತ್ ಕಮ್ಮಿ ಮನ್ಪೋಡು ಎನ್ನ ದುಂಬುಲ ಅಂಚಿನ ಒಟ್ರಾಸಿ ಖರ್ಚು ಮತ್ತಿತ್ತನು ಬೊಕ್ಕ ಬೊಕ್ಕ ಹೆಂಗೆ ಗೊತ್ತಾಂಡು ಕಾಸ್ತ ವ್ಯಾಲ್ಯೂ ಎಂಚಿನ ದಾದಪ್ಪ ಅಂತಂದೆ ಇತ್ತ ಎಲ್ಲಿಯ ಪ್ರಾಯ ತೂಯಿನ ಮಾತ ಬೋಡು ಪಂದು ಮನಸ್ಸಿಗೆ ಬರ್ಪುನು ಸಹಜ ಅಂಡ್ ಅವೇನು ಆಸಲೇನು ಮಾತ ಒಂಜಿ ಕೊಡಿಡ್ದು ಇದು ನಮ್ಮ ಇಲ್ಲದ ಖರ್ಚಿನ ನಡಪ ಒಂದು ದುಂಬತ್ತ ಪೋಂಡ ಒಂಜಿ ದಿನ ನಮಕ್ ಒಂಜಿ ಮಸ್ತ್ ಕೈಟ್ ಕಾಸಿದ್ದು ಬೋಡೈನ ಮಾತದ್ದು ನಂಚಿನ ಸಿಚುವೇಶನ್ ಖಂಡಿತ ಬರ್ಪುಂಡು ಅಂಚಾದು ಬರು ಪಂದು ಎನ್ನದು ಒಂಜಿ ಆತ ಆಸಲಿನ ಸೈಡ್ ಇದ್ದು ಬೆಂದಿನ ಆಯ್ತಾ ಹೋಸ್ಟಿಂಗ್ ಮನ್ಪೇತ ಆ ಕಾಸ್ಲೇನ್ ಮಾತ ಇಲ್ಲದ ಬಾಡಿಗೆ ಒಂದು ಪಂದು ಐಕೆ ಖರ್ಚು ಮಂತೊಂದು ಬರ್ಪಾಯನು ಅಮ್ಮಿ ಕಾಪುಗು ಬಲೆ ಕಾಪುಗು ಅರ್ನೆಲ್ ಕಾಪುದಲ್ಪನೆ ಮಲ್ಪೆ ದಲ್ಪೆ ಯಾನೆ ಕಡೆ ಪಂಡಿತ ಒಂಜಿ ಹೋಸ್ಟಿಂಗ್ ಕಲ್ಪಾರೆ ಭಾರ್ಗವಿ ಪಂದು ಬತ್ತಿತ್ತೇರು ಆರ್ಲ ಪಂಡಿತರು ಕಾಪು ಬತ್ತಿನ ಪಲ್ಲೆ ಪಂದು ಏನಂಚು ಹೊರಲ್ಲ ಬೈಜಿ ಅರ್ಚನಾ ಚಂಡಿಕಾಯಾಗ ಇತ್ತೀನಿ ಅಂದು ಯಾನ್ ಲಾಸ್ಟ್ ದಿನ ತಾನಿ ಪೋತಾನಿ. ಗಣೇಶ್ ಕುಮಾರ್ ಹಾಯ್ ಅಕ್ಕ ಹೆಲೋ. ಆಯುಬ್ ಇರ್ನ ಇಲ್ಲ ಎನ್ನ ಮುಲು ಕುತ್ತಾರ್. ಮನೀಶ್ ಗಾಣಿಗ ಹಾಯಕ್ಕ ವನಸಾಂಡಿ ಇರ್ನಾಂಡೆ. ಲಾವಣ್ಯ ಹಾಯಕ್ಕ ಎಂಚುಲ ಹುಷಾರ್ಲಿ ಇರೆಂಚುಲರ್. ಯಶಸ್ವಿ ಮೆಗ್ಗೆ ಚಾವಡಿಡು ಕುಲೋಂದಿ ಮೆಗ್ಗೆ ಚಾವಡಿಡುಲ್ಲೆ. ಇಶಾನ್ ಸೂರ್ಯ ವನಸಾಂಡಿ ಇರ್ನಾಂಡೆ ಕಜಿ ಕಾಪುಗು ಬಲೆ ಓಕೆ ಓಕೆ ಕಜಿ ಪುಗು ಬಲೆ ಓದ್ನಿಯನ್ ಬರ್ಕ ಕಾಪುಗ್ ಬರ್ಪ ಪನ್ಪ್ಯಾನ್ ಇಂಕ ಇವೆಂಟ್ ಎದ್ಕೊರ್ಲಿ ಬರ್ಕ ಮೆಹಂದಿ ಇವೆಂಟ್ ಬಡ್ಡಿ ಇವೆಂಟ್ ಮತ್ತೆ ಎತ್ತಂಡ. ಗಣೇಶ್ ಕುಮಾರ್ ಹಾಯ್ ಅಕ್ಕ ಹೆಲೋ. ಹಿತ್ ದೀಪ್ ಇರು ಅಭಿಮತಗ್ ಪೋಲೆ ಬೇಲೆಗ್ ನಾಟ್ ಇಂಟ್ರೆಸ್ಟೆಡ್. ಪೊಳಲಿ ಸಂತು ವ್ಲಾಗ್ಸ್ ಶತಚಂಡಿಕಾಯಾಗ ದೊಡ್ಡ ರಂಗ ಪೂಜೆ ಪೊಳಲಿಡ್ತೀನಿ ಅಂದಂದು. ಸುನಿಲ್ ಪೂಜಾರಿ ಹಾಯ್ ಹೆಲೋ. ತ್ರಿಷಾ ಶೆಟ್ಟಿ ಫೇವ್ರೆಟ್ ಫುಡ್ ಇನ್ ಸ್ಟ್ರೀಟ್ ಏನಾ ಸೇವ್ಪುರಿ. ಅಮ್ಮಿ ಕಾಪುಗ್ ಬಲೆ ಬರ್ಕ. ಸುರತ್ ಕಲ್ಗ್ದಾಯ್ತುಂಡಿ ಹರ್ಷ ಬಿ ಪೂಜಾರಿ. ಲ್ಯಾನ್ಸಿ ಡಿಸೋಜಾ ಹಾಯ್ ಜೀವಿತಾ ಹೆಲೋ. ಫರಿಷಾ ಫಜ್ಜು ಹಾಯ್ ಹೆಲೋ. ಸುಮಾ ಯೋಗಿ ಹಾಯ್ ಅಕ್ಕ ಎಂಚೋ ಉಲ್ಲರು ಆಂಡೆ ಬನಸು ಈರ್ ದಾನೆ ದೊಂಬುಡು ಉಲ್ಲರೈ ಯಾನ್ ದೊಂಬುಡಿಜ್ಜಿ ಯಾನ್ ಬ್ಯಾಕ್ ಗ್ರೌಂಡ್ ಖಾಲಿ ಸೆಟ್ ಮಾಡಿನ ಗ್ರೀನ್ ಸ್ಕ್ರೀನ್ ಇಲ್ಲದೊಲೆ ಕೋನೆಡು ಕುಲೊಂದೆ ಇಟ್ಲೆ ತುನಗ ಚೂರು ಶೋಕ್ ತೋಜಲತ್ತ ಅಂಚೇನು ದೊಂಬುಡಿನ ಮೂಸನ್ ತಿಂಚೊಪ್ಪುಂಡ ಕಾವಲಿಲ್ಲ ಕಾತಿತ್ತೆ ಕಾರಂಚಿನ. ಪೂಜಾರಿ ದೀಪ್ತಿ ಪಿಂಕಿ ಅಕ್ಕ ಗೊತ್ತಾರೆ ಒಟ್ಟಿಗೆ ಬಲೆ ಆವಾವ್. ಆಯುಬ್ ಇರಿಗೆ ಕಾಸು ತಿಕ್ಕೊಂಡತ್ತ ಒಯ್ಟಿಯೇ ಕಾಸು ತಿಕ್ಕುನು. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಹಾಯ್ ಅಕ್ಕ ಯಾ ಸತ್ಯ ಬಂತೆ ಮೇರ್ನ ವ್ಲಾಗ್ಸ್ಗೆ ಎಡಿಕ್ಟ್ ಅದು ಪೋತೆ ಕಾತೊಂದಿಪ್ಪೇನು ಏಪ ಬರ್ಪುಂಡು ಪಂದೆಂದು ಪಂಡ ನಾರ್ಮಲ್ ಲೈಫ್ ಸ್ಟೈಲ್ ಒಂಜಿ ದಾದನ ಮಸ್ತ್ ಖುಷಿ ಆಪುಂಟು ಯಾರನ್ನ ವ್ಲಾಗ್ಸ್
ಅಂಚದು ತೂಲೆ ಗೈಸ್ ನಿ ಕ್ಲಿಯರ್ ಅಣ್ಣ ತೂದಿಜ್ಜಿಂಡ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಪಂದ್ ಚಾನಲ್ ಉಂಡು ಅರ್ನ ಬ್ಲಾಗ್ಸ್ ತೂಲೆ ಮಸ್ತ್ ಖುಷಿ ಆಪುಂಡ್ಲೆ ದಾದಾಳ ಮಂಡೆಡ್ ಬಲ್ತೊಂದುಂಡು ಪಂಡ ಅರ್ನ ಬ್ಲಾಗ್ಸ್ ತೂಲೆ ಆರ್ ಪಾತೆರ್ನಕ್ಕೆ ಎನ್ನಾಗ ನಮಕ್ ದೂರ ಪೋಪುಂಡು ಮಾತಲ್ಲ ರೀಸೆಂಟ್ ಆದ ತೂರ ಸ್ಟಾರ್ಟ್ ಮಾಡ್ತೀನಿ ಡೈಲಿ ಇತ್ತ ಯಾರು ಒಂದಿನ ಬ್ಲಾಗ್ ಪಾಡ್ಸಿನಲ್ಲ ದುಂಬದ ಬ್ಲಾಗ್ನ ಪೋ ತೂಪೇನೆ ಅಂಚಾತನೆ ಯಾರನ್ನ ವಾಯ್ಸ್ ಕೇನೋ ಒಂದು ಯಾರನ್ನ ಬಾಲ್ಯದ ಮತ್ತು ವಾಯ್ಸ್ ಮನೀಶ್ ಗಣಿಗ ಎನ್ನ ಅಕ್ಕಗ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ಗೈಸ್ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷ್ ಬ್ಲಾಗ್ ಹಲೋ ಜೀವಿತಾ ಹಲೋ ಇಶಾನ್ ಸೂರ್ಯ ದಾದ ಸ್ಪೆಷಲ್ ವೆಜ್ ಈರೆಗ್ ಸೌಮ್ಯ ಈರೇಪ ಜಾಬ್ ಜಾಯ್ನ್ ಆನಿ ಬೇಲೆಗ್ ನೀವು ಪಂದಿತ್ತೆ ಜಾಯ್ನ್ ಆತಿಜಿ ಮುರಣಿ ಪೋದಿತ್ತೆ ಮುರಣಿ ಪೋಯಿ ನಾನು ಏನಾಡು ಪಂಡ ಅವೇ ಶೂಟ್ ಮನ್ಪೇರ್ ಇರ್ತಂದು ಯಾನು ಅನಿ ಪಚ್ಚೆ ಡ್ರೆಸ್ ಪಾಡೋದು ಪೋತೀನಿ ಅವು ಗ್ರೀನ್ ಸ್ಕ್ರೀನ್ಗೆ ಪಚ್ಚೆ ಡ್ರೆಸ್ ಪಾಡ್ನ ನಮ್ಮ ಮೇಲ ಕಟ್ಟಪ್ ಖಾಲಿ ಇದು ತರ ಇದು ಕೈ ಮಾತ್ರ ತೋಜು ನಾನು ಸರ್ ನಾನು ರೆಕಾರ್ಡ್ ಮನ್ಪೇರ್ ಆಯ್ಸಿ ನೆಕ್ಸ್ಟ್ ಕಾಲ್ ಮನ್ಪೇ ಪಂತಿರು ತೂಕ ದಾದಾಪುನ್ ಪಂದು ನಿರೀಕ್ಷಾ ಹಾಯ್ ಶ್ವೇತಾ ದೀಪಕ್ ಬೇಜಾರನ್ ಪೋಚಿ ಇರ್ನ ಕಮೆಂಟ್ಗೆ ರಿಪ್ಲೈ ಕೊಡ್ಚಿ ಪಂದು ತ್ರಿಷಾ ಶೆಟ್ಟಿ ವಾಟ್ಸ್ ಯುವರ್ ಕೆರಿಯರ್ ಪ್ಲಾನ್ ಪಂಡ ಲೈಕ್ ಹಿಂಗೆ ಸೆಟ್ಲ್ ಆವಡು ಇಂಕ ಏರ್ನ ಮಿತ್ಲ ಡಿಪೆಂಡ್ ಆಯ್ರಿ ಸ್ಟೇಜಿ ಓಕೆನ ಪಂಡ ಅಟ್ಲೀಸ್ಟ್ ಎನ್ನ ಒಂಜಿ ಮಂತ್ಲಿ ಏತೇನ ಸ್ಪೆಂಡಿಂಗ್ಸ್ ಉಂಡು ಅವೇನು ಅರ್ನ್ ಮನ್ಪುನಂಚಿನ ಒಂಜಿ ಕೆಪಾಸಿಟಿ ಎಂಕ್ ತಿಕ್ಕೋಡು ಆತೇನ ಒಂಜಿ ದಾದ ಪನ್ಪುನು ಎನ್ನ ಒಂಜಿ ಡ್ರೀಮ್ ಪ್ಲಾನ್ ಅಂಚ ಉಂಡೆನ್ನ ಲೈಕ್ ಎಂಕ್ ದಾದಾಂಡ ಒಂಚೂರು ಶಾರ್ಟೇಜ್ ಅಂಡ್ ಏಡಾಂಡ್ಲ ಕೇನೋಡು ಆಪುಂಡು ಅಮೌಂಟ್ ನೆಕ್ಸ್ಟ್ ಕೊರ್ಪೆ ಪಂದಂದು ಇಂಕ್ ಒಂಜಿ 15,000 ಇಲ್ಲದ ಖರ್ಚು ಪಂದಿತ್ತನ್ನ ಒಂಜಿ 18,000 ಅಂಚ ಅರ್ನ್ ಮಂತನ ಒಂದು 3,000 ಸೇವಿಂಗ್ಸ್ ಪ್ಲಾನ್ ಅಂಚ ಒಂಜಿ ಪ್ಲಾನ್ಸ್ ಮಾತ್ರ ಉಂಡೆನ ಕೆಲವು ಉಂಡು ಪ್ಲಾನ್ಸ್ ತೂಡ್ ದಾದ ಆಪುಂಡು ಪಂದು ಒಂಜಿ ಎಡ್ಡೆ ಜಾಬ್ ಒಂಜಿ ಆಂಡ ಇಲ್ಲದೆ ಎಪ್ಪುಡು ಪನ್ಪುನ ಪ್ಲಾನ್ ಉಂಡು ಮೆಗ್ಗೆಗೋಸ್ಕರ ತೂಕ ದಾದ ಆಪುಂಡು ಪಂದು ಮನೀಶ್ ಕುತ್ತಾರ್ಡ್ ಇಲ್ಲು ಓಲು ನೇಂಪಲ್ಲೆ ಕುತ್ತಾರ್ಡೆ ನಿರೀಕ್ಷಾ ಹೇ ಅಕ್ಕ ಈರ್ ಟ್ಯಾಟು ಪಾಡ್ದರತೆ ಅವು ಏರ್ನ ನೇಮ್ ಅಕ್ಕ ಎನ್ನ ನೇಮು ತುಳುಲಿಪೀಟು ಎನ್ನ ನೇಮ್ ಪಾಡ್ದಿನಿ ಲಿಖಿತ್ ಸಾಲ್ಯಾನ್ ಒಂದು ಓವರ್ ಆಯ್ಜಾ ಮಾರ್ಲೇರ್ಲಕ್ಕ ಗುಡ್ಡ ಮಾತ ಕಮೆಂಟ್ ಪಾಡು ಏರು ಏರ್ನ ಕಮೆಂಟ್ ಇಲ್ಟಾಂಡು ಮಾರೆ ನಿರೀಕ್ಷಾ ಇರ್ನ ಕಮೆಂಟ್ ಇಲ್ಟಾಂಡು ಸಾರಿ ಅವು ಆಯನ ಕಮೆಂಟ್ ಇಲ್ಟಂಪೆರೆ ಪೋಯಿನಿ ಸತೀಶ ಹಾಯ್ ಶಕುಂತಲ ಸುವರ್ಣ ಹಾಯ್ ಧನ್ಯ ನಮಸ್ಕಾರ ಹರ್ಷವಿ ಪೂಜಾರಿ ಹಾರರ್ ಸ್ಟೋರಿ ಬೋರ್ಡ್ ನಿಕ್ಲಿಗೆ ಪನ್ಪೇನ್ ಇಶಾನ್ ಎಲ್ಲ ಉಬ್ಬರ್ಡ್ ಕಂಬಳ ಉಂಡು ಬಲೆ ಆವಿಸಿಸ್ ಪ್ಲೀಸ್ ಕಮ್ಸಿಸ್ ಟ್ರೈ ಮಾಡುವ ನಾಳೆ ಹೋಸ್ಟಿಂಗ್ ಉಂಟು ಸಾಲತುರ್ಗೆ ಎಂಬತ್ತಿತ್ತೆ ಈವೆಂಟ್ ಇತ್ತು ನಿಂಗೆ ಹೋಸ್ಟಿಂಗ್ ಇತ್ತಂಡು ಏರು ಮಾರೆ ಲಿಖಿತ ಸಾಲ್ಯಾನ್ ಬ್ಲಾಕ್ ಮನ್ಪೆ ಒಂದು ನಿಮಿಷ ಗೈಸ್ ಒಂಜೇ ನಿಮಿಷ ಅಯ್ಯೋ ಧನ್ಯನ ಕಮೆಂಟ್ ರಿಮೂವ್ ಆಂಡ್ ಇರ್ನ ಬ್ಯಾಕ್ಗ್ರೌಂಡ್ ಬಾರಿ ಶೋಕುಂಡಿ ಹಿತ್ ದಾಯಗ್ ಇಂಟ್ರೆಸ್ಟ್ ಇಜ್ಜಿ ರೆಗ್ ಅಭಿಮತಗ ಪೋಯರೆ ಎಂಕಿರಿ ಇನ್ಸ್ಟಾಡ್ ಮೆಸೇಜ್ ಅಂಪ್ಲೆ ಪನ್ಪೆ ಇನ್ಸ್ಟಾಡ್ ಜೀವಿತ ಬಿರುವ ತುಳು ಟಾಕ್ಸ್ ಪಂದೆ ಐಡಿ ಉಂಡು ಐಟ್ ಮೆಸೇಜ್ ಅಂಪ್ಲೆ ಪನ್ಪೆ ಸುನೀತ್ ಪ್ರಭಾಕರ್ ಹಾಯ್ ಪೃಥ್ವಿ ಪಿ ಎಸ್ ದಾನೆ ಪೊಣ್ಣೆ ಎಂಚೊಲ್ಲ ಯಾನು ಹುಷಾರಲ್ಲ ಈರು ಸುಜನ್ ಬಿರ್ವಾಜ್ ಹಾಯ್ ಚೆರಿ ಬ್ಲಿಸ್ ನೆಕ್ಸ್ಟ್ ಮಂತ್ 11 to 17th ಮುಟ್ಟ ಪುತ್ತೂರು ಜಾತ್ರೆ ಉಂಡು ಬಲೆಕ್ಕ ಆವಾ ನಮಸ್ಕಾರ ಪಲ್ಲೆ ಇಂಕ ಅವು ಮದ್ದ ಮರೈತಿ ನಮಸ್ಕಾರ ಗಣೇಶ್ ಹಾಯ್ ಗಣೇಶ್ ಹೆಲೋ ನಿರೀಕ್ಷಾ ಎಂಕ್ಲ ಅಂಚೆ ನೀರಿನ ಬ್ಲಾಗ್ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಸ್ಟಕ್ ಒಂದುಂಡ ಗೈಸ್ ದಾಯಡ್ ಮಾರೆ ಶ್ರೀ ಬರ್ಪುನೆ ಅಪರೂಪ ಮಾರೆ ಎಲ್ಲ ಇವುಗು ಒನಸಾಂಡೆ ಆಂಡ್ ಗಣೇಶರಿ ಇರ್ನಾಂಡೆ ದಿನೇಶ್ ಪೂಜಾರಿ ಹಾಯ್ ಜೀವಿತಕ್ಕ ಯಾನ್ ಫಸ್ಟ್ ಟೈಮ್ ಬರ್ಪುನ ಲೈವ್ ಅಂದೆ ತ್ರಿಷಾ ಶೆಟ್ಟಿ ಟ್ರಿಪ್ ಪ್ಲ್ಯಾನ್ ಮಂತೊಂದು ಮುಂಬೈ ಬಲೆ ವೇಟಿಂಗ್ ಓ ದೇವ್ರೆ ಮುಂಬೈಗೆ ಟ್ರಿಪ್ ಪ್ಲ್ಯಾನ ನಾನು ಈತನ ಟ್ರಿಪ್ ಬಂದು ಓಡಲ್ಲ ಪೋತಿಜ್ಜಿ ನಾನು ಈತನೆಡ್ಡ ಪೋತೇನ ಇಜ್ಜಿ ಟ್ರಿಪ್ ಬಂದು ಓಡಲ್ಲ ಪೋತಿಜ್ಜಿ ನಾ ಈ ಲೈಫ್ ಟೈಮ್ ಓಡೋರಲ್ಲ ಶಿರಲ್ ರಾಡ್ರಿಗಸ್ ಹಾಯ್ ಓ ಜೀವಿತಾ ಹೆಲೋ ಶಾಂತಾ ಪ್ರವೀಣ್ ಎಂಕ್ಲ ಇರ್ನ ಇಷ್ಟ ವ್ಲಾಗ್ ಏಪ ಪಾಡ್ರಿಂದ ಅಯ್ಯೋ ತುಕ ಪಾಡ್ಗ ನಿಕ್ಲಿಗೋಸ್ಕರ ಅಲ್ಲ ಪಾಡ್ಗ ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಇವತ್ತು ಥ್ಯಾಂಕ್ ಯು ದಾದೊಂಡಿ ಅಕ್ಕ ಇಟ್ಟು ಮಾರ್ಚ್ 14 ಏಪ್ರಿಲ್ 28 ಮುಟ್ಟ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ದೇವಿ ಅಮ್ಮನವರ ಜಾತ್ರಾ ಮಹೋತ್ಸವ ನಡೆಯಲಿದೆ ಮಾತೆಲ್ಲ ಬಲೆಗೈಸ್ ಜಾತ್ರೆ ನಮ್ಮ ಪೊಳಲಿ ಅಪ್ಪನ ಶರಣ್ಯ ದೇವಾಡಿಗ
ಧನು ಅಣ್ಣ ವ್ಲಾಗ್ ತೂಪರ ಮೇರೆ ನಮ್ಮ ಧನರಾಜ ಆಚಾರ್ಯ ತೂಪೆ ಧನ್ಯ ಎಂಕ್ ನಮಸ್ಕಾರ ಪಲ್ನಿ ಬೇಗ ಅಲೆ ಪನ್ನತ ಈ ಪುಣ್ಣಕ್ ದಾನೆ ಆಯ್ತುಂಡು ಅಲೆಂಕ್ ಇಲ್ಲ ಕೈತಲ್ದಾಲೆ ಅವೆ ಅಂಚ ಸುನೀತ್ ಪ್ರಭಾಕರ್ ಹಾಯ್ ಅಕ್ಕ ಹವ ಯು ಐ ಆಮ್ ಫೈನ್ ಹವ ಯು ಶಾಂತ ಪ್ರವೀಣ್ ಹಾಯ್ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಹಾಯ್ ಅಕ್ಕ ಅಶ್ವಿನಿ ಹಾಯ್ ಸಿಸ್ ಹೆಲೋ ಸುನೀತಾ ಪ್ರಭಾಕರ್ ಬರ್ತ್ಡೇ ಏರ್ನ ಬರ್ಡೇ ಧನ್ಯ ಇರ್ನ ನೇಮ ಗೊತ್ತುಂಡು ಈ ತಿಕ್ಕು ಈ ಬಲ ಬೊಟ್ಟು ರಡ್ ಬೆರಿಕ್ ಗೊತ್ತಾಪುಣ ಅವಾಗ ಏನ ನೇಮ್ ಪಂದು ಯಶ್ವಿತಾ ಶೆಟ್ಟಿ ಹಾಯ್ ಅಕ್ಕ ಹೆಲೋ ನಿವೇದಿತಾ ಪೂಜಾರಿ ಹೆಲೋ ನಿರೀಕ್ಷಾ ಅಂದ್ ಆರು ಸುಳ್ಳು ಪನ್ಪುನ ಅರ್ನನೆ ಮತ್ ನಿರೀಕ್ಷೆ ಇರೆಂಗ್ ಕೋಲ್ ತಿಕ್ವಾರು ಕುಡ್ಲಾಡ್ ತಿಕ್ವಾರ ಬಲೆ ನೀನು ಓದುಲೆ ಅಥವಾ ಹೆಂಗ್ ಇನ್ಸ್ಟಾಗ್ರಾಮ್ ಮೆಸಂಪುಲೆ ಇರೆಗೆ ಹೆಂಗೆ ಕಡಪುಡುವೆ ಎನ್ನ ಜಾತಕದ ನೇಮ್ ದಾದ ಪಂದಿರೆ ಗೊತ್ತುಂಡ ಎನ್ನ ನೇಮ್ ನಾರ್ಮಲ್ ಆಗಿ ಜೀವಿತ ಪಂದುಂಡು ಬಟ್ ಎನ್ನ ಜಾತಕದ ಪುದರ್ ಕುಡೊಂಜುಂಡು ದಯ ನಂಬುಜರ್ ಮಾರ ಓ ದೇವರೇ ಸಾಂಗ್ ಪಲ್ಲೆಕ್ಕ ಸಾಂಗ ಉಪ್ಪು 114 ಜನ ಬಲಿಪಡಂದ ಪನ್ನಡ ಸಾಂಗ್ ಅವು ಉಂಡತ ಅವು ಅನ್ನ ಪಾತಿಯೇ ಅನ್ನ ಚೈನೀಸ್ ದ ಕೂ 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 ನಿಶ್ಮಿತಾ ಪೂಜಾರಿ ಹಾಯ್ ಅಕ್ಕು ಹೆಲೋ ಸುನೀತ್ ಪ್ರಭಾಕರ್ ಹಾರರ್ ಸ್ಟೋರಿ ಪ್ಲೀಸ್ ಎಸ್ ಓಕೆ ನೆಕ್ಸ್ಟ್ ಪನ್ಪೆ ವೇಣು ಕ್ರಿಯೇಷನ್ ಕ್ರಾಫ್ಟ್ ಹಾಯ್ ಸಿಸ್ಟರ್ ಹೆಲೋ ಶ್ವೇತಾ ದೀಪಕ್ ಡೈಲಿ ವ್ಲಾಗ್ ಮನ್ ಪ್ಲೇಸ್ ಇಸ್ ಡೈಲಿ ರೂಟೀನ್ ಆ್ಯಂಡ್ ಇರ್ನ ಡೈಲಿ ವ್ಲಾಗ್ ತೂರ ಖುಷಿ ಆಪುಂಡು ಥ್ಯಾಂಕ್ ಯು ಡೈಲಿ ವ್ಲಾಗ್ ಮನ್ ಪೇರು ಎಂಕ್ಲ ಆಸೆ ಉಂಡು ಆಂಡ ಏನಾಪುಂಡು ಪಂಡ ಎಂಕ್ಲ ಇಲ್ಲಿ ಮಸ್ತ್ ಕಿನ್ಯ ಮಸ್ತ್ ಪಣ ಮಸ್ತ್ ಇಂಚಿ ಪಿಜಿ ಡ್ರ್ಯಾಪ್ ಪೂಜೆ ಅಡಿಗೆ ಕೊಂಡಿಡು ಮಾತ ಅಂಚ ಎನ್ನ ಪನ್ಪುನು ರಿಂಗ್ ಲೈಟ್ ದೀದಿ ಟ್ರೈಪಾಡ್ ದೀದಿ ವೀಡಿಯೋ ಮಂತನ ಅಂಚಿ ಪುನಗ ಟ್ರೈಪಾಡ್ ಮಗ್ರದು ಪುಣ್ಣ ಎನ್ನ ಮೊಬೈಲ್ಲ ಪೊಡಿ ಟ್ರೈಪಾಡ್ದಲ್ಲ ಇದು ಲೈಟ್ಲ ಪೊಡಿ ಆಪುಂಡು ಅವು ಮಾತ ಬಂಗ ಬೋಡ ನಮಕ್ ಅಂಚಾದು ಬೊಕ್ಕ ಡೈಲಿ ಎನ್ನ ಅಂಚೆ ರೂಟೀನ್ ಇಪ್ಪು 2 ದಿನ ಕೊರ ಕಜಿಪ್ ಮನ್ಪುನು 2 ದಿನ ಕೊರ ಉಪ್ಪು ಮನ್ಪುನು ಎಂಕ್ಲ ಡೇ ಜನ ಆತ ಅಂಚಾದು ಅವನ್ ಮತ್ತೆ ತೋಚ್ಪಾರೆ ಪೋಪುಜಿ ಅನ್ ಬೊಕ್ಕ ಜಾಸ್ತಿ ಅವನ್ ಮತ್ತೆ ತೋಚ್ಪಾಡೆ ಎಂಚಿನ ಪನ್ಪೇರು ಗೊತ್ತುಂಡ ಸಿಂಪತಿ ಗಿಟ್ಟಿ ಸೌಂದುಲ್ಲ ಪಂದ್ಲ ಪನ್ಪೇರು ಎಂಕ್ ಕೆಲವಣ್ಣಿಗ್ಲೆ ಕೊಂಚ ವಿಷಯ ಗೊತ್ತುಂಡ ಎನ್ನ ರೀಸೆಂಟ್ ಅದು ಟ್ರೋಲ್ ಆದಿತ್ತನ್ ಗೈಸ್ ನಾನು ಎಡಲ ಪಂಡ್ರೆ ಪೋದು ಜಾಂಡ ಆ ಟ್ರೋಲ್ ಎಂಚ ರಿಮೂವ್ ಮನ್ಪೋಡು ಪಂದ್ಲ ಹೆಂಗೆ ಗೊತ್ತಿತ್ತು ನಾನು ರಿಮೂವ್ ಮನ್ಪಾದ್ಲ ಆತಂಡು ಪಂಡ ಅಕ್ಲಾದ್ ರಿಮೂವ್ ಮಂತಿನತ್ತ ಮಂದಿನ ಟ್ರೋಲ್ ಏರ್ ಪಂದ್ಲ ಹೆಂಗೆ ಗೊತ್ತುಂಡು ಮರ್ಲೇರು ಸೈಕೋ ಪೀಸ್ ನಕಲ್ ಹೆಂಗೆ ಗೊತ್ತಿತ್ತು ನಕಲೆ ಮಂದಿನಿ ನಮ್ಮಂತೂ ಒಂದಿ ನಕಲ್ ಐ ಡೋಂಟ್ ವರ್ಡ್ ಯೂಸ್ ಮಂತಿತ್ತೀರ ಆ ವರ್ಡಿಗೆ ಮಸ್ತ್ ಹರ್ಟ್ ಆದಿತ್ತಂಡು ಅಂಚಾದ ಲಾಸ್ಟ್ಗೆ ಸೈಬರ್ ಕಂಪ್ಲೇಂಟ್ ಪಾಡ್ದಿತ್ತೆ ಲಾಸ್ಟಿಗೆ ಬೊಕ್ಕ ಕಾಪಿ ಸ್ಟ್ರೈಕ್ ಕೊರಿಯಾನ್ ಆ ವಿಡಿಯೋ 7 ದಿನದ ಬೊಕ್ಕ ತನ್ನ ಆತಿಗೆ ಡಿಲೀಟ್ ಆತಂಡು ಹೆಂಗೆ ಖುಷಿ ಅಣ್ಣ ನಮ್ಮ ಟ್ರೋಲ್ ಅಣ್ಣ ಬಂದು ಮಂಡೆ ಬೆಚ್ಚ ಮಂತೊಂದು ಕುಲಿ ನನ್ನ ಟ್ರೋಲ್ ಮಂತೊಂದು ಪೋಪೇರು ಗೊತ್ತಾಂಡೆ ಆಯುಬ್ ಒಂದ ರೂಪಾ ಹಾಯ್ ರೇಷ್ಮಾ ಆಚಾರ್ಯ ಹಾಯ್ ಅಕ್ಕ ಹೆಲೋ ದಿನೇಶ್ ಪೂಜಾರಿ ವನಸಾಂಡೆ ಜೀತಕ್ಕ ಆಂಡ್ ಇರ್ನಾಂಡೆ ದೀಪಾ ನೀತು ಹಾಯ್ ಸಿಸ್ ಎಂಚೋಲರ್ ಅನುಷರ್ಲಿ ಇರೆಂಚೋಲರ್ ಲಕ್ಷ್ಮಿತಾ ಕಲಡ್ಕ ಹಾಯ್ ಅಕ್ಕ ಹೆಲೋ ನಿಶಾ ಓಲರ್ ಅಕ್ಕ ಬ್ಯಾಕ್ಗ್ರೌಂಡ್ ಓಲ್ತಾ ಬ್ಯಾಕ್ಗ್ರೌಂಡ್ ಚಿಕ್ಕಮಂಗ್ಳೂರ್ದ ಫೋಟೋ ಏನು ಪಾಡ್ತೀನಿ ತುಲಿ ಈ ಮಟ್ಟು ಕುಜಲ್ ಮತ್ತು ಅಂಚಿಂಚ ಒಂದು ಸಿ ಇಲ್ಲಡು ಲ್ಯಾಂಡ್ ಪೃಥ್ವಿ ದಾನೆ ಗುರ್ತಾಯಿಜಾ ಪೃಥ್ವಿ ಏರ್ ಬಂದಿಂಗ್ ಗೊತ್ತಾಯಿಜಿ ಒಂದು ಆರಕ್ಕನ ಜೀವಿತನ ಶಿಲ್ಪಾ ಕೆ ಎಂ ಹಾಯ್ ನಿಶ್ಮಿತಾ ಎಂಚೋಲರ್ ಅನುಷರ್ ಇರೆಂಚೋಲರ್ ಶ್ರಾವ್ಯ ಆಚಾರ್ಯ ಹಾಯ್ ಹಲೋ ಧನ್ಯ ಇರ್ನ ಮೋನೆನೆ ಸರಿ ತೋಜ್ಜಾ ಮೋನೆ ತೋಜ್ಜ ಗೈಸ್ ಪನ್ಪುನತ ದೇ ಇಲ್ಲ ಪಿರ ಬತ್ತೆ ಚಿಕ್ಕಮಂಗ್ಳೂರ್ದು ಚೈತನ್ಯ ಪೂಜಾರಿ ಹಾಯ್ ಸಿಸ್ ಹೆಲೋ ಇಶಾನ್ ಸೂರ್ಯ ಇರ್ನ ಹೋಸ್ಟಿಂಗ್ ಏತುಂಡು ಸಿಸ್ ಚಾರ್ಜ ಎನ್ನ ಹೋಸ್ಟಿಂಗ್ ಡಿಪೆಂಡ್ಸ್ ಅಪಾನ್ ಲೊಕೇಶನ್ ಬಿಕಾಸ್ ಟ್ರಾವೆಲ್ ಚಾರ್ಜ್ ಅಂಚಿನ ಗೇಮ್ಸ್ ಐಟಮ್ಸ್ ಯಾನಿ ಕನಪುನು ನಮ್ಮ ಕುಡ್ಲಡಿ ಈವೆಂಟ್ ಆಂಡ 3500 ಬೊಕ್ಕ ಪಂಡ ಐಟೆ ಬರ್ಪುಂಡು ಟ್ರಾವೆಲ್ ಚಾರ್ಜ್ ಪೆಟ್ರೋಲ್ ಚಾರ್ಜ್ ಲೈಟೆ ಬರ್ಪುಂಡು ಬೊಕ್ಕ ಗೇಮ್ಸ್ ಐಟಮ್ಸ್ ಲೈಟೆ ಬರ್ಪುಂಡು ದೂರ ಮಾತಾಡ ಪೆಟ್ರೋಲ್ ಜಾಸ್ತಿ ಆಯ್ಲಕ್ಕನೆ ಚಾರ್ಜ್ ಅವುಲ ಜಾಸ್ತಿ ಅವನು ಬರ್ಪುಂಡು ಯೋಗೀಶ್ ಪೂಜಾರಿ ಹಾಯಕ್ಕ ಎಂಚೋಲ್ಲರಿ ಅನುಷರಲ್ಲಿ ಈರೆಂಚೋಲ್ಲರಿ ನಂಗೆ ಸ್ಪೀಡ್ ಪಾತ್ರ ನಾಳೆ ಮಗ್ರುಜಿ ದಿನೇಶ್ ಪೂಜಾರಿ ಇನಿದಾನೆ ರಜೆನಾ ಯಾನಿನಿ ಬೇಲೆಗೆ ಪೋತು ಜತ ಪೃಥ್ವಿ PS ಯಾನ್ಯ ಯೂಟ್ಯೂಬ್ ನಿಕ್ಕ ಅಂದಾಜ ಗೊತ್ತಾನೆ ರೂಪಾ ಹಾಯ್ ತ್ರಿಷಾ ಇರ್ನ ಚೈಲ್ಡ್ಹುಡ್ ಡೇಸ್ ದ ಡ್ರೀಮ್ ದಾದೈತೀನಿ ಇಂಕ ಚೈಲ್ಡ್ಹುಡ್ ಡೇಸ್ ಡ್ರೀಮ್ ದಾದೈತೀನಿ ಪಂಡ ಎನ್ನ ಎಂಕಿಂದತ್ತು ಎನ್ನ ಅಮ್ಮಗೆ ಯಾನು ಚಾರ್ಟೆಡ್ ಅಕೌಂಟೆಂಟ್ ಅವಳು ಪಂದು ಮಸ್ತ್ ಆಸೆ ಇತ್ತಂಡು ಬಟ್ ಅವು ಆಯ್ಜಿ ಬ್ಯಾಡ್ ಲಕ್ ಬಗ್ಗೆ ಎಂಕ ಆಸೆ ಟೀಚರ್ ಆಯ್ರೆ ಮನೋಹರ್ ಪೂಜಾರಿ ಎಂಚೋಲರ್ ಅನುಷಾರಲ್ಲಿ ಇರೆಂಚೋಲರ್ ವಿನಯಾ ಶೆಟ್ಟಿ ಹಾಯ್ ಜೀವಿತಾ ಹೌ ಆರ್ ಯು ಐ ಆಮ್ ಫೈನ್ ಹೌ ಆರ್ ಯು ಸೌಮ್ಯ ಪೂಜಾರಿ ಹಾಯ್ ಜೀವಿತಾ ಎಂಚೋಲರ್ ಸೇಸಿ ಅನುಷಾರ ಇರೆಂಚೋಲರ್ ಧನಂಜಯ ಶೆಟ್ಟಿ ಹಾಯ್ ಸಿಸ್ ವನಸಾಂಡಿ ಇರ್ನಾಂಡೆ ಲೋಲಾಕ್ಷಿ ಹಾಯ್ ಪುಷ್ಪ ಹಾಯ್ ಮ್ಯಾಮ್ ವನಸಾಂಡಿ ಆಂಡ್ ಇರ್ನಾಂಡೆ ಸ್ವಾತಿ ಲೋಯ್ತಿ ಇಂಚೋಲ್ಲರ್ ವನಸಾಂಡಿ ಇರ್ನಾಂಡೆ
ಸೌಮ್ಯ ಪೂಜೆ 10th ಎಕ್ಸಾಮ್ ಅತ್ತೆ ಮಾತಿರಿಗ್ಲ ಆಲ್ ದ ಬೆಸ್ಟ್ ಪಲ್ಲೆ. ಎಸ್ 10th ಎಕ್ಸಾಮ್ ಅವನು ಗೈಸ್ ಇತ್ತೆ ಮಾತು ಜೋಕ್ಲ ಎಕ್ಸಾಮ್ ಬರೆದು ಪಿರ ಬರ್ತಿರ್ ತೋಜುಡು. ಸೊ ಏರ್ ಮಾತ 10th ಸ್ಟೂಡೆಂಟ್ಸ್ ಉಲ್ಲಾರೆ ಮಾತ್ರೆಗ್ಲ ಆಲ್ ದ ಬೆಸ್ಟ್ ದಾಲ ವರಿ ಮನ್ಪೊಡ್ಚಿ ಆಯ್ನ ಆತ ಕಾನ್ಸಂಟ್ರೇಟ್ ಮಂತ್ ಓದಲೆ. ಕೆಲವೊಂದು ಜಾತು ಓಲ್ಡ್ ಕ್ವಶನ್ ಪೇಪರ್ಸ್ ರೆಫರ್ ಮನ್ಪುಲೆ ಎಕ್ಸಾಮ್ ಬಂಗ್ ಉಂಡು ಪಂದು ಮಂಡೆಡ್ದಿ ಓಚಿ ಗೊತ್ತಾಂಡೆ ಎಕ್ಸಾಮ್ ಇಂಕ್ ಎಡ್ಡೆ ಅಟೆಂಡ್ ಮನ್ಪರೆ ಆಪ್ ಉಂಡು ಪಂದು ಕಾನ್ಫಿಡೆಂಟ್ ಅದು ಪೋದು ಅಟೆಂಡ್ ಮನ್ಪುಲೆ ಬೊಕ್ಕ ನೆಕ್ಸ್ಟ್ ರಿಸಲ್ಟ್ ಬನ್ನಕಲ್ಲ ಅಂಚೆನೆ ಅದನ್ನ ಒಂಜಿ ಅಂಚಿನ ಚಾಂಡ್ ಪಂದು ಬೊಡ್ಚನ ನಿರ್ಧಾರ ತಂದ್ರೆ ಪೋಡ್ಚಿ ಲೈಫ್ ನಮಕ್ ಮಸ್ತ್ ಉದ್ದಗೊಂಡು ಮಾರ್ಕೆ ಒಂಜತ್ ಇತ್ತ ಯಾನ್ ಪನ್ಪುಂಡು ಡಿಸ್ಟಿಂಕ್ಷನ್ ದೆತ್ತು ನಾವು ಡಿಗ್ರಿ ಡಿಸ್ಟಿಂಕ್ಷನ್ ದೆತ್ತಂಡು ದಾದ ಲಾಭ ಯಾನ್ ಇಲ್ಲಡುಲ್ಲ ಎನ್ನ ಒಂಜಿ ವಾಕ್ ಚಾತುರ್ಯದ ನೆಟ್ಟು ಪಂಡ ಪಾತ್ರ ಟ್ಯಾಲೆಂಟ್ ಇತ್ತು ನಡೆದ ಅವರ ಒಂಜಿ ಯೂಟ್ಯೂಬ್ ಮಂತ ಹೋಸ್ಟಿಂಗ್ ಮಂತೊಂದುಲ್ಲೆ ಅತ್ತನ ಯಾನ್ ನಿರುದ್ಯೋಗಿ ಅದು ಇಲ್ಲಡೆ ಕುಲ್ದುಡಾತ ಒಕ್ಕಡೆ ಎಜುಕೇಶನ್ ಬೋರ್ಡ್ ಎಜುಕೇಶನ್ ಬುಡ್ಚಿ ಪನ್ಪುನತ್ ಅಣ್ಣ ಮಾರ್ಕ್ ಮಾತಲ್ಲ ಏಪಗ್ಲ ಒಂಜೇಲಕ್ಕೆ ಪುಜ್ಜಿ ಹೈಯೆಸ್ಟ್ ಮಾರ್ಕ್ ದೆತ್ತಿನಕ್ಕೆಲ್ಲ ಇಲ್ಲಡೆ ಪುನಕ್ಲುಲ್ಲೇರು ಲೋಯೆಸ್ಟ್ ಮಾರ್ಕ್ ಫೇಲ್ ಆತಿನಕ್ಕೆಲ್ಲ ಎಡ್ಡೆ ಪೊಸಿಷನ್ ಉಲ್ಲೇರು ಒಯ್ಕ್ಲ ಇಂಪಾರ್ಟೆಂಟ್ ದಾದ ಪಂಡು ಕೇಂಡ ಮೈಂಡ್ ನಮ್ಮ ಏತ್ ಮಂಡೆ ಖರ್ಚಿ ಮನ್ಪುವ ಅವು ಇಂಪಾರ್ಟೆಂಟ್. ಹಾಯ್ ಹೇಳಿ ಸಿಸ್ಟರ್, ಮೈ ನೇಮ್ ಭವ್ಯ ಹಾಯ್ ಧನ್ಯ. ಜಾತಕದ ಪಿರೊಂಜಿ ಪುದರ್ ದಾದೆ ಈ ಪೋ ಮನಿ ಪಂದ್ ಪಾತಿರೊಡ್ಚಿಯಂಡ. ಸುನೀತ್ ಪ್ರಭಾಕರ್ ಇನ್ನ ಬರ್ತ್ಡೇ ಎನ್ನ ಬರ್ಡೇ ಸೆಪ್ಟೆಂಬರ್ 16th. ಭವಿಷ್ ಸಾನು ಹಾಯ್ ಜೀವಿತ ಏನ್ ಚೊಲ್ಲರು ಯಾ ಹುಷಾರಲ್ಲಿ ಈರೇನ್ ಚೊಲ್ಲರು. ನಿರೀಕ್ಷಾ ಜಾತಕದ ನೇಮ್ ಪಲ್ಲೆಗೆ ಓಕೆ ಒಂದು Q&A ವ್ಲಾಗ್ ಪನ್ಪಾವೆ. ತ್ರಿಷಾ ಶೆಟ್ಟಿ ಬ್ಲರ್ ತೋಜೊಂದುಂಡು ಮೊನ ತೋಜೆನ್ನ ದಾದ ಮನ್ಪಿರ್ಪು ದಾದ ಒಂದುಂಡು. ಜೀತಕ್ಕ ಸಾಂಗ್ ಬೊಡ್ಚಿ. ಶಿಲ್ಪ KM ಹಾಯ್ ಮಸ್ತು ಪಿರ ಉಲ್ಲೆನ ಮಾರೆಯಾನು ಏತು ನೆಟ್ವರ್ಕ್ ಪ್ರಾಬ್ಲಮ್ ತೋಜುಂಡು ದಾದಾಂಡ್ ಮೋನೆ ಬ್ಲರ್ ತೋಜುಂಡು. ಒಂದು ನಿಮಿಷ ಗೈಸ್ ಇತ್ತೆ ಸಮ ತೋಜುಂಡಾ ಸಿಸ್ಟರ್ ಬ್ಲರ್ ತೋಜುಂಡು ಪ್ಲೀಸ್ ಕ್ಲಿಯರ್ ಮನ್ಪ್ಲೆ ಮಂತೆ ತೋಜುಂಡ. ಜೀತಕ್ಕ ನಮ್ಮ ಸುರುಕು ರಡ್ಡು ಉನ್ಕ ಒನಸಂತ ಪೋಲೆ ಕೆಲವುದಕ್ಲಿ ನಮ್ಮ ಉದ್ಧಾರ ಆಯ್ನ ಕೆಲವುದಕ್ಲಿ ಗೊತ್ತಾಂಡ ದಾಲ ಮನ್ಪೆರ ಪೂಜ ಐಕ್ ಟ್ರೋಲ್ ಮಂತದ್ದು ಮರ್ಯಾದೆ ಎప్పుడు ಅಕ್ಲೆ ಗೊನ್ಪೆರಬಲ್ ಅಂದ್ ಸಮ ಪಂಡರ್ ನಮ್ಮ ಉದ್ಧಾರ ಆಪ್ನೆ ನಕ್ಲ ಕೈಡ್ತು ಎರ ಪೂಜೆ ನಮ್ಮನ ಹಾಡ್ ಮನ್ಪೆರೆ ಬಂದೆ ತೂಪೇರು ಗೊತ್ತಾಂಡೆ ಇವನ್ ಏನ ಪಂಡ ರಿಲೇಷನ್ ದಕ್ಕಲಿ ಟ್ರೋಲ್ ಬಂದಿನಿ ಐ ನೋ ಅಬೌಟ್ ದ್ಯಾಟ್. ಯಾನ್ ಮಾತ ಯಾನ್ ನಂಬು ನಂಚಿನ ದೇವೇರ್ನ ಮಿತ್ತು ಬಿಡುತ್ತೆ ಆರೇ ತೂವು ನೋಡು ಆತ ಯಾನ್ ಪನ್ಪುನ್. ಪುಷ್ಪ ಹಾಯ್ ರೇಖಾ ಹಾಯ್ ಸಿಸ್ ಹೆಲೋ. ಪ್ರಜ್ಞಾ ಹೆಲೋ. ಧನ್ಯ ಕ್ಲಿಯರ್ ಜೀತೆ. ಪ್ರಜ್ಞಾ ಶೆಟ್ಟಿ ವನಸಾಂಡಿ ಇರ್ನಾಂಡಿ ಹಾಯ್ ಅಕ್ಕ. ರಕ್ಷಾ ಹಾಯ್. ಶರಲ್ ರಡ್ರಿಗಾಸ್ ಐ ವಿಲ್ ಪ್ರೇ ಫಾರ್ ಯು, ಗಾಡ್ ವಿಲ್ ಬ್ಲೆಸ್ ಯು ಸೇಫ್, ಗಿವ್ ಯು ಗುಡ್ ಹೆಲ್ತ್ ಆ್ಯಂಡ್ ಗುಡ್ ಜಾಬ್. ಥ್ಯಾಂಕ್ ಯು ಸೋ ಮಚ್. ವನಸಾಂಡ್ ದಾದ ಕಜಿಪ್ಪು ದಾಲ್ ಇರ್ನಾಂಡೆ ಹಾಯ್ ಜೀವಿತ ಏನ್ ಚೋಲರ್. ಭವಿಷ್ಯ ಶರಲ್ ಇರೇನ್ ಚೋಲರ್ ವನಸಾಂಡ್ ಅವ ಏತು ವನಸಾಂಡ್ ಬಂದು ಕೇಂದರ್. ಸುಮಾ ಯೋಗಿ ಹಾಯ್ ಅಕ್ಕ ವನಸಾಂಡೆ ಆಂಡ್ ಇರ್ನಾಂಡೆ. ನಿಶಾ ಅನ್ಸನ್ ಹಾಯ್. ಶ್ವೇತಾ ದಾನಿಸ್ ಇಸ್ ಡಾಲಿ ಇಜಿ ಅನ್ಸ್ತಾಲಿ ಇಂಕ್ ಬೇತಕ್ಲ ವ್ಲಾಗ್ದ ಬಗ್ಗೆ ಪಾತಿರ ಇಷ್ಟ ಜಿ ಇಂಕ್ ಏರ್ ಮಸ್ತ್ ಇಷ್ಟ ಅಕ್ಲ ಬಗ್ಗೆ ಮಾತ್ರ ಪಾತಿರ್ನು. ಸನ್ಶೈನ್ ಈರ್ ಚಬ್ಬಿ ಅದು ಶೋಕುಲ್ಲರ್ ಥ್ಯಾಂಕ್ ಯು ಸೋ ಮಚ್. ಬೇಬಿ ಬಂಗಿರ ಹಾಯ್ ಜೀವಿತ ಎಂಚೋಲ್ಲ ಮೆಗ್ಗೆ ಎಂಚೊಲ್ಲೆ ಮೆಗ್ಗೆನ ಎಕ್ಸಾಮ್ ಆತಂಡು ಯಾನ್ ಹುಷಾರಿಲ್ಲೆ ಮೆಗ್ಗೆ ಹುಷಾರಿಲ್ಲೆ ಈರೆಂಚೊಲ್ಲರ್. ದಿಗಂತ್ ಕೊಟ್ಟಾರಿ ಹಾಯ್ ಅಕ್ಕ ಎಂಚೊಲ್ಲರ್ ಇರ್ನ ಫೇಸ್ ಸರಿ ತೋಜು ಇತ್ತ ತೋಜೊಂದುಂಡೆ ಫೇಸ್. ಇಶಾನ್ ಸೂರ್ಯ ಓಕೆ ಥ್ಯಾಂಕ್ ಯು ಜೀವಿತ. ಸಂಜಯ್ ಮಾಣಿ ಕಾರ್ಪಿಕ ಟೀಚರ್ ಜೋರ್ಲೇರು ಅಡ್ಡು ಬಿಡ್ಪೆತ್ತೆ. ರಂಜಿತ ರಂಜು ಹಾಯ್ ಅಕ್ಕ ಹೆಲೋ. ರಕ್ಷಾ ಬಿಲ್ಲವ ಹಾಯ್ ಅಕ್ಕ ಹೆಂಚೋಲರ್ ಹುಷಾರ್ಲಿ ಇರೆಂಚೋಲರ್. ಕ್ಲಿಫರ್ಡ್ ಡಿಸೋಜಾ ಹಾಯ್. ಐ ಆಮ್ ಭೂಮಿ ಹಾಯ್ ಅಕ್ಕ ವನಸಾಂಡೆ ಆಂಡ್ ಶ್ರೀವಾಣಿ ಪೂಜಾರಿ ಹಾಯ್. ಪ್ರಜ್ಞಾ ಶೆಟ್ಟಿ ದಾದೇನು ಸ್ಪೆಷಲ್ ವೆಜ್. ಪೃಥ್ವಿ PS ಅಂದ್ ಜೀವಿನ ಅಕ್ಕ. ದಿನೇಶ್ ಪೂಜಾರಿ ಜೀವಿತ ಅಕ್ಕ ಇರ್ನ ಗುರ್ತಾಂಡ ಈರ್ ಪಲ್ಲೆ ಎನ್ನ ಗೊತ್ತಾಂಡ್. ಅನಿಲ್ ಹಾಯ್. ಎಂ ವೆಂಕಟ್ ಹಾಯ್ ಜೀವಿತ ಹೌ ಆರ್ ಯು well did you eat, you have come live after many days. Yes, I came live after so many days. I think it's almost 2 months. Yeah, I'm fine. How are you? Danya Ancha Bandraballi. Malika D Dubai vlog hi sister hello. ಭವಿಷ್ ಸನು ಬ್ಲರ್ ತೋಜುಂಡಿ ಕೂಡ ಬ್ಲರ್ ಆಂಡ ಭವಿಷ್ ಎಸ್ ಕ್ಲಿಯರ್ ಆಂಡ್ ಓಕೆ ನಾನು ಯೂತ್ ಕಮೆಂಟ್ ಬಾಕಿ ಉಂಡು ಮಾರೆ ಓದರೆ ದೇವರೇ ಕತೆ ಬಂದೆ ಬಾಕಿ ಆಪೆನ್. ದಿನೇಶ್ ಪೂಜಾರಿ ಜೀತಕ್ಕ ಈ ಮಸ್ತ್ ಪಿರಟೆ ಉಲ್ಲರು ಎದುರುಗು ಬಲೆ ನಾನೇ ಇದು ಇಂಚ ಬರೋಡಾತಿ ನಾನು. ಶರಲ್ ರಾಡ್ರಿಗಾಸ್ ಡೋಂಟ್ ಗಿವ್ ಅಪ್ ಯುವರ್ ಚಾಲೆಂಜ್. ಎಸ್ ಥ್ಯಾಂಕ್ ಯು. ಶ್ರೀಧರ್ ಪೂಜಾರಿ ವನಸಾಂಡಿ ಇರ್ನಾಂಡೆ. ಕಾಂಚನ ಹಾಯ್ ಡಿಯರ್ ಹೆಲೋ. ರವಿ ಪೂಜಾರಿ ಹಾಯ್. ನಂದಿನಿ ಹಾಯ್ ಹೆಲೋ. ನಿಶುಬಿ ಬಿರುವ ಹಾಯ್. ಪೃಥ್ವಿ ವನಸಾಂಡಿ ಇರ್ನಾಂಡೆ. ಮಲ್ಲಿಕಾ ಅಕ್ಕ ಪಲ್ನೆ. ಜಸಿಂತ ಹಾಯ್ ಎಂಚಲು ಹುಷಾರ್ಲಿ ಇರೆಂಚುಲ್ಲರು. ರಂಜಿತಾ ಹಾಯ್ ಇರೆಂಚಲು ಹುಷಾರ್ಲಿ ಇರೆಂಚುಲ್ಲರು.
ಶರಣ್ಯ ದೇವಾಡಿಗ ಈರು ಏರಿನ ವ್ಲಾಗ್ ಪೂರ ತೂಪರ್ ಯಾನ್ ತೂಪುನ ವ್ಲಾಗ್ ಶಟ ಬಾಕ್ಸ್ ಧನ್ರಾಜ್ ಐ ಬೊಕ್ಕ ಒಂದು ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ಸ್ ಐ ಬೊಕ್ಕ ಕವಿತಕ್ಕನ ವ್ಲಾಗ್ಸ್ ಐ ಬೊಕ್ಕ ಬೊಕ್ಕ ಏರ್ನ ಬೊಕ್ಕ ಜಾಸ್ತಿ ಮೂವಿ ತೂಪುನಿ ಯಾನು ಮೂವೀಸ್ ಬೊಕ್ಕ ಏನು ತೂಪೆ ಮೇರ್ನ ಕಾರ್ತಿಕನ ವ್ಲಾಗ್ಸ್ ಅದೇ ಗೀತಾ ಹಾಯ್ ಜೀವಿತಕ್ಕ ಏನ್ ಚೊಲ್ಲರ್ ಅನುಷಲ್ ಇದೇನ್ ಚೊಲ್ಲರ್ ತ್ರಿಷಾ ಇದು ವ್ಲಾಗ್ ತೂಪರ ಐಜಿ ದಿನೇಶ್ ಹಾಯ್ ಅಮಿತಾ ಜೈನ್ ಹಾಯ್ ವಸಂತ್ ಪೂಜಾರಿ ಹಾಯ್ ಸ್ವಸ್ತಿಕಾ ಹಾಯ್ ದಿನೇಶ್ ಪೂಜಾರಿ ಜೀತಕ್ಕ ಪೊಪ್ಪದಾದ ಮನ್ಪುನಿ ಇಂಕ ಪೊಪ್ಪ ಇಜ್ಜಿ ಅಮ್ಮ ಇಜ್ಜಿ ಪ್ಲೇಸ್ ಅಕ್ಲ ಬಗ್ಗೆ ಪಾತಿರೊಡ್ಚಿ ರಕ್ಷಿತಾ ಪೂಜಾರಿ ವೇಟ್ ವಾಚಿಂಗ್ ಲೈವ್ ಸೌದಿ ಅರೇಬಿಯಾ ಒಂದೇ ಥ್ಯಾಂಕ್ ಯು ರಕ್ಷಾ ಯಾದವ್ ಹೇ ಡ್ರೆಸ್ ಕಲೆಕ್ಷನ್ ವ್ಲಾಗ್ ಮನ್ಪ್ಲೆ ಎನ್ನ ಡ್ರೆಸ್ ಕಲೆಕ್ಷನ್ ಇಲ್ಲ ನಾನು ಪಾಪದವಳು ಅಂಚಿನ ಡ್ರೆಸ್ ಕಲೆಕ್ಷನ್ ದಾದ ಇಜ್ಜಿ ಅಂಚೆ ಇತ್ತನ ಮನ್ಪು ನಿಕ್ಲೆ ಬೋಡಂಡ ಯಾನ್ ಮೀಶೋದ ತರ್ಪಾದ ಹಾಲ್ ಪ್ಯಾಕ್ ಬೋಡ್ತನ ಮನ್ಪು ನಿಕ್ಲೆಗಳ ಬಗ್ಗೆ ಹೆಲ್ಪ್ ಆಪುಣತ ಸಂಜು ಅಕ್ಕ ಈರೊಂಜಿ ಡಾನ್ಸ್ ಮನ್ಪುಲೆ ಡಾನ್ಸಾ ಬೊಕದಲ್ಲ ಬೊಡ್ಚೆ ನಂದಿನಿ ವನಸಾಡಿ ಇರ್ನಾಡಿ ಜಿತಕ್ಕ ಎಂಕ್ ಗುರ್ತಾಗೆ ಕುಟೆ ಬುಡಿ ದಾದಿ ಪೂಜಾ ಅಂಚನ್ ಹಾಯ್ ಬಿಂದುಶ್ರೀ ಶೆಟ್ಟಿ ಈರು ಸೂಕ್ತ ನ್ಯೂಸ್ ಡುಲ್ಲರ ಸೂಕ್ತ ನ್ಯೂಸ್ ಯಾನ್ ಪೋದಿತ್ತೆ ಮುರಣಿ ಲೆಪ್ಪೆ ಬಂದು ಪಂತೀರ್ ತೂಕದಾದ ಆಪುಂಡು ಪಂದ್ ಭವಿಷ್ ಒರ ಮೀಟ್ ಆವೋಡು ಆಪುಂಡಿರೇನು ಆಕ ಒಂದು ಮೀಟ್ ಅಪ್ ದೀಕ ಜಯಶ್ರೀ ಅಮೀನ್ ಹಾಯ್ ಹಲೋ ನೂರ್ ಶೇಖ್ ಸಂಜಯ್ ಡಾಕ್ಟರ್ ಬ್ರೋನ ವ್ಲಾಗ್ ಇಜ್ಜಿ ತೂಪುಜಿ ಅಂತ ಟೈಮ್ ಪೂಜಾ ಆಯ್ತು ಕೆಲವರ ತೂಪಕ್ಕೆ ಅಂಚಿನ ವಿಶೇಷ ಇತ್ತು ನಾನಿಯವರವೋ ಒಂದು ತೂದಿತ್ತೆ ಕುಲತಲಕ ನರಮಂಡ್ಲು ಪಂದೊಂಜಿ ಮಂತಿತ್ತು ಅವು ತೂದಿತ್ತ ಯಾನ ಜೀತಕ್ಕ ಕಮೆಂಟ್ ಓದು ನೆಟ್ಟು ಪಿರ ಉಲ್ಲರು ಪನ್ನಿ ಮಾರೆ ಅಂಚನ ಸುಕೇಶ್ ಪೂಜಾರಿ ಹಾಯ್ ವನಸಾಂಡ ಇರ್ನಾಡಿ ಸುಪ್ರೇಶ್ ಶೆಟ್ಟಿ ಹಾಯ್ ಸೌಮ್ಯ ಕುಲಾಯಿ ಹಾಯ್ ಎಂ ವೆಂಕಟ್ ಎಸ್ ಐ ಆಮ್ ಫೈನ್ ದ್ಯಾಟ್ಸ್ ಇಟ್ ಬಟ್ ವೈ ಯು ಸೇ ಯು ವೋಂಟ್ ರಿಪ್ಲೈ ಮೀ ಆನ್ ವ್ಲಾಗ್ I think I didn't saw your comment maybe. Sorry for that. ಇರ್ನ ಮ್ಯಾರೇಜ್ ದಾದ ಪ್ಲ್ಯಾನ್ ಇಜ್ಜಿ ಸದ್ಯಗಿಜ್ಜಿ ನಮ್ಮನೆ ಇಡೀ ಇಂಚಾತ ಗುಂಡಿಗೆ ಬುಡ್ದ ಮ್ಯಾರೇಜಿಗೆ ಪಂಡ ಕುಸಾಲ ಏತ್ ಖರ್ಚುಂಡು ಅಟ್ಲೀಸ್ಟ್ 2 years ಬೋರ್ಡು ದಿವ್ಯಾ ಕೋಟ್ಯನ್ ಹಾಯ್ ಜೀತು ಹೆಲೋ ತ್ರಿಷಾ ವೆನ್ ಯು ಸ್ಟಾರ್ಟೆಡ್ ಯುವರ್ ಫಸ್ಟ್ ಟರ್ನಿಂಗ್ ಐ ಥಿಂಕ್ ಇಟ್ಸ್ ಮೇ ಬಿ ಆನ್ ಫಸ್ಟ್ ಡಿಗ್ರಿ ನಾನು ಕ್ಯಾಟ್ರಿಂಗ್ ಪೋದಿತ್ತೆ ಪೊಪ್ಪಗೆ ಪನಂದೆ ಕಾಲೇಜ್ ಬಂಕ್ ಮಂತದ್ದು ಕ್ಯಾಟ್ರಿಂಗ್ ಪೋತೀನಿ ಅಪ್ಪಾಗ ಫಸ್ಟ್ ಏನ ಸ್ಯಾಲ್ರಿ ಅರ್ನ್ ಮಂತಿನ ಸ್ಯಾಲ್ರಿ ಏತು ಪಂದಕೇಂಡ ಯಾನದಾರ್ ಮಂತಿನ ಸ್ಯಾಲ್ರಿ 350 rupees ಈತೇನಾ ನನಜ ಕಮೆಂಟ್ ಅಬ್ಬಾ ಪಟ ಪಟ ಓದ್ ಬರ್ತೀನಿ ಟಣ್ ಅವು ಯಾನ್ ಕಮೆಂಟ್ ಮಂತೀನಿ ಡ್ಯಾನ್ಸ್ ಮಂತ್ಲಿ ಬಂದು ಓ ಆರ್ ಲಿಟಲ್ ಸ್ಟೋರೀಸ್ ಹೆಲೋ ಜಗದೀಶ್ ಹಾಯ್ ಹೆಲೋ ಏನ್ ಚೌಲರ್ ಯಾನ್ ಹುಷಾರಲ್ಲಿ ಇದೇನು ಚೌಲರ್ ಓಕೆ ಗೈಸ್ ಪನ್ಲೆ ದಾದಾಂಡಲ ಪನ್ಲೆ ಯಾನೊಂಜಿ ಕ್ವಶನ್ ಕೇನು ಆನ್ಸರ್ ಪನ್ಪರಾ ಓಕೆ ಅಂಡ್ ಓಕೆ ಪನ್ಲೆ ಕ್ವಶನ್ ಕೇನು ಯಾನ್ ಪ್ರಾರ್ಥನಾ ಕುಲಾಲ್ ವನಸಾಂಡೆ ಆಡಿರ್ನಾಂಡೆ ಅಂಜಲಿ ಹಾಯ್ ಜೀತಕ್ಕ ಯಾನ್ ಎನ್ನಿ ಅಮ್ಮ ಮಾತ್ರ ಇಜ್ಜಿ ಪಂದು ಪೊಪ್ಪಲ್ಲ ಇಜ್ಜಕ್ಕೆ ಸಾರಿ ಜೀತಕ್ಕ ಎನ್ನಲ್ಲ ಸೇಮ್ ಜೀತಕ್ಕ ಮಲೆಜ್ಜಿ ಸಾಂಗ್ ಪನಡು ಓ ಅವು ಅವ ನನ್ನ ಪಾತಿಯೇ ಅವು ಲಿರಿಕ್ಸ್ ಬೋರ್ಡು ಅಪಾತಿ ತೋ ಅಪಾತಿ ಕೂತ್ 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 ಅಪಾತಿಯೇ ನನ್ನ ಪಾತಿ ತ್ರಿಷಾ ಇರ್ ಬಿಗ್ ಬಾಸ್ ತೂಪರ ಹಾಂ ಆಯ್ತಾ ಮಲ್ಲ ಫ್ಯಾನ್ ಮಾರೆ ಯಾನೆ ಇತ್ತವು ಇಜ್ಜಂದೆ ಮರ್ಲಿರ್ಲಕ್ಕಾತನಿ ಗಿತ್ತೇನು ರೋಡಿಸ್ ತೂಪೆ ರೋಡಿಸ್ ಕೆ ಕೋಟ್ಯನ್ ಹಾಯ್ ಸಿಸ್ ಏನ್ ಚೋಲರ್ ಹುಷಾರ್ಲ ಇರೇನ್ ಚೋಲರ್ ಅಶ್ವತಿ ಪೂಜಾ ನಿನ್ನ ಅಮ್ಮೆನಪ್ಪ ಮಾರ್ಲೇರು ಮಾತ ಹಲ್ಕಟ್ಲಾಗ ಕಮೆಂಟ್ ಮಾಡ್ಬಿಡ ಬರ್ರೆ ಬಲ್ಲಿ ಮನಿಪಂದೆ ಮುಚ್ಚು ಒಂದು ಪೋಡು ಸಾಯ್ಕೊಲು ಮಾತ ನಿನ್ನ ಅಮ್ಮೋಲುಲ್ಲೆ ನಿನ್ನ ಅಮ್ಮಡ ಬನ್ನಿ ಏನು ಮರ್ಲಿರ್ ಮತ್ತೆ ಬರ್ಪೇರ್ ಮಾರೆ ಲೈವ್ಗೆ ಸಾವದ ಮಾತ ಹಲ್ಕಟ್ಟಿಲು ಅಗ್ಲಿಗೆ ಅಪ್ಪ ಮೇ ಕಲ್ಪ ದಿನ ಅವೇನ ಅಂದು 2 ಸಾವಿರ ನಿನ್ನ ಅಪ್ಪೆ ಬರ್ಪಲ್ಲ ಬಂದಕ್ಕೇನವ ನಾಯಿಗೆ ಬಿಟ್ನೆ
ಕೂಲ್. ಏಕೋಟ್ಯಾನ್ ಹಾಯ್ ಸಿಸ್ ಎಂಚೂಲರ್ ಹುಷಾರಲ್ಲಿ ಎಂಚೂಲರ್. ಗೀತಾ ಓಕೆ. ಚೈತನ್ಯ ಈರು ಪುರದ ಜಾತ್ರೆಗೆ ಬಲೆ ಅಕ್ಕ ವರ್ಕ. ವಿಲೇಜ್ ಲೈಫ್ ಹಾಯ್ ಎಂಚೌಲ್ಲರು ವನಸಾಂಡೆ ಆಂಡ್ ಆರ್ ಶೆಟ್ಟಿ ಹಾಯ್. ಶ್ರೀಧರ್ ಪೂಜಾರಿ ಮೆಗ್ಗಿ ದಾದ ಕಲ್ತಂದಲೆ ಫಸ್ಟ್ PUC. ಚೈತನ್ಯ ಓಕೆ ಕ್ವಶನ್ ಕೇಳಲಿಕ್ಕೆ ಏನು ಪ್ರತೀಕ್ಷಾ ಹಾಯ್. ಜೀವಿತ ಹಾಯ್. ಚಂದ್ರಿಕಾ ಪಿ ಹಾಯ್. ಜಯಲಕ್ಷ್ಮಿ ಹಾಯ್ ಅಕ್ಕ ವನಸಾಂಡೆ ಆಂಡ್ ಇರ್ನಾಂಡೆ ಡ್ಯೂಟಿ ರಜನ ಅಂದ್. ಶಾಲೆಟ್ ಲೋಬೋ ಶಾಲೆಟ್ ಇರು ಕ್ರಿಶ್ಚಿಯನ್ ಫಂಕ್ಷನ್ಗೆ MC ಮನ್ಪುರ ಇಜ್ಜಿ ಗೊತ್ತು ಜೋರಳ ಮಂದಿ ಜಿಯನ್. ಕಂಪ ನನ್ನ ದೊಡ್ಡ ಮಗನಿಗೆ ಕೆಲಸ ಆಯಿತು ಬ್ಯಾಂಗ್ಳೂರಲ್ಲಿ, ಆಲ್ ದ ಬೆಸ್ಟ್ ಹೇಳಿಸಿ ಅವರಿಗೆ. ಓ ಹೌದಾ, ಆಲ್ ದ ಬೆಸ್ಟ್, ಫ್ಯೂಚರ್ ತುಂಬ ಒಳ್ಳೇದಾಗಲಿ ಅವ್ರದ್ದು. ನಿರೀಕ್ಷಾ ಬ್ಲಾಕ್ ಮನ್ಪ್ಲೆ ಬ್ಲಾಕ್ ಮಂತೆ ಎಲ್ಲ ಸೈಕೋ ಸಾವದ ಮಾತ. ದೀಪಕ್ ಶೆಟ್ಟಿಗಾರ್ ಹಾಯ್. ಇಗ್ನೋರ್ ಬ್ಯಾಡ್ ಪೀಪಲ್, ಬ್ಯಾಡ್ ಕಮೆಂಟ್ಸ್, ದೇ ಆರ್ ಲೈಕ್ ಈವಿಲ್ ಐಸ್. ಎಸ್ ಆರ್ ಶೆಟ್ಟಿ ಬ್ಲಾಕ್ ಮನ್ಪ್ಲೆ ಸಿಸ್ಟರ್ ಮಂತೆ ಅವು ರೋಡೀಸ್ ಬಂಡೆ ಏನೋ ಗೊತ್ತಾ, M2 ಇಡ್ ಬರ್ಪುಂಡು ಅವು ಗೇಮಿಂಗ್ ನಮ್ಮ ಬಿಗ್ ಬಾಸ್ ಲಕ್ಕ ನೆಟ್ ಎಲಿಮಿನೇಷನ್ ಮಾತು ಇಪ್ಪು ನಾನು ಸಾವೇನು ತೂಪೆ ಫ್ರೀ ಉಪ್ಪುನಾಗ ಇದು ನೆಟ್ ಪಾರ್ತುಲೆ ಒಯ್ಟು ಗೊತ್ತಾ ಯೂಟ್ಯೂಬ್ ಪಾರ್ತಾರೆ ರೋಡೀಸ್ ಬರ್ಪುಂಡು. ದೀಪಕ್ ವನಸಾಂಡೆ ಆಂಡ್ ಪಮ್ಮಿ ಹಾಯ್ ವನಸಾಂಡ ಆಂಡ್ ಜೀತಕ್ಕ ಆಗಲ್ನ ಬುಡ್ಲೆ ಬೇಸಿಲ್ಲ ಅಂದ್. ತಿರ್ಚೆಟ್ ಫೇವ್ರೇಟ್ ಕಂಟೆಸ್ಟೆಂಟ್ ಇನ್ BB ಫೇವ್ರೇಟ್ ಏರಿತೀನಿ ಪಂಡ ದುಂಬು ಮೇ ಕಾರ್ತಿಕ್. ಬೊಕ್ಕ ಈ ಸರಿದ ಸೀಸನ್ ಫೇವ್ರೇಟ್ ಏರ್ ಗೊತ್ತಾ, ಈ ಸರಿ ಸೀಸನ್ ಫೇವ್ರೇಟ್ ಏರ್ಲ ಇಜ್ಜಿ ಆತು. ಧನ್ರಾಜ್ ಒಂಜಿ ವಿನ್ ಔಟ್ ಪಂದ ಆಸೆ ಇತ್ತು ನಾತೆ ಬೊಕ್ಕ ಫೇವ್ರೇಟ್ ಪಂದ್ ಈ ಸರಿ ಏರ್ಲ ಇಜ್ಜ ನನ್ನ ಚಿಂತಕಲ್. ದೀಪಿಕಾ ಹಾಯ್ ಜೀವಿತ ಹವ್ ಆರ್ ಯು, ಐ ಆಮ್ ಫೈನ್ ಹವ್ ಆರ್ ಯು. ವಿನೋದ ಸಾಲಿಯನ್ ಜೀವಿತ ಎಂಚೂಲ ನಿನ್ನ ವಿಡಿಯೋ ಪೂರಳ ತೂಪ ಎಂಕ್ ನಿನ್ನ ಹಾರ್ಡ್ ವರ್ಕ್ ಮಸ್ತ್ ಇಷ್ಟ ಮಗ. ಥ್ಯಾಂಕ್ ಯು ಸೋ ಮಚ್. ನಾನು ಹುಷಾರುಲ್ಲ ಈರೆಂಚೂಲ್ಲರ್. ಪ್ರಾರ್ಥನಾ ಕುಲಾಲ್ ಹಾಯ್ ಅಕ್ಕ ದಾದಮ್ ಅಂತರ್ ಕಜಿಪ್ಪು ದಾಲ್. ಅಭಿಶೆಟ್ಟಿ ಹಾಯ್. ಹಬ್ಬ ಅರ್ಧ ಗಂಟೆದ ಲೈವ್ ಅಂಡ್ ಎಕಡ್ದೆಲ್ಲ ಸೇರ್ದುಂಡ ಆತು ಒಂಜಿ 3/4 ಗಂಟೆದ ಲೈವ್ ಆತು ಎಕಡೆ ಕಟ್ಟಾಯ್ನ ತರ್ದಾಡು. ವೇದಾವತಿ ವೇದ ಹಾಯ್. ತ್ರಿಷಾ ಇರು ಸನ್ಸ್ಕ್ರೀನ್ ಯೂಸ್ ಮನ್ಪುನಿ ಆ್ಯಂಡ್ .n ಕೀ ಇದಕ್ಕಲ್ಲ ಸನ್ಸ್ಕ್ರೀನ್ ಯೂಸ್ ಮನ್ಪುನು. ಚೈತನ್ಯ ಪೂಜಾ ಕ್ವೆಶನ್ ಎಸ್ ಕ್ವೆಶನ್ ದಾಗ ಬಂದಕ್ಕೆ ಏನುವೆ ಹೊರಡೊಂದು ಜನ ಕ್ವೆಶನ್ ಕೇಂದಿತ್ತ ಕವಿತಕ್ಕನ ಲೈವ್ ಐಕ್ ಆನ್ಸರ್ ಏನು ಪಂದಿಜನ ಒಲ್ಪಲ. ಎಸ್ ಎಂಕ್ಲ ಧನ್ರಾಜ್ ವಿನ್ ಅವಡೊಂದು ಇತ್ತು ನಮ್ಮ ತುಳುನಾಡ್ದಾರತ ಈರಾನಿ ಪನೊಂದಿತ್ತಿನ ಜಾಬ್ ಸೇರಿದಕ್ಕ ಇಜ್ಜಿ ಅವು ಪಂತಿರ ಅವು ಜಾಬ್ ಕನ್ಫರ್ಮ್ ಆಗಿ ನಿಕ್ಲಿಕ್ಕೆ ಪನ್ಪೆ ಓಕೆನಾ. ಕ್ವೆಶನ್ ದಾದ ಪಂಡ ತೀರ್ಥ ಕಂಡಡು ನೀರು ಮಿತ್ತ ಕಂಡಡು ಬುಲೆ ನೆಕ್ ಆನ್ಸರ್ ಪನ್ಲೆ ತುಕ. ತೀರ್ಥ ಕಂಡಡು ನೀರು ಮಿತ್ತ ಕಂಡಡು ಬುಲೆ. ಅಕ್ಕ ನಿಕ್ಕಲ್ನ ಮ್ಯಾರೇಜ್ ಏಪ್ಪ ಎನ್ನ ಕಾರ್ಬೇನೆ ಕುಲ್ದು ಅಮ್ಮ ಎನ್ನ ಮ್ಯಾರೇಜ್ ಮೇ ಬಿ ಗೊತ್ತುಜಿ ದೇವರ ಎತ್ತನಾಗ ಎನ್ನ ಪ್ರಕಾರ 2 ವರ್ಷ ಆಯ್ಬೊಕ್ಕ ಪಂದುಂಡು ತೂಕದಾದಾಪುಂಡು ಪಂದು ಗೊತ್ತಾಪುಂಡು ನಿಕ್ಲೆ ಅಣ್ಣ ಮ್ಯಾರೇಜ್ ಆಯ್ಬೊಕ್ಕ ಎನ್ನ ಚಾನಲ್ ಬಂದಾಪುಂಡು ಆಯ್ಬೊಕ್ಕ ನಿಕ್ಲೆ ಜೀವಿತ ತುಯರ ತಿಕ್ಕುಜಲ್ ಒಲಪ ಇದೇ ನಿಕ್ಲೆ ಗೊಲ್ಪಳ ತುಯರ ಫೋನ್ನಾಗ ತುಯರ ತಿಕ್ಕಲತ್ತಂದ್ರೆ ವೀಡಿಯೋ ವ್ಲಾಗ್ ದಾಲೆ ಇಪ್ಪುಜಿ ಜೀವಿತನ. ಶಮಾ ಆಚಾರ್ಯ ಹಾಯ್ ಅವ ಅಣ್ಣತ. ಅಮಿತಾ ಇಗ್ನೋರ್ ಬ್ಯಾಡ್ ಕಮೆಂಟ್ಸ್ ಇಸ್ ಮೂವ್ ಫಾರ್ವರ್ಡ್ ಸ್ಟೇ ಬ್ಲೆಸ್ಡ್. ಎಸ್ ಥ್ಯಾಂಕ್ ಯು. ಶಾಲೆಟ್ ಲೋಬೋ ಇತ್ತೆ ಸಿಂಗ್ ಮಲ್ತಿನ ಸಾಂಗ್ ಪಲ್ನೆಕ್ಕ ಎನ್ನ ಮಗಲು ಜೋವಿಟ ವೇಟ್ ಮಂತೊಂದುಲ್ಲಲು ಓ ಅಂದೆ ಓ ಅವು ಚೈನೀಸ್ ದಾನೆ ಆ ನನ್ನಪ್ಪ ಎಂಕ ಪನ್ನಾಗ ನಿಜಲ್ ಕೇರ್ಪುಂಡು ಆ ನನ್ನಪ್ಪ ಅತ್ತಿಯ ಅಪ್ಪಾತಿ ಕೂ ಕೂ ನಾ ಆಯ್ತಾನೆ ಎಡ್ಡೆ ಸಾಂಗ್ ಪನ್ಪೆ ಓಪನ್ ನೋಡು ಪನ್ಲೆ ಎಡ್ಡೆ ಸಾಂಗ್ ಪನ್ಪೆ ಲಿರಿಕ್ಸ್ ನಾಡ್ದು ಪನ್ಪೆ ನಿಕ್ಲಿಗೋಸ್ಕರ. ದಿನೇಶ್ ಜೀತಕ್ಕ ದಾದಂಡ್. ಜ್ಯೋತಿ ಹಾಯ್ ಜೀವಿತ ಐ ಆಮ್ ಜ್ಯೋತಿ ಕುಂಪಳ ಹಲೋ. ಆರ್ ಶೆಟ್ಟಿ ಡೈಲಿ ಲೈವ್ ಮನ್ಪುಲೆ ವಾಚ್ ಟೈಮ್ ಜಾಸ್ತಿ ಆಪುಂಡು ಓಕೆ ಮನ್ಪುಕ ಫ್ರೀ ಉಪ್ಪುನಾಗ ಮನ್ಪುವೆ. ಶಾಲೆಟ್ ಲೋಬೋ ಶಾಲೆಟ್ ಪುಂಡಿ ದಾದಿ ಪುಂಡಿ ಆತ ಪುಂಡಿ ಆನ್ಸರ್ ಎಸ್ ಕರೆಕ್ಟ್ ದಾದ ಪಂಡ ತೀರ್ಥ ಕಂಡಡು ನೀರು ಮಿತ್ತ ಕಂಡಡು ಉಬ್ಲೆ ಪಂದು ಪಂಡೆ. ತೀರ್ಥಕಂಡ ಪಂದು ಪಂಡ ಅಡ್ಯಾರಡು ತೀರ್ಥಕಂಡಡು ನೀರು ಪಂಡ ಅಡ್ಯಾರಡು ನೀರು ಪಾರ್ದು ಅಟ್ಟಿದಿದ್ದು ಮಿತ್ತು ನಮ್ಮ ಬೆಯ್ಯರೆ ಅಡ್ಡದಿ ಬೆಯ್ಯರೆ ದೀಪ ಪುಂಡಿ ಇಡ್ಲಿ ಓ ಬಾರದಿರೋದು ಅಡ್ಡೆ ಓಲಾಪುಂಡು ಬೆಯ್ಯರೆ ದೀಪ. ತೀರ್ಥಕಂಡಡು ನೀರು ಮಿತ್ತ ಕಂಡಡು ಬುಲೆ ಪಂಡ ಫಲ ಪಂದರ್ಥ ಅಂಚ ಅದು ಅಡ್ಡೆ ಬೇಯ್ಪುಣು ಕರೆಕ್ಟ್ ಆನ್ಸರ್. ಎಂ ವೆಂಕಟ್ ಶಾಲೆಟ್ ಲೋಬೋ ಮೇರೆ ಗುಜರಾನ ಕ್ಲಾಪ್ ಬರಡು. ಎಂ ವೆಂಕಟ್ ಐ ಸಾ ದ ಫೋಟೋ ಆಫ್ ಯುವರ್ ಅವಾರ್ಡ್ ಆ್ಯಂಡ್ ಐ ಆಮ್ ವೆರಿ ವಂಡರ್ಫುಲ್. ಯು ಆರ್ ಅ ಗ್ರೇಟ್ ಪರ್ಸನ್ ಜೀವಿತ. ಥ್ಯಾಂಕ್ ಯು ಸೋ ಮಚ್. ತ್ರಿಷಾ ಶೆಟ್ಟಿ ಬುಲೆ ಪಂಡದಾದೆ ಫಲ. ವಿನೋದ ಸಾಲ್ಯನ್ ದೀಪ ಅತ್. ಕಿರಣ್ ಶೆಟ್ಟಿ ಹಾಯ್ ಅಕ್ಕ ಎಂಚೋಲ್ಲರು ಹುಷಾರಲ್ಲಿ ಈರೆಂಚೋಲ್ಲರು ಕೆಲವರ ಮೆಸೇಜ್ ಸೋಚಿದಾನೆ.
ಪಿಂಕಿ ಅಕ್ಕನ ವ್ಲಾಗ್ ಅರೆನ ಅಮ್ಮ ಕೇಂದ್ರ ದಾದೆವು ಅವೇ ಅಡ್ಡೆ ಬೇಯ್ಪುನು ದಾನೆಕ್ಕ ವ್ಲಾಗ್ ಮನ್ಪುಜರ್ ವ್ಲಾಗ್ ಏನ ಗೊತ್ತಾ ಒಂಜಿ ಇತ್ತ ನೆಟ್ವರ್ಕ್ ಇಜ್ಜಿಲ್ಲ ಇಂಕ್ಲಿಲ್ಲ ರಾತ್ರಿ ನನಗೆ ನೆಟ್ವರ್ಕ್ ಬರ್ಪುಜಿ ಗೊತ್ತಾಂಡೆ ಬೊಕ್ಕ ಏನ ಪಂಡ ದಾದಾಂಡಲ ಕಂಟೆಂಟ್ ಉಂಡೆಂಡ ಒಂಜಿ ಕ್ಯೂಎನ್ಎ ವಿಡಿಯೋ ಆಲ್ರೆಡಿ ಉಂಡದ ಬೊಕ್ಕೊಂಜಿ ಉಂಡು ಏನ ಪಂಡ ಇಂಕ್ಲ ಕುಡ್ಲದ ಸುತ್ತಮುತ್ತ ಒಂಜಿ ಪರಿಸರಡು ಒಂಜಿ 6 ಜನ ಏನ ಪಂಡ ಲೋನ್ ಮನ್ಪಾದು ಕೊರ್ಪೆ ಕಮ್ಮಿ ಇಂಟ್ರೆಸ್ಟ್ ಲೋನ್ ಮನ್ಪಾದು ಕೊರ್ಪೆ ಪಂಡದು ಅಕ್ಕಲ್ಡ ಕಾಸಿನ ದೆತ್ತೊಂದು ಗೊತ್ತಾಂಡೆ ಪತ್ತಾದ ಮಾತ ಕೆಲವೊಂದು ಜಾತಿ ಇಶ್ಯೂಸ್ ಮಾತ ಆತಂಡು ಅನ್ಸದ ಐತ ಬಗ್ಗೆ ಒಂದು ಜಾಗೃತಿ ಮೂಡಾವಡು ಪನ್ಪು ನಂಚಿನ ಒಂಜಿ ಉದ್ದೇಶ ಐತ ಬಗ್ಗೆ ಒಂಜಿ ವಿಡಿಯೋ ಮನ್ಪೊಡು ಪಂದುಲ್ಲ ತು ಕಾಯ್ನಾತ್ ಬೇಗ ಮನ್ಪುವೆ ಚೈತನ್ಯ ಪೂಜಾರಿ ಐಸ್ ದಾದಾಂಡ ಐಸ್ಗ್ ಕನ್ನಡ ಕುರಿಯಾತನ್ ಗಡಿ ಗಡಿ ಕುರಿಯ ಒಂದಿಪ್ಪುಂಡೆ ಕನ್ನಡ ಬಿನ್ನೇರು ಒಂದು ಏನ ಮನ್ಪುನು ಪೊಣ್ಣು ಅಪ್ಪೆಲ್ಲಡು ಮದ್ಮೆದ ಅಪ್ಪೆಲ್ಲಡೆ ತುಲಿ ತಿಂಗೊಲ್ ಪೋಪಲ್ಲದ ಕೆಲವರ ಅಂಚಾತ ನೆನ್ನ ಅವರ ಈ ಕಣ್ಣು ಕುರಿಯಣ್ಣ ಅವರ ಈ ಕನ್ನಡ ಕುರಿ ಮಾರೆ ಭವಿಷ್ ಆನ್ಸರ್ ತಾರ ಅಂದ ಅತ್ ನಿರೀಕ್ಷಾ ಹೇ ಅಕ್ಕ ಯೂಟ್ಯೂಬ್ ಸ್ಟಾಪ್ ಮನ್ಪೊಡ್ಚಿ ತೂಕ ದಾದ ಮುಡ್ಪಂದನಮ್ಮ ತ್ರಿಷಾ ಹಿಂದಿ ಸಾಂಗ್ ಪಲ್ನೆ ಪ್ಲೀಸ್ ಹಿಂದಿ ಸಾಂಗ್ ಓ ವಾವ್ ಜಯಲಕ್ಷ್ಮಿ ದಾಯೆ ಮದಿಮೆ ಬಕ್ಕ ವ್ಲಾಗ್ ಮಲ್ಪುಜರ್ ಇತ್ತನೆ ಸಪೋರ್ಟ್ ಮನ್ಪುನ ಪಾರ್ಟ್ನರ್ ತಿಕ್ಕಂಡ ತೂಕ ಮನ್ಪುಗ ಪಮ್ಮಿ ಅಣ್ಣ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಏನೋ ಗೊತ್ತಾ ಎಂಕ್ ಕಿಂಜನದ ಇತ್ತೆ ಮುಟ್ಟಲ್ಲ ಎಂಕ್ ಈ ಹಾರ್ಡ್ ವರ್ಕ್ ಮಂತದು ಕಷ್ಟ ಬತ್ತದು ಬಂಗ ಅಂದತ್ತೆ ಎಂಕ್ ಮಸ್ತ್ ಇರಿಟೇಟ್ ಆದ ಪೋತ್ರೆ ನನ್ನ ಲೈಫ್ ಉಡ್ದೆ ಎಂಕ್ ಲೈಕ್ ಇತ್ತ ಏನಿಲ್ಲ ಇತ್ತೆ ಅನ್ನ ವಿಡಿಯೋ ಪಾಡಜಿ ಪಂದು ಪಂಡ ನೆಡ್ದು ಎಂಕ್ ಇಫೆಕ್ಟ್ ಆಪುನಿ ಎಂಕೆ ಯೂಟ್ಯೂಬ್ ಅರ್ನಿಂಗ್ಸ್ ಹೆಂಗೆ ಮನ್ಪೆರ ಆಪುಜಿ ವಿಡಿಯೋ ಏನು ಪಾಡಿಜಿ ಪಂದು ಪಂಡ ಅರ್ನಿಂಗ್ ಮಂತಿಜಿ ಎನ್ನ ಖರ್ಚು ಹೆಂಗೆ ಬ್ಯಾಲೆನ್ಸ್ ಮನ್ಪೆರ ಆಪುಜಿ ಗೊತ್ತಾಂಡೆ ಅನ್ಸಾದು ಎಂಕೆ ಇಫೆಕ್ಟ್ ಆಪುನ್ ಬಟ್ ನೆಕ್ಸ್ಟ್ ಮದುವೆದು ಪೋಯ ಪಂದು ಪಂಡ ಯಾನ್ ಪೋಪು ನಂಚಿನ ಇಲ್ಲು ದಾದ ಉಂಡು ಅಲ್ಲಿ ಮೇಯ್ನ್ ಅದು ಆಣಗ್ ಪೊಪ್ಪಮ್ಮ ಇಪ್ಪೊಡು ಪಂಡ ಎಂಕ್ ಪ್ರೀತಿ ತಿಕ್ಕದಿಜ್ಜಿ ಅಕ್ಕಳ್ಡ ಏನ ಪೊಪ್ಪಮ್ಮನ ಪ್ರೀತಿ ದಿಯರ ಯಾನ್ ಬಯಸುವೆ ಅನ್ಸದು ಅಕ್ಕಳೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಹಿಂಗೆ ಮಸ್ತ್ ಇಷ್ಟ ಐತೆ ಪಗೆಳ್ದು ಮಾವಿನೊಟ್ಟಿಗೆ ಪಾತಿರೊಂದು ದುಂಬುದನ್ನು ವಿಚಾರಣೆ ಮಾತ ಪಂಡದು ಕತೆ ಪತ್ತೊಂದು ಅದರೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ಪಡಿ ಹಿಂಗೆ ಕೊಟ್ರಾಸಿ ಇತ್ತೆ ವ್ಲಾಗ್ ಬಂದು ಪಂಡ ಒಡನೆ ತಿರ್ಗೊಂದು ಇಪ್ಪೊಡು ಇಲ್ಲದ ವ್ಲಾಗ್ ಮಾಡ್ಪೊಡು ಅನ್ಸ ಮಾತಿಪ್ಪುಂಡತೆ ಅಣ್ಣ ಎಂಕ್ ಆರಾಮ್ಸೆ ಲೈಫ್ ಬೋಡು ಪಂಡ ಮಾವಿನೊಟ್ಟಿಗೆ ಮಸ್ತ್ ಟೈಮ್ ಸ್ಪೆಂಡ್ ಮಾಡ್ಪೊಡು ಕಳೆದು ಪೋತಿನ ಪ್ರೀತಿನ ಎಂಕ್ ಅಕ್ಕಳದ ನೋಡಿ ಪಂಡ ಒಂಜಿ ಆಸೆ ಅಂಚ ಅಕ್ಕಿತ ಸ್ವಲ್ಪ ಜಾಬ್ ಮಲ್ಪುನ ಇತ್ತ ಸದ್ಯಕ್ಕೆ ಪೋಂದಿಜ್ಜಿ ಪೋನಾಗ ಪನ್ಪೆ ಶ್ರಮಾಚರಣೆ ನಿಕ್ಲೇನ್ ದೇವರ ಎಡ್ಡೆ ಮನ್ಪಡು ಮಸ್ತ್ ಕಷ್ಟ ಬರ್ಪ ಥ್ಯಾಂಕ್ ಯು ಎನ್ನ ದೊಡ್ಡಮ್ಮ ನಿಲ್ಲು ಪಂಡಿತ ಔಸುಡು ದೀಪಿಕಾ ಅಂದೆ ಶಾಲೆಟ್ ಥ್ಯಾಂಕ್ಸ್ ಅಕ್ಕ ಸಾಂಗ್ ಟ್ರೈ ಮಾಡ್ತೀನಿ ಅಕ್ಕ ಮಲ್ಲೆಜ್ಜಿ ಒಟ್ರಾಸಿ ಬಂಡೆ ಅನ್ನೆ ವಿನಯ್ಕಿ ಹಾಯ್ ಮಿಗ್ದಿ ಹಲೋ ವಿದ್ಯಾ ಎಂ ಹಾಯ್ ಡಿಯರ್ ಹಲೋ ಹರ್ಷಿತಾ ಪೂಜಾರಿ ಹಾಯ್ ಅಕ್ಕ ಎಂಚುಲು ಹುಷಾರಲ್ಲಿ ಈರೆಂಚುಲ್ಲರ್ ಚಂದ್ರಿಕಾ ವನಸಾಂಡೆ ಆಡಿ ಇರ್ನಾಂಡೆ ನಿರೀಕ್ಷಾ ಅನ್ಸತ್ತಿಯೇ ಅಕ್ಕ ಮದಿಮೆ ಅದು ಬೊಕ್ಕ ದಾನೆ ಮನ್ ಪೂಜಾರಿಂದ ಅವೇ ಪಂಡತೆ ತ್ರಿಶಾ ಯಾನ್ ಎನ್ನ ಮೆಗ್ದಿ ಮೂಲು ಪನೊಂದು ಲಲು ಅರೆಂತು ಎರೆ ಮುಂಬೈದು ಊರಿಗೆ போய் ಅಯ್ಯೋ ಊರಿಗೆ ಬಂದಾಗ ಪಲ್ಲೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅಂಪ್ಲೆ ನಿಕ್ಲೆಂತು ಇರೆ ಯಾನ್ ಬರ್ಪೆ ಜ್ಯೋತಿ ಕಿಶೋರ್ ವನಸಾಂಡ ದಾದ ಕಜಿಪ್ಪು ದಾಲ್ ಇರ್ನಾಂಡೆ ಜೀತಕ್ಕ ಇರೆಗೆ ಎನ್ನ ದಾದಿ ಚೈತನ್ಯ ಪೂಜಾರಿ ಐಸ್ ಪಂಡ ಇರ್ನ ಕ್ವೆಶನ್ಗೆ ಆನ್ಸರ್ ಪನ್ನಿ ಅಂಚನಾ ತ್ರಿಷಾ ತಿರ್ತ ಕಂಡಡು ನೀರು ಮಿತ್ತ ಕಂಡಡು ಬುಲೆ ತ್ರಿಷಾ ತೇರೆ ಪ್ಯಾರ್ ಮೇ ಹೋಗಿ ಯಾನ್ ಸಾಂಗ್ ಮಾತ್ರ ಪೀರ ಕನ್ನಡ ಸಾಂಗ್ಸ್ ಮಾತ್ರ ಪನ್ಪೇಸ್ ಹಿಂದಿ ಸಾಂಗ್ಸ್ ಬಾರಿ ಕಮ್ಮಿ ಕೇನು ಅವ್ವ ತೇರೆ ಪ್ಯಾರ್ ಮೇ ತೇರೆ ಕನ್ನಡ ಸಾಂಗ್ ಪನ್ನೋಡ ಯಾನ್ ಹುಷಾರಲ್ಲೇ ಸ್ವಾತಿ ಕೋಟ್ಯಾನ್ ಹಾಯ್ ಜೀವಿತ ಎಂಚೊಲ್ಲರು ಹುಷಾರಲ್ಲಿ ಇರೆಂಚೊಲ್ಲರು ಜ್ಞಾನೇಶ್ ಶೆಟ್ಟಿ ಮಂಜೇಶ್ವರ ಹಾಯ್ ಡ್ರಾಮಾ ಪ್ರಾಕ್ಟೀಸ್ ಏಪ ಸ್ಟಾರ್ಟಿಗೆ ಡ್ರಾಮಾ ಪ್ರಾಕ್ಟೀಸ್ ಆವೊಂದುಂಡು ಮದಿಮೆದೆಲ್ಲು ಪನ್ಪು ನಂಚಿನ ಒಂಜಿ ಡ್ರಾಮಾ ಕ್ಲಬ್ ನಾಟಕ ಇಟ್ಟು ಗೆಸ್ಟ್ ಆರ್ಟಿಸ್ಟ್ ಆದಿಯಾನ ಹೀರೋಯಿನ್ ಪಾರ್ಟ್ ಮಂತೊಂದುಲ್ಲೆ ಈ ಸರಿ ಏನ ಡ್ರಾಮಾ ಏನ ಸೀನ್ದ ಪುದರ್ ಕಾವ್ಯ ದಿವ್ಯಾ ಹಾಯ್ ಅಕ್ಕ ಹೆಲೋ ಕಂಪ ಹೌದು ಸಿಸ್ಟರ್ ನೀವು ಚಿಕ್ಕಂದ ತುಂಬ ಕಷ್ಟ ಬಂದಿರಿ ಮ್ಯಾರೇಜ್ ಆದಮೇಲೆ ಅದು ನಿಮ್ಮ ಲೈಫ್ ಸುಖವಾಗಿದೆ ಥ್ಯಾಂಕ್ ಯು ಆಶಿಕಾ ಹಾಯ್ ದಿನೇಶ್ ನಮ್ಮಕ್ಕೆ ಬಿಟ್ಟು ಏತು ಬೋನುಂಡು Hey Google, how many bones are there in our ears? Hey Google, how many bones are there in human ears? Muji, 3 tiny bones. ಅಯ್ಯೋ ದೇವರೇ ನೆಟ್ವರ್ಕ್ ಇಜ್ಜಿರೆಗೆ ಸರಿ ಇತ್ತೆ ಯಾಲ ಸೌಖ್ಯ ಸ್ವಾತಿ ಕೋಟ್ಯಾನ್ ಆಶಿಕಾ ಎಂಚೂರು ಹುಷಾರು ಈರೆಂಚುಲ್ಲರು ಸುಮತಿ ಹಾಯ್ ಜೀವಿತ ಹುಷಾರುಲ್ಲ ಈರೆಂಚುಲ್ಲರು ಹರಣಿ ಶೆಟ್ಟಿ ಹಾಯ್ ತ್ರಿಷಾ ಸೀರಿಯಸ್ಲಿ ಇರ್ನ ಪರ್ಸ್ನಾಲಿಟಿ ಮಸ್ತ್ ಇಷ್ಟ ಅಂಡ್ ಲವ್ ಯು ಆಲ್ವೇಸ್ ಇಸ್ ಥ್ಯಾಂಕ್ ಯು ಜ್ಞಾನೇಶ್ ಎನ್ನ ಗುರ್ತ ತಿಕ್ಕಂಡೆ ಇಜ್ಜಿ
ಮ್ಯೂಸಿಕ್ ದಾರಾ ಕೀರ್ತಿ ಶೆಟ್ಟಿ ಹಲೋ ಹ್ಯಾಡ್ ಯರ್ ಲಂಚ್ ಎಸ್ ಇರ್ನಾಡೆ ಆನಂದ್ ಪೂಜಾರಿ ಹಾಯ್ ಅಕ್ಕ ವನಸಂಡೆ ಆಂಡ್ ಇರ್ನಾಡೆ ಶ್ವೇತಾ ಪೂಜಾರಿ ಹಾಯ್ ಹೆಲೋ ದಿನೇಶ್ ಪೂಜಾರಿ ಜೀತಕ್ಕ ಒಂದು ಬಲಿಸ್ಟಿಕ್ ಚೀಟರ್ ಅಯ್ಯೋ ದೀವ ಧೀರಜ್ ದೀರು ಹಾಯ್ ಗುರ್ತ ಉಂಡ ಟ್ರೆಂಡ್ ಗೊತ್ತಾಂಡೆ ನಾನು ಏರುಂದು ಧೀರಜ್ ಕೇರಳದನ ಶಮಾಚಾರ್ಯ ನಿಖಿಲ್ನ ಡ್ರಾಮಾದ ವೀಡಿಯೋನ ಯೂಟ್ಯೂಬ್ ಪಾಡ್ಲೆಕ್ಕ ನೆಕ್ಸ್ಟ್ ಎಲಂಜಿದ ಡ್ರಾಮಾದ ವೀಡಿಯೋ ಪಾಡುವೆ ಅನುಷಾ ದೇವಾಡಿಕ ಹಾಯ್ ಸಿಸ್ ವನಸಾಂಡಿ ಆಂಡಿ ಇರ್ನಾಡೆ ದಿವ್ಯ ವನಸಾಂಡಿ ಆಂಡಿ ಇರ್ನಾಡೆ ಹರಣಿ ಶೆಟ್ಟಿ ಎಂಚೋದರು ಎಂಚೋದರು ಕಂಪ ನಿಮ್ಮ ಕಡೆ ಮಳೆ ಬಂತು ನಮ್ಮ ಕಡೆ ಮುನ್ನೊಮ್ಮೆ ಮಳೆ ಬಂತಾಯ್ತಾ ಅದು ಸಂಜೆ ಆಗುವಾಗ ಜೋರು ಇದು ಅಂತ ಮುಗಲ್ ಹಾಕಿತ್ತು ಮುಗಲ್ ಅಂದ್ರೆ ಇದೆಂತ ಹೇಳುದು ಅದು ಮಳೆ ಬರೋಕ್ಕಿಂತ ಮುಂಚೆ ಇರ್ತದಲ್ಲ ಎಂತ ಹೇಳ್ತಾರೆ ಮರದಕ್ಕೆ ಕತ್ತಲೆ ಆಗ್ತದೆ ಫುಲ್ ಆ ಥರ ಆಗಿತ್ತಾಯ್ತಾ ನಾನು ಡ್ರಾಮಾ ಪ್ರಾಕ್ಟೀಸ್ಗೆ ಹೋದೆ ಕೋಡ್ ಇಟ್ಕೊಂಡು ಹೋಗ್ಲಿಲ್ಲ ನಂದು ಸರ್ಬಿ ನೋಡಿ ಕೋಡ್ ಇಟ್ಕೊಂಡು ಹೋಗ್ಲಿಲ್ಲ ಅಲ್ಲಿ ಒಂದಿಬ್ರು ಬಂದಿರ್ಲಿಲ್ಲ ಆಯ್ತಾ ಅವರು ಕಾಲ್ ಮಾಡಿ ಹೇಳಿದ್ರು ಇಲ್ಲಿ ಜೋರು ಮಳೆ ಬರ್ತುಂಟು ಹಾಗಾಗಿ ನಮ್ಗೆ ಬರ್ಲಿಕ್ಕೆ ಆಗುದಿಲ್ಲ ಅಂತೆಲ್ಲ ಹೇಳಿದ್ರೆ ಅಲ್ಲಿ ನಾವು ಹೇಳ್ತಿದ್ವಿ ಸುಮ್ಮನೆ ಹಿಡಿದವರು ಅವರಿಗೆ ಎಲ್ಲಿಗೂ ಹೋಗ್ಲಿಕ್ಕೆ ಇರ್ಬೋದು ಹಾಗಾಗಿ ಮಳೆ ಬರ್ತು ನಾಟಕ ಮಾಡ್ತಿದ್ದಾರೆ ಇಲ್ಲಿ ಒಂದು ಪಟ್ಟ ಪಸೆ ಮಳೆ ಇಲ್ಲ ಮಾರೆ ಅಂತ ಹೇಳಿದ್ವಿ ಆಯ್ತಾ 10 ಗಂಟೆಗೆ ಡ್ರಾಮಾ 9:45 ಡ್ರಾಮಾ ಮುಗೀತು ಡ್ರಾಮಾ ಮುಗ್ದಾದ ನಂತರ ಹಾಲಿನ ಹೊರಗೆ ಬಂದು ಚಪ್ಪಲಿ ಹಾಕುವಾಗ ಜೋರು ಮಳೆ ಇನ್ನು ಹೇಗೆ ಮನೆಗೆ ಹೋಗುದು ಹೇಗೆ ಮನೆಗೆ ಹೋಗ್ಲಿಕ್ಕೆ ಆಗಲಿಲ್ಲ 10:10 ಅಲ್ಲೇ ಬಾಕಿ ಎಂತ ಜೋರು ಮಳೆ ಗೊತ್ತುಂಟ ಆಗ ಬಂದ ಮಳೆ ಮತ್ತೆ ಬರಲೇ ಇಲ್ಲ ಈಗದವರೆಗೆ ಈಗ ಒಟ್ರಾಸಿ ತುಂಬುಂಟು ಪುಷ್ಪ ಹಾಯ್ ಮ್ಯಾಮ್ ಹೆಲೋ ತ್ರಿಷಾ ಶೆಟ್ಟಿ ಇದನ್ನ ಫೇವ್ ಬಾಲಿವುಡ್ ಆಕ್ಟರ್ ಆ್ಯಂಡ್ ಆಕ್ಟ್ರೆಸ್ ಆಯ್ತೇರು ರಿತಿಕ್ ರೋಷನ್ಲಾ ಎಂಕ್ ಇಷ್ಟ ಬಂದಂಚೆ ಇರ್ಲಿಜ್ಜಿ ಗೊತ್ತಂಡಿ ನಾನು ಮಾತ ಮೂವಿ ತೂಪೆ ಎಂಕ್ ಒಟ್ರಾಸಿ ಸ್ಟೋರಿ ಎಡ್ಡೆ ಇಪ್ಪೊಡು ಮೇಯ್ನ್ ಅದು ಇಂಟ್ರೆಸ್ಟಿಂಗ್ ಮಸ್ತ್ ಪಣ ಸಸ್ಪೆನ್ಸ್ ಇಪ್ಪೊಡು ಇಂಟ್ರೆಸ್ಟಿಂಗ್ ತೂಕ ಪಂದ ಅಂಚ ಆವೋಡು ಗೊತ್ತಾಂಡೆ ವನಸಾಂಡ ಶ್ವೇತಾ ಆಂಡ್ ಇರ್ನಾಂಡೆ ಧೀರಜ್ ಎಸ್ ಓಕೆ ಜ್ಞಾನೇಶ್ ಎಸ್ ಮ್ಯೂಸಿಕ್ ದಾರ್ ಓಕೆ ಒಂದು ಪವನ ಕಲಾವಿದ್ರು ಕೂಡ ಡ್ರಾಮಾ ಪ್ರಾಕ್ಟೀಸ್ ನನ್ನ ಸ್ಟಾರ್ಟ್ ಆತಿಜಿ ಪಂಡ ಮರೆಯಲ್ಲದು ಬೊಕ್ಕಾಗೆ ಇತ್ತ ಒಂದು ಬೇತೆ ಧೀರಜ್ ದೀರು ತೆಲಿಪೊಡ್ಚಿ ಮಂಗ ಅಂಜಲಿ ಹಾಯ್ ಸಿಸ್ ಕ್ಯೂಎನ್ಎ ಏಪ ಬರ್ ಮಲ್ಪೋರು ಎಲ್ಲ ಇನ್ನು ರೆಕಾರ್ಡ್ ಮನ್ಪುವೆ ಎಲ್ಲ ಪಾಡುವೆ ಸುಕೇಶ್ ಇರ್ನ ಊರು ಓಲು ಎನ್ನ ಮೂಲು ಕುತ್ತಾರ್ ಹೇಮಲತಾ ಶೆಟ್ಟಿ ಮೋಡ ಚೈತನ್ಯ ಪೂಜಾರಿ ಕ್ಯೂಟ್ ಪಾತ್ರ ಹೆಂಗೆ ಹೊರಣ್ಣಂಚ ಕನ್ನಡ ಪಾತ್ರ ಬಂಗ ಹಾಪುಣ್ ಗೋದಾಡಿ ತುಳು ಪಾತಿರ್ದು ಪಣ ನ್ಯೂಸ್ ಬುಡ್ದು ಆಜು ತಿಂಗೋಲಾಂಡತ್ತ ಒರನ್ನೆ ಕವರ್ ಮನ್ಪರ ಅವನು ಎಂಕ್ ಮಿನಿ ಲೈವ್ ಮಿನಿ ಕೊಟ್ಟು ಒಳ್ಳೆ ಕ್ರೈಮ್ ಸ್ಟೋರಿದ ಯಾಂದಾದ ಪಾತೇರೆ ಬಂದು ಇಂಕೊರ ಹಾಪುಂಡು ಕಿಡ್ಸ್ ಚಾನಲ್ ವಂಡರ್ ಟೇಲ್ಸ್ ಬೆದ್ರಡ್ ಇರೆಗೆ ಆ್ಯಂಕರಿಂಗ್ ಬೈದಾರೆ ಬನ್ನಗ ಪನ್ಲೆ ಎಸ್ ಬೈಜಿ ಬನ್ನಗ ಪನ್ಪೆ ಎಂ ವೆಂಕಟ್ ದೇ ಸಾಂಗ್ ವಾಯ್ಸ್ ಇಸ್ ಅಮೇಸಿಂಗ್ ಜೀವಿತ ಥ್ಯಾಂಕ್ ಯು ಕಿಡ್ಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆಕ್ಕ ಎಸ್ ಶೋ ಮನ್ಪೆ ಧೀರಜ್ ಇರ್ನ ಕನ್ನಡಕ್ಕೆ ಏನಾರೆ ಒಂಜಿ ಖುಷಿ ಆಪುಂಡಿ ತ್ರಿಷಾ ಶೆಟ್ಟಿ ಇರ್ನ ಬ್ರದರ್ ದಾದಿ ಕಲ್ಪುನ್ PUC ಇರ್ನ ಮೆಗ್ಗಿ ಒಳ್ಳೆಡ್ಸಿಸೇನೆ ಮೆಗ್ಗಿ ಮೊಬೈಲ್ ಹೊತ್ತೊಂದಿಲ್ಲಿ ಕಂಪ ಮೋಡ ಹೇಳುದು ಮಳೆ ಬರೋ ಮೋಡಗಳು ಬ್ಲ್ಯಾಕ್ ಆಗೋದನ್ನ ನಮ್ಮ ಕಡೆ ಅದು ಎಂತ ಮುಗಲ್ ಹೇಳುದು ದಿನೇಶ್ ಪೂಜಾರಿ ಜೀತಕ್ಕ ಪಿಂಕಿ ಅಕ್ಕ ಲೈವ್ ಬೈಜಿ ಲೈವ್ ಬರ್ಪರ್ ಆರ್ದಾದನ ಬೇಲೆಡ್ ಬಿಸಿಲ್ ಮೇಬಿನಿ ಅನುಷಾ ದೇವಾಡಿಗ ಇರ್ನ ಹೋಸ್ಟಿಂಗ್ ಮಸ್ತ್ ಸೂಪರ್ ಆಪುನ್ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ದಿವ್ಯಾ ಅನಿರನ್ ಬ್ರದರ್ದ ಕಲ್ಪುನ್ ಎನ್ನ ಬ್ರದರ್ದಾದ ಕಲ್ಪುನ್ ಪಂಡೆ ಎನ್ನ ಬ್ರದರ್ PUC ಧನ್ಯ ಹಾಯ್ ಅಕ್ಕ ಹೆಲೋ ಶ್ರೀಧರ್ ಪೂಜಾರಿ ಹಾಯ್ ಸಿಸ್ ಹೆಲೋ ಕುಡೊಂಜಿ ಕ್ವೆಶನ್ ಕೇನು ಆನ್ಸರ್ ಮನ್ಪ್ಲೆ ಗೈಸ್ ಕ್ವೆಶನ್ ದಾದ ಬಂದಕ್ಕೇಂಡ ತುಳುನಾಡದ ಬಗ್ಗೆ ತುಳುನಾಡದ ಸಂಪ್ರದಾಯಡ್ ಮದ್ರಂಗಿ ಪಂಡ ಮದಿಮಾಲೆ ಅತನ ಮದಿಮಾಯಿಗೆ ಮದ್ರಂಗಿ ಕೈಕ್ ಪಾಡ್ನೇನು ದುಂಬು ಕಡೆದು ಮದ್ರಂಗಿ ತೆಲಕ ಕೋನತ್ತು ಕಡೆದು ಮಂತು ಅಂತೇರು ಆ ಕಡೆಪುನಂಚಿನ ಹಕ್ಕು ಕುಟುಂಬದ ಒಂಜಿ ಸದಸ್ಯರಿಗೆ ಇಪ್ಪುಂಡ್ಗೆ ಅವು ಏರೆಗೆ ಬಂದು ಪನ್ಲೆ ತುಕ ಶ್ರೀಧರ್ ಹಾಯ್ ಧೀರಜ್ ಓಕೆ ಬಾಯ್ ವನಸಾತಿಜಿ ಇನ್ನ ಲೈವ್ ತೂದು ಎನ್ನ ಬಂಗುಡೆ ಫ್ರೈ ಕರಂಚಿನ ಅಂದೆ ಯಾನ್ ಪಂಡೆನ ದಿಕ್ಕೆಳ್ಳು ಬಂಗುಡೆ ತೀದು ಲೈವ್ ತೂಲ ಬಂದು ಪೋಪೋ ಹುನು ಸಂತುಗೌಡ ಹಾಯ್ ಅಕ್ಕ ಹೆಲೋ ಅದು ತುಳುವಲ್ಲಿ ಮುಗಲ್ ಹೇಳುದು ಶಮಾಚಾರ್ಯ ನಿಖಿಲ ಬ್ರದರ್ ದಾದ ಕಾಲೇಜ್ಗೆ ಪೋಪೆರ ಎಸ್ ಸ್ವಾತಿ ಪ್ರಿಯಾ ಎಂಚೊಲ್ಲರ್ ಹುಷಾರುಲ್ಲ ಇರೆಂಚೊಲ್ಲರ್ ಕಂಪ ನಿಮ್ಮ ಬ್ರದರ್ನ ನೇಮ್ ಹೇಗೆ ರಾಹುಲ್ ಅಂತ ತ್ರಿಷಾ ಶೆಟ್ಟಿ ಮಾಮುಗುದಾದಿ ಓಕೆ ಆನ್ಸರ ಮಾಮು ಹತ್ತು ಮಾಮಿಗತ್ತು
ಸುಪ್ರೀತಾ ಮೈತಿದಿ ಎಸ್ ಕರೆಕ್ಟ್ ಆನ್ಸರ್. ಮೈತಿದಿಗೆ ಮಾತ್ರ ಅವು ದುಂಬು ಹಕ್ಕಿತ್ತೆ ದುಮ್ಮ ಇತ್ತೆಲ್ಲ ಹಾಕಿ ಮೈತಿದಿಗೆ ಪುನ ಕಡೆ ಪುನಂಚಿನ ಅಣ್ಣ ಇತ್ತೆ ಓಲ್ ದೀಪಿರ್ ಪನ್ಲೆ ಸಂಪ್ರದಾಯನ ಫಾಲೋ ಮನ್ಪುಜರು ಒಂದ್ಸಾತ್ ಹೊಸ ಇನೋವೇಷನ್ ಮಾತ ಮಂತದ್ದು ಗ್ರ್ಯಾಂಡ್ ಈವೆಂಟ್ ಮನ್ಪೇರು ಟೀ ಕೋನಡು ಕಂತ ದೀಪಿರು ಕೆಲವೊಂಜಿ ಕೊಡು ಏನ ಪಂಡ ದೇವರನ ಸ್ಟ್ಯಾಂಡ್ ಅಲ್ಪ ಕೈ ಮುಗಿದ ದೀಪ ಪತ್ತೊಂದು ಬರ್ಪೇರತ ಮೈತಿದಿ ದೀಪ ಪತ್ತೊಂದು ತೀರಂಡಲ್ಲ ಇದೇನು ಒಂಜಿ ತಟ್ಟೆಡ್ ಫುಲ್ ಬಚ್ಚಿರೆ ಆಯ್ ಬೊಕ್ಕ ಕೋಂದಿದು ಅವಲ ಇತ್ತೆ ನಡಪುಜಿ ಡಾನ್ಸ್ ಮುಖೇನ ಎಂಟ್ರಿ ಆಪೇರು ಅಂಚ ಮತ್ತೆ ಇಪ್ಪುಂಡು ಸಮಯ ಸಂದರ್ಭ ಚೇಂಜ್ ಕಾಲ ಬದಲಾಯಿಲ್ಲ ಕಣ್ಣೆ ಒಂದ್ಸತಿ ಸಂಪ್ರದಾಯ ಎಲ್ಲ ಮರೆಮಾಚೊಂದು ಪೋಂದುಂಡು ಯಾನ್ ಆಯ್ನತ್ತು ಹೋಸ್ಟಿಂಗ್ ಪೋಪದೆ ಯಾನಲ್ಪ ಅಕ್ಲೆ ದುಂಬೆ ಪನ್ಪೆ ದೀಪ ಪತ್ತೊಂದು ಬಲಿ ಅವ್ನ ಮತ್ತೆ ಮನ್ಪ್ಲೆ ಪಂದಂದು ತ್ರಿಶ್ರಮ ಗಾಂಡು ಮೈತಿದಿ ಗಾಂಡು ಮೈತಿದಿ ಕರೆಕ್ಟ್. ಸಚಿನ್ ಪೂಜಾರಿ ಮೈತಿದಿ ಎಸ್ ಅಂದ್ ರಮ್ಯ ಪೂಜಾರಿ ಮೈತಿದಿ ಶರಣ್ಯ ದೇವಡಿಗ ಮೈತಿದಿ ದಿನೇಶ್ ಜಿದಕ್ಕ ಗೂಗಲ್ ತಿಕ್ಕ ಗೂಗಲ್ದು ಅಂಬಡ ತಿಕ್ಕುನ್ ಸುಷ್ಮಿತಾ ಮೈತಿದಿ ಎಸ್. ಚೈತನ್ಯ ಪೂಜಾರಿ ಈರ್ನ ದೃಷ್ಟಿ ದೆಪ್ಪಲೆ ಅವೆಕ್ಕ ಎಸ್ ಜೈ. ದಕ್ಷ ಸಾಲಿಯನ್ ಮೈತಿದಿ ಕರೆಕ್ಟ್. ಧನಂಜಯ ಆಚಾರ್ಯ ಹಾಯಕ್ಕ ವನಸಾಂಡಿ ಆಂಡ್ ಶ್ರೀಧರ್ ಪೂಜಾರಿ ಮೈತಿದಿ ಕರೆಕ್ಟ್. ಶಾಂತ ಅತ್ತಿಗೆ ಆನ್ಸರ್ ಅತ್ತಿಗೆ ಮೈತಿದಿ ಒಂಜೆನ ಹಿಂಗೆ ಗೊತ್ತುಜಿ ಅಂದ. ಶಮ ನಿಕ್ಲಿಲ ಡೇರ್ಪುರಪ್ಪು ನ್ಯಾಲ್ನ ಮೆಗ್ಗೆಲ ಅತ್ತಿಗೆ ಮೆಗ್ಗೆ ಫಸ್ಟ್ ಇಯರ್ ಮೈತಿದಿ. ತ್ರಿಷಾ ಶೆಟ್ಟಿ ಇರ್ನ ಏರ್ಲಾ ಫ್ಯಾಮಿಲಿ ಬಾಂಬೆ ಡುಲ್ಲೆರಾ ಇಜ್ಜಿ ಬಾಂಬೆ ಡಿಜ್ಜೇರು ನಮ್ಮ ಕಡೆ ಅತ್ತಿಗೆ ಮೆಹಂದಿ ಕಡಿಯೋ ಹಕ್ಕು ನಾವು ಪುತ್ತೂರು ಸೈಡ್ನವರು ಹೌದಾ. ರಕ್ಷಿತಾ ಪ್ರವೀಣ್ ಹಾಯ್. ಮನೋಹರ ಪೂಜಾರಿ ಹಾಯ್. ಜೀವಿತಾ ಸೂಪರ್ ಬ್ಲಾಗ್ ನೈಸ್ ಫ್ಯಾಮಿಲಿ ಫ್ರಮ್ ಗುಜರಾತ್ ಥ್ಯಾಂಕ್ ಯು. ಹಾಯ್ ಬಾ ಕಾಲ ದುಡ್ಡು ಒಂಜಿ ಲೆಕ್ಕಡ ಅವಲ ಸಮನೆ ದುಡ್ಡು ಇತ್ತಿನಕಲು ಇತ್ತದ ಒಂಜಿ ಕೆಲವೊಂಜಿ ಮೆಹಂದಿ ಫಂಕ್ಷನ್ ತುನಕ ಮೆಹಂದಿಯ ರಿಸೆಪ್ಷನ್ ಪಂದೆ ನಮಗೆ ಗೊತ್ತಾ ಪೂಜ ಅಂಚೆ ಇಪ್ಪುಂಡು. ದುಂಬುದ ಸಂಪ್ರದಾಯ ಎಂಚೆತ್ತನು ಪಂಡ ಆಣನಿಲ್ಲಡು ಮೆಹಂದಿ ಒಂದಿನ ಅಂಡ ಕುಡೊಂದಿನ ಪೊಣ್ಣಲಡು ಮೆಹಂದಿ ಆವಂತುಂಡು. ಇತ್ತೆ ಆಣನಿಲ್ಲಡು ಮೆಹಂದಿ ಅನಗ ಪೊಣ್ಣು ಪೋಪಲು ಪೊಣ್ಣಲಡು ಮೆಹಂದಿ ಅನಗ ಆಣ ಬರ್ಪೇರು ದದನ ಇರನ ಡ್ರೀಮ್ ಡೆಸ್ಟಿನೇಷನ್ ಸ್ವಿಟ್ಜರ್ಲ್ಯಾಂಡ್ ಅಡೆ ಪೋರೆ ಪಲಾಪುಜಿ ಬನ್ನಿ ಗೊತ್ತುಂಡು ಆಣ ಕಾಸೆ ಸ್ವಿಟ್ಜರ್ಲ್ಯಾಂಡ್. ಹೇಮಲತಾ ಹಾಯ್ ಸಿಸ್ ಹೆಲೋ. ವಾಣಿ ರೈ ಹಾಯ್. ಪ್ರತೀಕ್ಷಾ ಗೌಡ ಟಾಕ್ಸ್ ಹಾಯ್. ಬೊಕ್ಕ ಗೈಸ್ ಬೇತೆ ಸಮಾಚಾರ ವಿಶೇಷ ಅಂಚ ಪಂಡ್ರ ಬಲ್ಲಿ ಇಜ್ಜಿ ಪೋರೆ ಅಡಿ ಏನ ಸ್ವಿಟ್ಜರ್ಲ್ಯಾಂಡ್ಗೆ ಪೋರೆ ಏತ್ ಖರ್ಚು ಉಂಡು. ಬಾಲಿ ಗಂಡಲ ಬಾಲಿ ಮನಾಲಿ ಪೋಡ್ ಮನಾಲಿ ಅತ್ತಿಗೆಗ್. ಕೃತಿಕಾ ಶೆಟ್ಟಿ ಹಾಯ್. ಶಿಲ್ಪ ಕರ್ಕೆರೆ ವನಸಾಂಡೆ ಆಂಡ್ ಇರ್ನಾಂಡೆ ಪುತ್ತೂರು ಸೈಡಿಗೆ ನಮ್ಮ ಮನೆಗೆ ಬನ್ನಿ ನಿಮ್ಮ ಅಕ್ಕನ ತಿಳ್ಕೊಳ್ಳಿ ನನ್ನ ನಿಮ್ಮ ಅಕ್ಕ ಅಂತ ಹಾಗನಾ ಓಕೆ. ಪುತ್ತೂರಲ್ಲಿ ಇವ್ರದ್ದು ಮನೆ ಉಂಟಲ್ವಾ ಕವಿತಕ್ಕ ವಿಜಿ ಕವಿತಕ್ಕಂದು ಅಲ್ಲಿ ಬಂದಿದ್ದೇನೆ ನಾನು ಅಲ್ಲಿ ಕಬಕ್ಕ ಶಮಾಚಾರ ವನಸಾಂಡ ಅಕ್ಕ ಕಜಿಪ್ ದಾದ ವೆಜ್ ಇರ್ನಾಂಡೆ ಎನ್ನಾಂಡೆ ಮನೋಹರ್ ಪೂಜಾರಿ ವನಸಾಂಡ ಆಂಡಿ ಇರ್ನಾಡೆ ಕಜಿಪು ವೆಜ್ ಇರ್ನಾಡೆ ತ್ರಿಷಾ ಕಾರಂಜ ಟೆಂಪಲ್ ಪೋತಾರ ಇಜ್ಜಿ ಪೂಜಿ ಬೇತೆ ಕ್ವಶನ್ ಕೇಳೋಡ ಕೇನೆ. ಒಂಟಿ ಕಾರ್ದ ಕೊರುಂಗುಗೂ ಸಾರ ಕಟ್ಲೆ ರೆಂಕೆಲು ದಾಯ್ತಾ. ಒಂಟಿ ಕಾರ್ದ ಕೊರುಂಗುಗೂ ಸಾರ ಕಟ್ಲೆ ರೆಂಕೆಲು ಕ್ವಶನ್. ರತನ್ ಹಾಯ್. ಶ್ವೇತಾ ಸರಿ ಆನ್ಸರ್ ಮನ್ಪ್ಲೆಕ್ಕ ಅಂದಂದು ಪಂಡಿದೆ ಮೈತಿದ್ದು ಬಂದು ಬೇಗ ಮದುವೆ ಮೇಲೆ ಗಂಡನ ಜೊತೆಗೆ ಹೋಗಿ. ತ್ರಿಷಾ ಶೆಟ್ಟಿ ಒನ್ ಡಿಶ್ ಯು ಲವ್ ಟು ಪ್ರಿಪೇರ್ ಬೊಂಡಸ್ ಕಜಿಪು. ಮಿತಾಲಿ ಬಂಗೇರ ಸ್ಕಿನ್ ರುಟೀನ್ ಪಾಡ್ಲಿ ನೆಕ್ಸ್ಟ್ ವ್ಲಾಗ್ ಡೇ ಸ್ಕಿನ್ ರುಟೀನ್ ದಾಯ್ತ ಪಾಡ್ ನಿತ್ತೆಂದು ಐಫೋನ್ ಉಂಡು ಗೊತ್ತಾಂಡೆ ಎನ್ನ ಸ್ಕಿನ್ ಲಗಾಡಿ పోతుంది ಮಾರ್ಯಾರೆ. ಯಾನೊಂಜಿಂದು ಕ್ರೀಮ್ ಪಾಡ್ರೆ ಶುರು ಮಂತಿದ್ದ ಡೀಟೆಂದ ಬಟ್ ನೆನಕ್ಕೆ ಅದನ್ನೇ ಇಂಕ ಸೂಟ್ ಆಪುಜಿ ಪಂದು ತೋಜುಂಡು ಫುಲ್ ಮೂಲ್ ಮಾತ ತೂಲೆ ಒಂದು ಮಾತ ಇಂಚ ಸ್ಕಿನ್ ಒಂದು ಮಾತ ಫುಲ್ ಗುಳ್ಳ ಬ್ಲ್ಯಾಕ್ ಆತಂಡು ಡಾರ್ಕ್ ಸರ್ಕಲ್ ಚೂರು ಬೈದಂಡು ಮೂಲು ಗುಳ್ಳೆ ದಾದ ಕ್ವೆಶನ್ ಈಜಿದ ಕೇಳಿ ಕೊಡತ್ತು ಶಮಾಚಾರ್ಯ ತಾರದ ಮರ ಕರೆಕ್ಟ್ ಆನ್ಸರ್. ಒಂಟಿ ಕಾರದ ಕೊರುಂಗುಗೂ ಸಾರ ಕಟ್ಲೆ ರೆಂಕೆಲು. ಒಂಟಿ ಕಾರದ ಕೊರುಂಗು ಬಂದು ಪಂಡ ತಾರದ ಮರ ಅತನ ಕಂಗದ ಮರ ಒಂಜಿ ಇಂಚ ದುಪ್ಪುಂಡು ಒಂಟಿ ಕಾರದ ಕೊರುಂಗು. ಸಾರ ಕಟ್ಲೆ ರೆಂಕೆಲು ಪಂಡ ಆ ಮಡಲ್ಡ್ ದುಪ್ಪುಂಡದೆ ಅವು ಸಾರ ಇಪ್ಪುಂಡು ಗೆನ್ಪೆರ ಸಾಧ್ಯ ಅಂಚ ತಾರದ ಮರ ಕರೆಕ್ಟ್ ಆನ್ಸರ್.
ಆನ್ಸರ್ ಕೊಡ್ತೀನಿ ಆರು ಬರ್ತದ. ಶಮಾ ಆಚಾರ್ಯ ಎಕಡೆ ಸುಪ್ರೀತಾದ ಪನ್ನಿ ಕ್ಲಾಪ್. ಸ್ವಸ್ತಿಕಾ ಎಸ್ ದಾದ ಕ್ವಶನ್ ಈಸ್ದಕ್ಕಿಲ್ಲ ಅಂತ ತುಷ ಶೆಟ್ಟಿ ರಕ್ಷತನ ಬ್ಲಾಗ್ ತೂಪಾರ ತೂಪ ಹೋಗಿ ಗೊತ್ತುಂಡೆ ಕೆಲವರು ಆರು ಇಂಚ ಸ್ಟೋರಿಡ್ ಮನ್ಪು ಇರತ್ತ ಗೊತ್ತಂಡ ಸ್ಕ್ರಿಪ್ಟ್ ಮಂತದ ಮನ್ಪು ಇರತ್ತ ಅದನ್ನ ಮಸ್ತ್ ಲೈಕ್ ಆಪುಂಡು ಆ್ಯಕ್ಟಿಂಗ್ ಮಾತ ಸೆಟ್ ಉಪ್ಪುಂಡು ನ್ಯಾಚುರಲ್ ಅದು ಉಪ್ಪುಂಡು ಗೊತ್ತಂಡ ನಾರ್ಮಲ್ ಅದು ಅಮ್ಮನ ಕ್ಲಿಪ್ನ ಕಂಚಿನ ನಿರುಪುನು ಮಾತ ಅಂಚ ಶೋಕ್ ಆಪುಂಡು. ದೀಪಿಕಾ ಮಡಲ್ ಹಾಯ್ ಸಿಸ್ ವನಸಾಂಡೆ ರವೀಶ್ ಆಂಡೀರ್ನಾಂಡೆ ದೀಪಿಕಾ ಗೌಡ ಹಾಯ್ ಅಕ್ಕ ಹೆಲೋ ರೀಶಲ್ ರೀಮಾ ಹಾಯ್ ಅಕ್ಕ ಏನ್ ಚೊಲ್ಲರ್ ಉಷರ್ಲಿ ಇದೇನು ಚೊಲ್ಲರ್ ವಿದ್ಯಾ ತಾರೆ ಕರೆಕ್ಟ್ ಶಿಲ್ಪಕರ್ಕ ತಾರೆ ಮರ ಎಸ್ ದಿನೇಶ್ ಅಂಬಡೆ ಹೋಟೆಲ್ ತಿಕ್ಕು ಪ್ರತೀಕ್ಷಾ ಗೌಡ ಟಾಕ್ಸ್ ಪ್ಲೀಸ್ ದಾದಾಂಡ್ ಅರ್ಧಾದ ಪಂಡಿರು ಪ್ಲೀಸ್ ಪಂಡಿರು ಮೆಸೇಜ್ ಬೈಜಿ ಪ್ರತೀಕ್ಷಾ ಗೌಡ ಟಾಕ್ಸ್ ಕಂಪ ತೆಂಗಿನ ಮರ ಎಸ್ ಕರೆಕ್ಟ್ ಆನ್ಸರ್ ಅಂಬಡೆ ಹೋಟೆಲ್ ತಿಕ್ಕು ಆ್ಯಂಡ್ ಹ್ಯಾಲೋ ಡಿಯರ್ ಹೆಲೋ ಶ್ರಾವ್ಯ ಅಪೇಕ್ಷಾ ಹಾಯ್ ತ್ರಿಷಾ ಶೆಟ್ಟಿ ನೈಟ್ ದಾದ ಕಜಿಪ್ ಮನ್ಪು ನೈಟ್ ತೂವೋಡು ನೈಟ್ ಆಂಡ ಇನ್ನು ಶುಕ್ರವಾರತೆ ಅಂಗಡಿ ತರಕಾರಿ ದಾಯ್ತು ಉಂಡು ಪಂದು ಓಡು ಚಪಾತಿಲ ಬಾಜಿಲ ಮೀನು ತೂವೋಡು. ಕೃತಿಕಾ ಶೆಟ್ಟಿ ಏನ್ ಚೊಲ್ಲರು ಕೌಶಲ್ ಇದೇನು ಚೊಲ್ಲರು ಶ್ರೇಯಸ್ ಇರ್ನ ಹ್ಯಾಂಡ್ ಡಿಪ್ಪುನ ಟ್ಯಾಟು ತೋಜಾಲಿ. ಮಿತಾಲಿ ಬಂಗೇರ ಇರ್ನ ಹೇರ್ ಲಾಂಗ್ ಉಂಡು ದಾದ ಹೇರ್ ಕೇರ್ ಲಾಂಗ್ ಉಂಡ ಒಟ್ ಲಾಂಗ್ ಈತಿ ಸಿ ಈತಿ ಇತ್ತರಮಿ ನಾಟ್ ಮಚ್ ಲಾಂಗ್ ಅದು ಉದ್ದ ಬತ್ತ ದಾತಿಂತೂಲೆ ವಾಟ್ ಈಸ್ ದಿಸ್ ತೆಂಗಿನ ಚೆಪ್ಪು ಎಂಗೆ ಏತ್ ಇರಿಟೇಟ್ ಆಪುಂಡು ಗೊತ್ತುಂಡಿ ನಾಲ ರೊಟ್ಟಿ ನಿಜ ಎಣ್ಣೆಲ್ಲ ಪಾಡುಜಿ ಕೆಲವ್ರೆ ಕವಿತಕ್ಕ ನಾಲ್ತು ಎಣ್ಣೆ ತೊಂದೆ ಮನಸಾವನಾಗ ಎಣ್ಣೆ ಪಾಡ್ನು ಇತ್ತು ನೆನಪಂತಾರ ತೆಂಗಿ ಪಾಡುವೆ ಲೈವ್ ಕಟ್ಟಬೇಕು ಎಣ್ಣೆ ಪಾಡ್ನ ರೂಟಿನೆನ್ನ. ಧನಂಜಯ ಆಚಾರ್ಯ ಧನಂಜಯ ಅಂದ್ ಹಾಯ್ ಅಕ್ಕ ಓಲರ್ ಇಲ್ಲಡು ಈರೋಲರ್ ಗೀತಾ ಹಾಯ್ ಅಕ್ಕ ಹೆಲೋ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ಹಾಯ್. ತ್ರಿಷಾ ಶೆಟ್ಟಿ ಕಾಂಡೆ ನಾಷ್ಟಾಗ ದಾದ ಮಂತೀನಿ ಕಾಂಡೆ ಎಂಕ್ಲು ಚಾ ಇಜ್ಜಿ ಚಾ ಮತ್ತು ತಿಂಡಿ ಮನ್ ಪೂಜ ಮನಸ್ಸಿ. ಸ್ವಾತಿ ಕೋಟ್ಯಾನ್ ಪೊಳಲಿ ಟೆಂಪಲ್ದ ಜಾತ್ರೆಗೆ ಬರ್ರೆ ಇಜ್ಜ ಈ ಸಲ ಉಂಡು ಬರ್ರೆ ಉಂಡು. ದೀಕ್ಷಾ ಪೂಜಾರಿ ಹಾಯ್ ರೀಶಲ್ ಅಕ್ಕ ರಜನೇನಿ ಅಂದ್ ಇಲ್ಲಡೆಲ್ಲೆ ದ ಡ್ರಾಮಾ Regal sir is wonderful. Your acting is very beautiful. Nice. Thank you. Shilpa irna hosting at Dapun. Thank you. With a family. Hi. Hello. Dinesh ಕಟ್ಟದ ಕೋರಿದ ಜಿಪ್ ಮನ್ಪೆರೆಗೆ ಗೊತ್ತು ನಜೀತಕ್ಕ ಇಲ್ಲ ನಾನು ಮಾಡಲಿಲ್ಲ ಇಷ್ಟರವರೆಗೆ. ಪ್ರೀತಿ ಕೆ ಹಾಯ್. ಕೃತಿಕಾ ಶೆಟ್ಟಿ ಇನಿ ಹೋಸ್ಟ್ ಇಜ್ಜೆ ಒಲ್ಪಲ್ಲ ಇನಿ ಜೆಲ್ಲುಂಡು. ಸ್ವಾತಿ ಬರ್ರೆತ್ತನ ಪಲ್ನವೇ ಎಸ್ ಶೋರ್. ನವೀಶ್ ಬಿರ್ವಾಜ್ ನಮ್ಮಡಿಗೇನು ಹೆಂಗೆ ಕೋಪ ಬರ್ಪುಂಡು ಗೈಸ್ ಹೆಂಗೆ ಬೊಕ್ಕ ಒಟ್ರಾಸಿ ಪಾತಿರ್ದು ಪೋಪುಂಡು ನಿಕ್ಲು ಬೇಜಾರು ಅನ್ಪೋಚಿ ಏರ ರಡ್ಡಮ್ಮಕ್ಕೆ ಬಿಟ್ಟಿದ್ದೇನೆ ನಾಯೇ. ಪ್ರತೀಕ್ಷಾ ಹೆಲೋ ರಿಪ್ಲೈ ಕೊರಿ ಪಲ್ಲಿಂಗ್ ಮೆಸೇಜ್ ಬೈಜೀರ್ನ. ಶ್ರೇಯಸ್ ಔಟ್ ಆಟ್ ದ ಮೀನಿಂಗ್ ದಾದೆ ಜೀವಿತ. ತ್ರಿಷಾ ಶೆಟ್ಟಿ ಒಂಜಿ ಪ್ರ್ಯಾಂಕ್ ವಿಡಿಯೋ ಮನ್ಪಿ ಜೈ. ಸ್ವಾತಿ ಕೋಟ್ಯಾನ್ ಬರ್ಪು ನಾನಿ ಪಲ್ನೆ ಪರ. ರಾಜೇಶನ್ ಹಾಯ್ ಅಕ್ಕ ಹೆಲೋ. ಶಮಾ ಆಚಾರ್ಯ ಅಕ್ಕ ಇತ್ತ ಹೋಸ್ಟ್ ಇಜ್ಜ ಉಂಡು ಸೀಸನ್ ಕಮ್ಮಿ ಆತೆ ಇನ್ನು ಡ್ಯೂಟಿ ಇಜ್ಜ ಇಜ್ಜಿ ವಿತಾ ಎಂಚೊಲ್ಲರು ಹುಷಾರ್ ವಿತಾ ಫ್ಯಾಮಿಲಿ ಎಂಚೊಲ್ಲರು ಹುಷಾರು ಇದು ಎಂಚೊಲ್ಲರು. ರಾಕೇಶ್ ಹಾಯ್ ವಿತಾ ಫ್ರೆಂಡ್ಸ್ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಹೇಮಲತಾ ಶೆಟ್ಟಿ ಕುರುಲೆ ತಿನ್ನುಪ್ಪ ಹಾಂ ತೈಜಿ ಕಜಿಪ್ ತಿಂತಾರಾ ತಿಂತೆ. ರಾಜೇಶ್ ಎಂಚೊಲ್ಲರು ಹುಷಾರಲ್ಲ ಎಂಚೊಲ್ಲರು. ಸಮರೀನಾ ಹಾಯ್. ತ್ರಿಷಾ ನೆಕ್ಸ್ಟ್ ಡೆಸ್ಟಿನೇಷನ್ ದ ಪ್ಲ್ಯಾನ್ ದಾದೆ. ನೆಕ್ಸ್ಟ್ ಡೆಸ್ಟಿನೇಷನ್ ನಥಿಂಗ್ ದಾಲೆಜ್ಜಿ ನಥಿಂಗ್. ರಾಕೇಶ್ ಇದಾದೆ ಎನ್ನ ಬಗ್ಗೆ ಥಿಯರಿ ಮಿನಿ ಆರ್ಟಿಕಲ್ ಮಿನಿ ಬರೆಪರ ಫುಲ್ಲಿಕ್ಕೆ ಏನೊಂದಿಲ್ಲ ರೀ. ರಾಕೇಶ್ ಆಂಡಿ ವನಸ್ ಅಕ್ಕ ಆಂಡಿ ಇರ್ನಾಂಡಿ. ಧನ್ರಾಜ್ ಆಚಾರ್ಯ ಧನಂಜಯ ಆಚಾರ್ಯ ಉಲ್ಲಜ ಉಲ್ಲ ಬಿರ್ವಾಜ್ ಹಾಯ್. ಓ ಲ್ಯಾಂಗ್ವೇಜ್ ಟ್ಯಾಟು ತುಳು ಲಿಪಿ. ಪ್ರತೀಕ್ಷಾ ಪುತ್ತೂರ್ಕೆ ಓಕೆ ಓಕೆ. ಪ್ರತೀಕ್ಷಾ ವರ್ಕ್ ಫ್ರಮ್ ಹೋಮ್ ಇತ್ತನ ಪಲ್ಲೆ ಟ್ರಸ್ಟೆಡ್ ಓಕೆ. ಮಿಥಿಲ ಬಂಗೇರ ಸಾರಿ ಇರು ಇಪ್ಪುನ ಹೋಮ್ ಟೂರ್ ಮನ್ಪ್ಲೆ ಎನ್ನ ಕಡೆ ಪಂಡ ಎನ್ನ ಇಪ್ಪು ನಂಚಿನ ಇಲ್ಲು ಮಸ್ತ್ ಎಲ್ಲೇ ಇಲ್ಲು ಬಾಡಿಗೆದ ಇಲ್ಲು ಸ್ವಂತ ಇಲ್ಲು ಬಂದು ಪನ್ನ ನನಗೆ ಅವು ಮನ್ಪೆ ಇದು ಬೇತಕ್ಲಿ ಇಲ್ಲದೆ ಎಂಗೆ ಇಷ್ಟಲೇ ಜಿನ್ನು ಇಲ್ಲದ ವ್ಲಾಗ್ ಮನ್ಪೆರೆ ಮಸ್ತ್ ಕಿನ್ಯ ಅಂಚು ಪಿಜರ್ ಇಂಚು ಪಿಜ್ರೆ ಅಪ್ಪು ಇಂಚು ಪಿಜ್ರೆ ಅಂಚು ಪಿಜ್ರೆ ಅಪ್ಪುಜ ಎಜ್ಜ ಈರು ದಾಯಗ್ ಪೋಪು ಜರ ಶೇ
ಶಶ್ವಿನಿ ಶೆಟ್ಟಿ ಹಾಯ್ ಜೀವಿತಾ ಹಲೋ. ಓಕೆ ಗೈಸ್, 1 ಗಂಟೆದ ವ್ಲಾಗ್ ಆ್ಯಂಡ್ ಮುಗಿಪುಗನಾ ಮುಗಿಸುವನಾ? ಕಾರ್ ಬೇನೆ ಸಾಟ ನಿಂಗೆ ಕುಲ್ದು ಕುಲ್ದು ತಲಕೇಂದ್ರ ನೈಜತ ಮುಗಿಪು కదా. ನಾನು ಎಲ್ಲದ Q&A ವ್ಲಾಗ್ ತೂಲೆ ಆನ್ಸರ್ ಮನ್ಪುವೆ. ತ್ರಿಷ ಬೊಡ್ಚಿ ಬೊಡ್ಚಾ ಬೈ ಉಂಟ ಕುಲ್ಗನ ದೇವ. ಅನುರಾಧ ಬಾಯ್ ಬಾಯ್. ಓಣ್ಣ ಸಾಂಗ್ ಪಂದ ಎಂಡ್ ಮನ್ಪೋಡಾ ಲಿರಿಕ್ಸ್ ನಾಡ್ಗ ಏನು ಸಿಂಗರ್ ಅತ್ ಗೈಸ್, ಬಾತ್ರೂಮ್ ಸಿಂಗರ್ ಇತ್ತಿದ ಪದ್ಯ ಪನದ ವಾಯ್ಸ್ಲ ಪೋತುಂಡು. ಓ ಸಾಂಗ್ ಪನೋಡು ಬೊಡ್ಚಾ ಸಾಂಗ್ ಪನ್ಪುನ ಬೊಡ್ಚಾ ಶ್ರಮಾಚಾರ್ಯ ಬೇಗಾರೆ ಸುರಣ್ ಮಾರೆ. ಬಾಯ್ ಬಾಯ್ ಬಾಯ್. ಪನ್ಲೆ ಸಾಂಗ್ ಲೈವ್ ಟಿಪ್ಪುಲಿ ಇರ್ನ ವಾಯ್ಸ್ ಕೇಂದ್ರೆ ಇಷ್ಟ ಹಾಕೊಂಡು ಶಿಲ್ಪ ಕರ್ಕೆರ ಪನ್ಲೆ ಪನೋಡ. ಕವಿತಕ್ಕನ ಮನೆಗೆ ಬರುವಾಗ ನಮ್ಮ ಮನೆಗೆ ಬನ್ನಿ ಆಯ್ತಾ? ಹಾಂ ಬರ್ತೇನೆ ಬರ್ತೇನೆ. ಬಾಯ್ ಬಾಯ್ ಬಾಯ್. ಸಾಂಗ್ ಪನ್ಲೆ ತುಳು ಸಾಂಗ್ ಆವಾ? ಅವನ್ ಸಾಂಗ್ ಉಂಡತ್ತ ಬರಸ ಪನಿ ಪನಿ ಬರಸ ಪೊಸವರಸ ಪೊಸ ಸರಸ ಅವು ಸಾಂಗ್. ದಾದನ ನನ ನಿನ್ನ ಸಲಿಗೆ ದಕ್ಷಿಣ ಕಾಪುನ ಸಮಯ ಎನ್ನಂದಿನ ಹೊಸ ಕಾವ್ಯಲ ಅವು ಸಾಂಗ್ ಅವು ಸಾಂಗ್. ಸಿಂಗಾರ ಸೀರಿಯೇನಾ ಲೈವ್ ಉಡ್ದು ಪೋಚಿ ಸಾಂಗ್ ಪಲ್ಲೆ. ದೋಸೆ ಇಡ್ಲಿಯಾ? ದೋಸೆ ಇಡ್ಲಿ ಸಾಂಬಾರ್ ಚಟ್ನಿ ಚಟ್ನಿ ಅವು ತುಳು ಮಂದಿರತ್ತ ಕೋರಿ ರೊಟ್ಟಿ ಅಂಚ ಮಂದಿರ ಈರು ಉಲ್ಲರ ಪೋತು ಜರ ಸಾಂಗ್ ಪಲ್ಲೆ ನಮ್ಮ ಕೇದಿಯಲ್ಲಿ. ಹೌದಾ? ಅವು ಸಾಂಗ್ ಉಂಡತ್ತ ಪಲ್ಲೆ ಪೊಸ ವಿರಸ ಪೊಸ ಸರಸ ಪ್ರತಿ ದಾದನ ನನ ನಿನ್ನ ಸಲಿಗೆ ದಕ್ಷಿಣ ಕಾಪುನ ಸಮಯ ಅವು ಸಾಂಗ್. ಶೇ ನಾಡುವೆ ನಾನು ನಾಡ್ತೀನಿ, ನಾನು ಹುಡುಕ್ತೀನಿ. ಬರ್ಸ ಪಿಕ್ಚರ್ದಂದು ಹೂ ಸಾಂಗ್ ಒಂದು ಗೊತ್ತ ಒಂದು ಇಜ್ಜಿ ತುಳು ಬರ್ಸ ಮೂವಿ ಸಾಂಗ್. ಓ ಮೈ ಬೇಬಿ ಯು ಆರ್ ಮೈ ಲವ್ ನಾಡುವೆ. ಎಸ್ ನಿಗ್ಲಿಗೋಸ್ಕರ ಆ ಸಾಂಗ್ ನಿತ್ತೆ. ಕುಮಾರಿ ಜೀವಿತ ಅವರು ಇದೀಗ ಒಂದು ತುಳು ಕುಮಾರಿ ಜೀವಿತ ಅವರು ಇದೀಗ ತುಳು ಗೀತೆಯನ್ನು ಹಾಡಲಿದ್ದಾರೆ. ಸೊ ಸೇರ್ದಿನ ಅಂಚಿನ ಮಾತ ನಮ್ಮ ಅಭಿಮಾನಿ ನಕಲು ಅಂಚಿನ ನಮ್ಮ ಸಬ್ಸ್ಕ್ರೈಬರ್ ನಕಲು ಮಾತಿರ್ಲ ತಾಡಿದ ತಮ್ಮನದ ಊರುಟು ಜೀವಿತ ಮೇರಿನ ಸ್ವಾಗತ ಮನ್ಪುಡು ಬಂದಕ್ಕೆ ಏನೊಂದಿಲ್ಲ ಇತ್ತ ನಿಕಲ ಎದುರು ಜೀವಿತ ವಿಜಯ ಜೀವಿತ ಕುತ್ತಾರ್ ಮೆರೆಡ್ದು ನಮ್ಮ ತುಳು ಪದ್ಯ. ಪತ್ತ ವೈಕುಂ ಸಾಂಗ್ ಪಲ್ಲೆ ಅವು ಸಾಂಗಿಗೆ ಸಿಂಗಾರ ಸಿರಿಯೇ ಹಾಡ್ತಾನೆ. ಚಪ್ಪಾಳೆ ತಟ್ಟಿ ಕ್ಲಾಪ್ಸ್ ಕ್ಲಾಪ್ಸ್ ಕೊಡ್ತಾರ. ಅಯ್ಯೋ ರಾಮಚಂದ್ರ ಎನ್ನ ಊರು ಕುತ್ತಾರವೇ. ನಾನು ಲಿರಿಕ್ಸ್ ನಾಡ್ನಿ ಎಸ್ ತಿಕ್ಕನ್ ಲಿರಿಕ್ಸ್ ತಿಕ್ಕನ್ ಗೈಸ್ ಇರು ಬೇಗಡೆ ಆಕ್ಟರ್ ಅವರ್. ಅಯ್ಯೋ ದೇವರೇ. ಎಸ್ oh my baby you only mine you are my angel forest of my life I just want to fly with you get the sky you are my angel you are my life ಎನ ಕವಿತೆದ ಪನಿಯಾಲ ಎನ ಸ್ವರ ಕುಲಿದ ನಿಯಾಲ ಎನ ಉಲೈದ ಕವಿಯಾಲಯ ಎನ ಕವಿತೆದ ಪನಿಯಾಲ
ಎನ ಸ್ವರ ಕುಲೆ ದನಿಯಾಲ ಎನ ಉಲೈದ ಕವಿಯಾಲಯ. ಫುಲ್ ಲಿರಿಕ್ಸ್ ಮಕ್ಕಳು ಕೊಡ್ತು ಜೀರು. ದಾದಂಪು ಮಕ್ಕಳು ಫುಲ್ ಲಿರಿಕ್ಸ್ ಕೊಡ್ತು ಜೀರು. ಎಂತ ಮಾಡೋದು ಗೈಸ್, ಇವರೆಂತ ಅರ್ಧಂಬರ್ಧ ಲಿರಿಕ್ಸ್ ಕೊಡೋದು, ವೆಬ್ಸೈಟಲ್ಲೆಲ್ಲ ಫುಲ್ ಲಿರಿಕ್ಸ್ ಅಂತ ಹಾಕಿ ಮೋಸ ಮಾಡ್ತಾರೆ. ಓಲ್ಡ್ ಸಾಂಗ್ ಪಂಡ್ರೆ ಸಾಂಗ್ ಬೇಡವಾ, ನಾನು ಹಾಡ್ತೇನೆ, ನನಗೆ ಸಾಂಗ್ ಅಂದರೆ ಇಷ್ಟ. ನೀವು ನಿಮಗೆ ಕಿರಿಕಿರಿ ಆದ್ರೆ ಪ್ಲೀಸ್ ಸಾರಿ ಆಯಿತಾ. ನಾನು ಓಲ್ಡ್ ಸಾಂಗ್ ಹಾಡ್ತೇನೆ. ಯಾವುದು ಗೊತ್ತುಂಟಾ? ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ, ಆ ಸಾಂಗ್ ಹಾಡ್ತೇನೆ. ಓಕೆ ಅಲ್ಲ ചേട്ട? ಓಕೆ ಅಲ್ಲೇ? ಓಕೆನಾ? ಓಕೆನಾ? ಓಕೆ ಅಂತ ಒಂಜಿ ಮೆಸೇಜ್ ಪಾಡ್ಲಿ ಸ್ಟಾರ್ಟ್ ಮನ್ಪುವೆ. ಹೆಲೋ ಹೆಲೋ ಮಾತಾರೆಗ್ಲ ಹೆಲೋ ಹೆಲೋ ಬೇಜಾರು ಮನ್ಪೋಜಿತ್ತು ಈಜಿ ಪಂದು ಕ್ಲಾಪ್ ಬೊಟ್ಟಿನ ಕ್ಲಿಂಗ್ ಮಾತ್ರ ಥ್ಯಾಂಕ್ ಯು. ಇದೀಗ ಹಾಂ ಇತ್ತ ನಿಕ್ಲೆದ್ರು ಜೀವಿತ ಕುತ್ತಾರು ಕುಡೊಂಜಿ ಪೊರ್ಲ ಕಂಟದ ಕನ್ನಡ ಇಂಡಸ್ಟ್ರಿಡ್ ಸದ್ದು ಮಂತಿನಂಚಿನ ಒಂಜಿ ಪೊರ್ಲ ಕಂಟದ ಸಾಂಗ್ ದೊಟ್ಟಿಗೆ ಎದುರು ಬರೋದಿಲ್ಲ. ಜೊರೇನ ತಾಟಿದ ಮುಖೇನ ಜೀವಿತ ಮೇರೇನು ಮಾತೆಲ್ಲ ಎದುಕೊಂಡು ಬಂದು ವಿನಂತಿ ಮಂತಂದಿಲ್ಲ. ಇತ್ತ ನಿಕ್ಲ ಎದುರು ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಪನ್ಪುನಂಚಿನ ಸಾಂಗ್ ಬರೋದುಂಡು. ಓ ಎಸ್ ಓಕೆ. ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಮನಸ್ಸೆಲ್ಲ ತೇಲಾಡಿದೆ, ಅನುರಾಗವೆಂಬ ಗಂಗೋತ್ರಿಯಲ್ಲಿ ಕನಸೆಲ್ಲ ರಂಗಾಗಿದೆ. ಬಾಳೆಲ್ಲ ನಿನಗೆ ದಾರೇನ ಎರೆದೆ, ಈ ಜೀವ ನಿನಗೆ ಮುಡಿಪಾಗಿದೆ. ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಮನಸ್ಸೆಲ್ಲ ತೇಲಾಡಿದೆ. ಕಂಡಲ್ಲಿರೋ ಹೊಂಗನಸಿನ ಸಲ್ಲಾಪದ ಸಲ್ಲೀಲೆಗೆ ಈ ಸೃಷ್ಟಿಯ ಚಪ್ಪಾಳೆಯ ತಟ್ಟೋ ವೇಳೆ. ಕಂಡಲ್ಲಿರೋ ಹೊಂಗನಸಿನ ಸಲ್ಲಾಪದ ಸಲ್ಲೀಲೆಗೆ ಈ ಸೃಷ್ಟಿಯ ಚಪ್ಪಾಳೆಯ ತಟ್ಟೋ ವೇಳೆ. ಹೇಗೋ ಏನೋ ಪ್ರೀತಿ ಬಂತು, ನೀನೇ ನನ್ನ ಬಾಳು ಅಂತೂ. ಭೂಮಿಲಿರೋ ಮೊಗ್ಗೆಲ್ಲವೂ ಹೂವಾಯಿತು. ಓ ನಲ್ಲ ನಿನ್ನ ಆಂತರ್ಯದಲ್ಲಿ ಮುಕ್ಕೋಟಿ ಸೂರ್ಯ ಬೆಳಗೋದ ಕಂಡೆ. ಕಾದೈತೆ ಜೀವ ಬಾರಯ್ಯ ಮಾವ, ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಮನಸ್ಸೆಲ್ಲ ತೇಲಾಡಿದೆ. ಬಾಳೆಲ್ಲ ನಿನಗೆ ದಾರೇನ ಎರೆದೆ, ಈ ಜೀವ ನಿನಗೆ ಮುಡಿಪಾಗಿದೆ. ಉಚ್ಛ್ವಾಸದ ನಿಶ್ವಾಸದ ಕಾಲ್ಗೆಚ್ಚೆಯ ಸವಿನಾದದ ತುಂಬೆಲ್ಲವೂ ತುಂಬುತ್ತಿದೆ ನಿನ್ನ ಹೆಸರು. ಉಚ್ಛ್ವಾಸದ ವಿಶ್ವಾಸದ ಕಾಲ್ಗೆಚ್ಚೆಯ ಸವಿನಾದದ ತುಂಬೆಲ್ಲವೂ ತುಂಬುತ್ತಿದೆ ನಿನ್ನ ಹೆಸರು. ಕಲ್ಲು ನೀರು ಆಗೋ ಹಾಗೆ ಒಳಗೆ ಹೊರಗೆ ವಿರಹ ಬೇಗೆ. ಬಾನೆತ್ತರ ಈ ಚಿತ್ತವು ತೆರಾಯಿತು. ನಾನಿಂದು ಎಂತ ಪ್ರೀತಿನ ಕಂಡೆ, ಸದ್ದಿಲ್ಲದಂತ ರೋಮಾಂಚನಗೊಂಡೆ. ಚೀಮೈತೆ ಪ್ರೀತಿ ಕಾರಂಜಿ ರೀತಿ, ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಮನಸ್ಸೆಲ್ಲ ತೇಲಾಡಿದೆ. ಹಿಂಗೆ ನಡ್ಕೊಂಡಿತ್ತು ನೂಲ್ಲಿ ಏತೋ ಸ್ವಾಮಿ ಬೊಕ್ಕ ಬನ್ನಿ ಅನ್ನು ಓಡಿಕೊಂಡು ಸ್ವಾಮಿ ಕೊರಗಜ ಗಾಡ್ ಬ್ಲೆಸ್ ಯು. ಥ್ಯಾಂಕ್ ಯು, ಸೂಪರ್ ಸಾಂಗ್ ಅಕ್ಕ. ಥ್ಯಾಂಕ್ ಯು ಮಾತ್ರೆಗ್ಲ ಥ್ಯಾಂಕ್ ಯು. ನಮ್ಮ ಮನೆ ಕೇದಿ ಡ್ಯಾಶ್ ಇಲ್ಲಿ ಒಂದು ಅಕ್ಷರ ಆಗಬೇಕು, ಇದಕ್ಕೆ ಉತ್ತರ ಹೇಳಿ ಪ್ಲೀಸ್. ಸಾಂಗ್ ಬೇಡ. ನಮ್ಮ ಮನೆ ಕೇದಿಗೆನಾ ಲೈಕ್ ಪರ್ ಸಾಂಗ್. ಥ್ಯಾಂಕ್ ಯು, ಸೂಪರ್ ಸಾಂಗ್. ನಮ್ಮ ಮನೆ ಕೆದಿಲ ಓಕೆ. ಕನ್ನಡ ಕಷ್ಟವ ನಿಮಗೆ ಆದರೂ ಸೂಪರ್. ಥ್ಯಾಂಕ್ ಯು. ರಿಪ್ಲೈ ಕೊರಿಯತೆ ಯುವರ್ ಲೈವ್ಸ್ ವೆರಿ ಅಮೇಝಿಂಗ್. ಥ್ಯಾಂಕ್ ಯು, ಸೂಪರ್ ಸಾಂಗ್. ಥ್ಯಾಂಕ್ ಯು ಸೋ ಮಚ್. ಈ ಪಿಲ್ಲರ್ದ ಜಾತ್ರೆಗೆ ಶೋಕ್ ತೋಜಂದಿತ್ತಾರೆ. ಥ್ಯಾಂಕ್ ಯು, ಗುಡ್. ಪಾಪ ಮರ ಜೀತಕ್ಕ ಲಾಸ್ಟಿಗೆ ಸಾಂಗ್ ಪಂಡಿರು. ಥ್ಯಾಂಕ್ ಯು. ಇಂಗ್ಲೀಷ್ ಸಾಂಗ್ ಬೋರ್ಡ ಸಂಜು
ಸೊ ಗೈಸ್ ಇತ್ತ ನಿಕ್ಲೆ ಎದುರು ಜೀವಿತ ಕುತ್ತಾರ ಮೇರೆ ತುಳು ಸಾಂಗ್ ಆಂಡ್ ಕನ್ನಡ ಸಾಂಗ್ ಆಂಡ್ ಇತ್ತ ತುಳು ಸಾಂಗ್ ಆಂಡ್ ಕನ್ನಡ ಸಾಂಗ್ ಆಂಡ್ ಇತ್ತ ಅಭಿಮಾನಿ ನಂಚಿನ ಸಂಜಯ್ ಮಾಣಿ ಕಾಪಿ ಕಾರ್ಡ್ ಮೇರ್ನ ಒತ್ತಾಯದ ಮೇರೆಗೆ ಇಂಗ್ಲಿಷ್ ಸಾಂಗ್ ಪಂಡ್ರೆ ರೆಡಿ ಆತೇರು. ಸೊ ಇತ್ತ ನಿಕ್ಲೆ ಎದುರು ಇಂಗ್ಲಿಷ್ ಸಾಂಗ್ ಬರೋದುಂಡು. ಓ ಎನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆಯ್ತು 1% ಚಾರ್ಜ್ ಇಟ್ಕೊಂಡು ಅವನ್ ಸಾಂಗ್ ಇತ್ತು. ಡೈಮಂಡ್ಸ್ ಅಂಡ್ ಗೋಲ್ಡ್ಸ್ ಬಿಂದಿ ಅಂಡ್ ಬ್ಯಾಂಗಲ್ಸ್ ಸೋ ಬ್ಯೂಟಿಫುಲ್ ಯು ಲುಕ್ ಲೈಕ್ ಆನ್ ಏಂಜಲ್ ಡಾನ್ಸ್ ಲೈಕ್ ಶಿ ಹಾಟ್ ಮಂತ್ವೆ ಒಂದು ನಿಮಿಷ ಎಲೆಲೆ ಎಲೆಲೆಲೋ ಎಲೆಲೆ ಡೈಮಂಡ್ಸ್ ಅಂಡ್ ಗೋಲ್ಡ್ಸ್ ಸಂಜು ಎಂಕಿ ಚಾಲೆಂಜ್ ಪಾಡಿಯತ್ತ ಇಂಗ್ಲಿಷ್ ಸಾಂಗ್ ಬೋರ್ಡ್ ಪಂದು ಲಿಸನ್. ಇಂಕ್ ರೀಸೆಂಟ್ ಅದೊಂದು ಸಾಂಗ್ ಲೈಕ್ ಕಂಡು ಹೋಗೋತ್ತುಂಡ ಕಟೀಲ್ದ ಒಂಜಿ ಪದ್ಯ ಬತ್ತಿತ್ತುಂಡು. ಕಟೀಲ ತಳತ ಪೀಟೋಡು ಮಲ್ಲಿಗೆದಲಂಕಾರೋಡು ಒಂದು ಸಾಂಗ್. ಅವ್ರೊಂದು ಸಾಂಗ್ ಸಿಂಗ್ ಬಂದಿರತ್ತ ಕನ್ನಡ ಸಿಂಗರ್ ಎಂಚಿನ ವಾಯ್ಸ್ ಮಾರಶೆ. ನಿಲ್ಕೇಂದರ ಆ ಸಾಂಗ್ನು ಬರಡು ಬರಡು ಸಂದೇಶ್ ಥ್ಯಾಂಕ್ ಯು. ತುಳು ಓಲ್ಡ್ ಸಾಂಗ್ ಗೊತ್ತುಜಿ ಓ ಓಲ್ಡ್ ಸಾಂಗ್ ಪನ್ಲಿ ಪನ್ ಪ್ಯಾನ್ ತುಳು ಓಲ್ಡ್ ಸಾಂಗು ಉಂಡು ಅವವಾ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡಿದಲ್ಲಿ ಪುನಕ್ಕೆಲ್ಲು ಬತ್ತಿ ಫಸ್ಟ್ ಡಾನ್ಸ್ ಮಂದಿನ ಅವೇ ಸಾಂಗ್ಗೆ ಎನ್ನ ಲೈಫ್ ಫುಡ್ ಎನ್ನ ಕಿನ್ಯೊಪ್ಪನ 5 ವರ್ಷಾಗ ಪಬಿತಾ ಹಾಯ್ ಪನ್ನಡ ಎಸ್ ತುಲೆ ಎಸ್ ರೆಡಿ 1 2 3 ಸ್ಟಾರ್ಟ್. ಡೈಮಂಡ್ಸ್ ಅಂಡ್ ಗೋಲ್ಡ್ ಮೆಹಂದಿ ಅಂಡ್ ಬ್ಯಾಂಗಲ್ಸ್ ಸೋ ಬ್ಯೂಟಿಫುಲ್ she moves like an angel dance like she don't got a charing and world like elelelelelelo flames reaches high but can't touch the fire catching her eyes her burning desire she knows she got it when she sing her song like elelelelelelo elelelelelelo look up at the sky the stars never shine all alone tonight is night take a deep breath let it go ಕೋಟಿ ಪಲ್ಲವಿ ಹಾಡಿದ ಕನಸು ಇದು. ನಮ್ಮ ರಸಮಂಜರಿ ಒಂದುಂಡು ಸರಿಗಮಪ ಗೊಬ್ಬೊಂದಿಲ್ಲ ಪೂರ ಸಾಂಗ್ ಸೂಪರ್ ಥ್ಯಾಂಕ್ ಯು. ಅವ ಕೋಟಿ ಪಲ್ಲವಿ ಎಂಕ್ ಪೂರ ಗೊತ್ತುಜ್ಜಿ ಎಂಕ ಅದು ಗೊತ್ತು. ಕೋಟಿ ಪಲ್ಲವಿ ಹಾಡಿದ ಕನಸು ಇದು ಎಂಕ್ ಪ್ರಾಪರ್ ಅದು ಬರ್ಪುನ ಸಾಂಗ್ ಹೋಗುತ್ತಾ ನೀಡು ಶಿವ ಅವು ಸಾಂಗ್ ಪಲ್ಲೆ ಜೀತು ಪಳ್ಳಿ ಆಲ್ಮೋಸ್ಟ್ ಮಾತ ಪೋಯಿರೇನ ಸಾಂಗಿಂದ ಎಲ್ಪ ಜನ ಇರ್ತೀರ 59 ಜನ ಹಣ್ಣು ಮಾರೆ. ತುಳು ಓಲ್ಡ್ ಸಾಂಗು ಪಡ್ಡಾಯಿ ಗಂಗೇಡ್ ಓಕೆ ಅವಳ ಫುಲ್ಲು ಗೊತ್ತು ಜಿ ತುಕ. ದುಮ್ಮನ್ ಸಾಂಗ್ ಇತ್ತು ನತಿ ಟಕ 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 ಬಲಿ ಪುನ ಈ ಗಂಟೆಲ ಉಂಟು ಚಾ ಪಕ್ಕ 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 ಬಲಿ ಪುನ ಎನ್ ಪಲ್ಲವಿ ಹೆಂಗ್ ಹಾಯ್ ಪನ್ಲೆ ಹಾಯ್ ಹಾಯ್ ಪಲ್ಲವಿ ಓಪನಿ ಪಡ್ಡಾಯಿ ಗಂಗೇಡತ ಪಡ್ಡಾಯಿ ಗಂಗೇಡ್ ಹಾಯ್ ಹೆಲೋ ಹೆಲೋ ನಮಸ್ಕಾರ ನಮಸ್ಕಾರ ಮಾತಾಡಿಲ್ಲ 1 ಗಂಟೆದ ಲೈವು ಸರಿಗಮಪ ಒಂದುಂಡು ಪಾತೆರ ಕಥ ಮಾತಾದಿ ಇತ್ತೆ ಲಾಸ್ಟ್ಗೆ ಆಗಿಡ್ ಸರಿಗಮಪ ಗೊಬ್ಬೊಂದುಲ್ಲ ನಮ್ಮ ನಿಖಲ್ ನಿಖಲ್ ಒಂಜಿ ಅಕ್ಷರ ಪನ್ಲೆ ಓಕೆನಾ ಯಾನ ಆ ಅಕ್ಷರದ ಸ್ಟಾರ್ಟ್ ಆಪು ನಂಜಿ ಒಂಜಿ ಲೈನ್ ಸಿಂಗ್ ಮನ್ಪು ಓಕೆನಾ. ಮೂಗುತ್ತಿ ಬಾರಿ ಪೋರ್ಲುಂಡು ಪಪ್ಪ ಮನ್ಪಾದಿನ ಅವೇನು ಫುಲ್ ಕೋಟಿ ಪಲ್ಲವಿ ಸಾಂಗ್ ಅವು ಫುಲ್ ಹೆಂಗೆ ಗೊತ್ತುಜಿ ಪೊರ್ತು ಕಂತಂಡು ಬಾಲ ಎಸ್ ಓಕೆ ಅವು ಎಡ್ಡುಂಡು. ನಿಕ್ಕಲ ಅಕ್ಷರ ಪನ್ ಇತ್ತೆ ಫಸ್ಟ್ ಉಂತ್ಲೆ ಅವರೊಂದು ಸಾಂಗ್ ಪಂಡಿರ ಅವು ಪನ್ಪಯಾನ ಪೊರ್ತು ಕಂತಂಡು ಬಾಲ ಲಿರಿಕ್ಸ್ ತಿಕ್ಕೊಂದಿಜ್ಜಿ ಗೈಸ್ ದಾದ ಮನ್ಪುನು
ಎಸ್ ಆ ಸಾಂಗ್ ಪನ್ಪೆ ಪುರ್ತುಕನ್ ತಿಂಡು ಬಾಲೆ ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡೆ ಮುತ್ತು ಬರುವೆ ಗುಮ್ಮೆ ಪುರ್ತುಕನ್ ತಿಂಡು ಬಾಲೆ ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡೆ ಮುದ್ದು ಬರುವೆ ಗುಮ್ಮೆ ಪೊಪ್ಪ ಬರುವೆರು ತೂಲೆ ಬೆತ್ತ ಕನವೆರು ಬಾಲೆ ಶಬ್ದ ಮಲ್ಪಡೆ ಚಿನ್ನಿ ದೇವರ ಕಿನ್ನಿ ಜೋ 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 ಅದನ್ನ ವಾಯ್ಸ್ ಬರೋದಿಜ್ಜಿ ಅಜ್ಜಿ ತಾಂಕಿನ ಬಾಲೆ ಅಜ್ಜರನ ಕೊಂಡಾಟ ಸೆಲೆ ಮಟ್ಟನ ಬುಡುಲೆ ಚದಿದಾಯೇ ಬಾಲಚಂದ್ರನು ತೂದು ಸುತ್ತ ಬುಳ್ಳಿನ ಗೆಂತು ಆಮು ಮನ್ಪುಲೆ ಜೋಜಾ ಬಂಜಿ ಜಿಂಜಾ ಆಮು ಮನ್ಪುಲೆ ಜೋಜಾ ಬಂಜಿ ಜಿಂಜಾ ಆಮು ಮನ್ಪುಲೆ ಜೋಜಾ ಬಂಜಿ ಜಿಂಜಾ ಆಯ್ತು ಎಸ್ ಓಕೆ ಫಸ್ಟ್ ಲೆಟರ್ ಬರ್ತದೆ ಪಿ ಪಿ ಬೈದಿನ ಪಿ ಲೆಟರ್ಡ್ ಪೀಡು ಬರ್ತೀನಿ ಪರವಶನಾದೆನು ತಿಳಿಯುವ ಮುನ್ನವೇ ಪರಿಚಿತನಾಗಲಿ ಹೇಗೆ ತಿಳಿಯುವ ಮುನ್ನವೇ ಇರಿಕ್ ಸರ್ಪುಜಿ ಎಸ್ ಎಸ್ ಹೆಸರದು ಸುಂಟರ ಗಾಳಿ ಡೋಲು ಬಡಿತ ಮೈಯಲ್ಲ ರಂಗು ರಂಗೋಲಿ ಹಚ್ಚುತ್ತೈತೆ ಮೈಯಲ್ಲ ಪಾಪ ಹಾಯ್ ಎಮ್ಮಡ ಮನ್ಸಿಂದ ಯಾರೂನು ಕೆಟ್ಟೋರಲ್ಲ ಮನ್ಸಿಂದ ಯಾರೂನು ಕೆಟ್ಟೋರಲ್ಲ ಒಂದ್ ಮಾತು ಬರ್ತದೆ ಒಂದ್ ಮಾತು ಹೋಯ್ತದೆ ಹಾಗೆ ಇವಾಗ ಗ್ರೇಟ್ ಜೀವಿತ ಥ್ಯಾಂಕ್ ಯು ಹಾಯ್ ಅಕ್ಕ ಹಲೋ ಸೊ ಎಸ್ ನಿಖಲ್ ಅಕ್ಷರ ಪನ್ಲೆ ಲೆಟರ್ಸ್ ಪನ್ಲೆ ಯಾನ ಇದು ಸಾಂಗ್ ಪನ್ಪೆ ಝೆಡ್ ಪನ್ಲೆ ತೂಕ ಕಾಮಿಡಿಯಾ ಝೆಡ್ ಹಿಡ್ದು ಉಂಡು ಝೆಡ್ ಹಿಡ್ದಿಜ್ಜಿ ಎಮ್ಮ ಆಂಡಿಯೇ ಎಮ್ ಕೂಡ ಎಮ್ಮ ಮುಂಜಾನೆ ಮಂಜಲ್ಲಿ ಮುಸ್ಸಂಜೆ ತಿಳಿತಂಪಲ್ಲಿ ಓಲವೇ ನೀನಲ್ಲಿ ಹುಡುಕಾಟ ನಿನಗೆನ್ನಲ್ಲಿ ಅಣದ ಓನಾ ಓ ಒಂದು ಮಳೆ ಬೆಲ್ಲು ಒಂದು ಮಳೆ ಮೋಡ ಜೊತೆಯಾಗಿ ಬರ್ಪುದಿಂಗು ಯಾರನು ಮಾತಾಡಿದೆ ಎಚ್ಚ ಹ ಹಾಯಾದ ನನ್ನ ಪುಟ್ಟಲೋಕ ನೀನೆ ಅಲ್ಲವೇ ಮಾಯಾದ ನಿನ್ನ ಕನಸಿನಲ್ಲಿ ಎಸ್ ಸಾ ಕೂಡ ಸಿಂಗಾರ ಸಿರಿಯೇ ಸಿಂಗಾರ ಸಿರಿಯೇ ಅಂಗಾಲಿನಲ್ಲಿ ಬಂಗಾರ ಹಾಯ್ ಪಲ್ಲೆ ಗೈಸ್ ಎನ್ನ ವೈಫೈ ಕನೆಕ್ಷನ್ ಡಿಸ್ಕನೆಕ್ಟ್ ಆಂಡು ಉಲ್ಲರಾ ಇತ್ತನ ಡಿಸ್ಕನೆಕ್ಟ್ ಆಂಡು ಉಲ್ಲರಾ ಇತ್ತನ ಹಾಯ್ ಪಲ್ಲೆ ಹಿಂದಿ ಬೋರ್ಡ್ ಝೆಡ್ ಸಾಂಗ್ ಇಜ್ಜಿ ಇರ್ ಬಿಗ್ ಬಾಸ್ ಪೋಲೆ ಎಂಕ್ಲು ಪೂರ ಸಪೋರ್ಟ್ ಅಂಪುವ ವ್ಲಾಗ್ ಮನ್ಪಂದೆ ಮಸ್ತ್ ದಿನ ಆಡತ್ತೆ ಅಂದಂದ್ ಓಕೆ 14 ಜನ ಪುನಿತ್ತೆ ಮಾತ ಪೋಯಿರು ಫುಲ್ ಡಿಸ್ಕನೆಕ್ಟ್ ಆಂಡು ಪಂಡ ಆಡದ ಪೊರ್ತಾಂಡದ ಅಂಚ ಓಕೆ ಅದ ಮುಗಿಪುಗನ ನಮ್ಮ ಅಂತಾಕ್ಷರಿಯನ್ನ ಇವತ್ತಿಗೆ ಕೊನೆ ಮಾಡಿ ಈಗಕ್ಕೆ ಕೊನೆ ಮಾಡುವನ ನಾವು ಇನ್ನು ಸಿಗುವ ಮುಂದಿನ ಲೈವಲ್ಲಿ ಆಗ ಅಂತಾಕ್ಷರಿ ಆಡುವ ನಾವು ಓಕೆನಾ
ಎಂತ ಹೇಳ್ತೀರಾ ಮೆಸೇಜ್ ಮಾಡಿ. ಸಿ ಪಲ್ಲೆ ಒಂಜಿ ಲಾಸ್ಟ್ ಸಿಯಾ ಸಿ ಪಂಡ ಚಾ ಅತ್ತ ಚಾ ಬರ್ಪುಂಡು. ಚಂದ ಮಾಮ ಬಾ ಚಾ ಓಂಡಿ ಓ ಚಂದ್ರಮುಖಿ ಪ್ರೇಮ ಸಖಿ ಸಿ ಓಂಡಿ ಸೀತ ಓಂಡು ಗೈಸ್ ಹೆಂಗೆ ಹೆಲ್ಪ್ ಮನ್ಪ್ಲಿ ಸೀರ್ದು ಸಾಂಗ್ ಓ ಬರ್ಪುಂಡು ಸಾ ಸಿ ಪಂಡ ಚಾ ಚಾ ಬರ್ಪುಂಡು ಚಾ ಚಂದ ಚಮ್ಕಿ ಚಮ್ ಚಮ್ಕಿ ಚೀಚು ಚೂಚ್ ವೈಗೆ ಹೇಳಿ ಕಾಯ್ತಿದ್ದೀರಿ ವೈಗೆ ವಯ್ಯಾ ವೈ ಅಂದರೆ ಯಾ ಬರ್ತದೆ ಅಲ್ವಾ. ಯಾರೆ ನೀನು ರೋಜಾ ಹೂವೆ ಯಾರೆ ನೀನು ಮಲ್ಲಿಗೆ ಹೂವೆ ಹೇಳೆಯೋ ಚೆಲುವೆ ಉಲ್ಲರ ಮುಲ್ ನೆಟ್ವರ್ಕ್ ಪೋಂದುಂಡು ಅದೊಂದು ಗೊತ್ತು ಜಿ ಎಕ್ಸ್ ಪಲ್ಲೆಗೆ ಎಕ್ಸ್ ಪಂಡ ಸಾರ್ದು ಅತ್ತು ಸಾ ಇದನ್ನ ಮಂಡೆ ಎಕ್ಸ್ ಪಿ ಸ್ಪೆಲ್ಲಿಂಗ್ ದ ಸಾಂಗ್ ಪಲ್ಲೆ ಪಿ ಪೀಟ್ ಸಾಂಗ್ ಪಂಚರಂಗಿ ಪಾಂ ಪಾಂ ತುಂಬ ಒಳ್ಳೆಯವರಪ್ಪ ನಾವು. ಹಾಯ್ ಸಿಸ್ ಏನು ಚೊಲ್ಲರು ಹುಷಾರಲ್ಲಿ ಏನು ಚೊಲ್ಲರು. ಸೊ ನಮ್ಮ ತುಳುನಾಡ ಸಿಂಗರ್ ವರ್ಲ್ಡ್ ಬೈದೇರು. ಸೊ ಎಮುಲ್ ಪೆಂಕಲ್ ಸರಿಗಮಪ ಗೊಬ್ಬೊಂದಿಲ್ಲ ಒಂಜಿ ಲೆಟರ್ ಪಲ್ಲೆ ಆಯ್ತಾ ಸಾಂಗ್ ಪನ್ಕ ಬಿ ಸಾಂಗ್ ಪಲ್ಲೆ ಬಿಯಾ ಬಿ ಪಂಡ ಬಾ ಬತ್ತಂಡು. ಬಂಗಾರಿ ಯಾರೇ ನೀ ಬುಲ್ಬುಲ್ ಸಿಂಗಾರಿ ಯಾರೇ ನೀ ಬುಲ್ಬುಲ್ ಚಿಂಗಾರಿ ಚೆಲುವೇನಾ ಈರು ಸೋತಾರ ಜೀತಕ್ಕ ಎಕ್ಸಿಡ್ ಓ ಸಾಂಗ್ ಉಂಡಿ ನೀಸು ಕೊಡುವಾಗ ಸರಿ ಕೊಡಬೇಕು. ಮಳೆ ಎಮ್ಮು ಮಾಲೆ ಮಳೆ ಮಳೆ ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ ಮಾತೊಂದು ಮುಗಿದ ಮೇಲೆ ಅಯ್ಯ ಏನು ಪಂಡ ಅಯ್ಯ ನೋವು ಬರ್ಪುಂಡಿ ಐತಲ್ಲ ಕಡಿ ಟುನ್ ಐತಲ್ಲ ಕಡಿ ಎಂಕಿ ತೆಲ್ಕೆರ್ಪುಂಡು ಮಾರೆ ಡಿ ಡಿ ಪಂಡ ದ ದ ದಿ ಡಿ ದಿ दहलीज पे मेरी जिंदगी यादे यादे पूरे हम ಲಿರಿಕ್ಸ್ ತತ್ತು ನಾನು ಯಬ್ಬ ಅವಲಿ ಮಾರಿ ಆರು ಕೂಡ ಆರು ರಾರಾ సరసకు బారా నిన్ను ఒకసారి ಧರಣಿ ಮಂಡಲ ಆ ಬುಲ್ಬುಲ್ ಮಾತಾಡಕ್ಕಿಲ್ವಾ ಟೀ ಟೀ ಪಂಡತ ತಾ ತಾಂಡ ತಬ್ಲಾ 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 ಸಾಂಗ್ ಯಾವ್ಯ ಪಾತಿರ್ನಾ ಸುಮಾರು ಪಾತಿರಿಯ 71 ನಿಮಿಷದ ಇನಿತ ಎಂದು ಫಸ್ಟ್ ಲೈವ್ ಅಂದನೆ ಈತು ಪೊರ್ತು ಅಂದು ಫಸ್ಟ್ ಲೈವ್ ಮೇ ಬಿ ಈತು ಪೊರ್ತು ದಾದ ಪಾತಿರ್ಗಾ ಈರು ಫುಲ್ಲು ತುಳು ಸಾಂಗ್ ಪನ್ಲೆ ತುಳು ತಾರಕ ಬಿಂದಿಗೆನ ನೀರಿಗೆ ಹೋಗುವ ಅವು ಅದ್ಯಾವುದು ಈರು ಮಾತ್ರೆಗಳು ಲೇಬಲ್ ನಿಪ್ಪು ಅದಾಯ ಪನ್ಲೆ ಯಾನ್ ಓಲ್ ನೆರ್ತೆ ಪನ್ಲೆ ಮಾತ್ರೆಗಳು ಓಲ್ ನೆರ್ತೆ ಪನ್ಲೆ ಎಂಡ ದಗಲ್ ಬಜ್ಜಿ ಗೊಬ್ಬಿನ ಹಾಕ್ಲಿಕ್ಕೆ ಯಾನ್ ನೆರ್ಪೆ ಅವು ಮನೆ ಪಂದ ಕುಲಿತು ನೆಟ್ ಕೆಲವು ವೋಟ್ರಾಸಿ ಕಮೆಂಟ್ ಮಾಡಿ ಹಾಕ್ಲಿಕ್ಕೆ ಯಾನ್ ನೆರ್ಪೆ ಗೊತ್ತಾಂಡೆ ಒಕ್ಕ ಪೊಕ್ಕಡೆ ಮಾತ್ರೆಗಳು ನೆನಪು ಜನ ಕಮೆಂಟ್ ಮಾಡಿ ಮೊನ್ನೆ ಪೊಂಜು ತೇಜಸ್ವಿ ಪಂಚನ ಪೊಂಜು
ಒಟ್ರಾಸಿ ಕಮೆಂಟ್ ಪಾಡ್ನ ಐಕ್ ನೆಡ್ತೀನಿ ಬೊಕ್ಕೋಲ್ ನೆಡ್ತೆ ತುಕ ಬಾಕಿ ದಕ್ಕಲ್ ಪಲ್ನಿತ್ತ 51 ಜನ ಇರತ್ತಾ ಎರಡು ಮಾತ್ರೆಗಳ ನೆರ್ಪೇನಾ ಪಲ್ನಿ ತುಕ ತವರು ಮನೆ ನೋಡ ಬಂದೆ ಗೊತ್ತಿಲ್ಲ ಅದು ಯಾನ್ಲಿತ್ತೆ ಫಸ್ಟ್ ಟೈಮ್ ಲೈವ್ ಇಪ್ಪುನ ಈ ಹೋಸ್ಟ್ ಮಪ್ನಿಗೆ ಇತ್ತು ಎನ್ನ ಪಣ ಡಿಪೆಂಡ್ಸ್ ಅಪನ್ ಲೊಕೇಶನ್ ಕುಡ್ಲಾಂಡ ಮೂಜ ಸಾರ ಬೊಕ್ಕ ದೂರ ಜಾಸ್ತಿ ಅಪ್ಪನಾತೆ ಅಂಚ ಮಲಯಾಳಂ ಸಾಂಗ್ ಪಲ್ಲೆ ಮಲಯಾಳಂ ഒരു ദിനം കനവിൽ മലർവനം ಲಿರಿಕ್ಸ್ ಬರ್ಪ ಜವೇ ಪ್ರಾಬ್ಲಮ್ ತುಂತುರು ಅಲ್ಲಿ ನೀರ ಇತ್ತೆ ಸಾಂಗ್ ಇಚ್ಚಿ ಪಂಡಿರಿ ಮಸ್ತ್ ಜನ ತುಂತುರು ಅಲ್ಲಿ ನೀರ ಹಾಡು ಕಂಪನ ಅಲ್ಲಿ ಬೀಸೋ ಹಾಡು ಹಗಲಿರಲಿ ಇರಲಿ ಇರ್ನ ಮೆಗ್ಗೆ ಅಣ್ಣೆ ಓಲೆರು ಐ ಮೊಬೈಲ್ ಒತ್ತೊಂದುಲ್ಲೆ ಎಸ್ ಏರ್ ನೆರ್ಪರ್ ಮಾತ್ರೆಗ್ಲ ನೆರ್ಪೆನಾ ಮಾತ್ರೆಗ್ಲ ನೆರಿಯಪ್ಪ ನಾನು ಧ್ಯಾನ್ ಒತ್ತೋನು ಯಾನ್ ಮಾತ್ರೆಗ್ಲ ನೆರ್ಪುಜಿ ಒಟ್ರಾಸಿ ಕಮೆಂಟ್ ಪಾಡಿನಕ್ಲೆಗ್ ಅನ್ವಾಂಟೆಡ್ ಕಮೆಂಟ್ ಪಾಡಿನಕ್ಲೆಗ್ ಯಾನ್ ನೆರ್ಪುನು ಮಾತ್ರೆಗ್ಲ ನೆರ್ರ ಯಾನ್ ಸೈಕೊತ್ ಇಂಕ್ಲ ಮನಸ್ಸುಂಡಿ ಐ ಆಮ್ ಆಲ್ಸೋ ಅ ಹ್ಯೂಮನ್ ಬೀಯಿಂಗ್ ಮಾತ್ರೆಗ್ಲ ದಾಯಿ ನೆರ್ಪೆರಿ ಇರ್ಲ ಕಾರಣ ಇತ್ತದು ನೆರ್ಪುನಾಡ ಸಮ ಕಾರಣ ಇಜ್ಜಂದು ನೆರಂಡ ಓಕೆ ನಿಕಲ್ಪ ನೋಡು ಯಾನ್ ಕಾರಣ ಇತ್ತದು ನೆರ್ಪುನು ಕಾರಣ ಇಜ್ಜಂದು ಯಾನ್ ಇರಗ್ಲ ನೆರ್ಪುಜಿ ಇತ್ತೆ ಕಡೆ ಕಮೆಂಟ್ ಬತ್ತನು ಬೊಡ್ಚನ ಕಮೆಂಟ್ ಪಾಡಿರ್ ವರ್ಸ್ಟ್ ರೇಟ್ ಪಣ ವರ್ಸ್ಟ್ ಪಣ ವಾ ಪೊಣ್ಣುಗ್ಲ ನಾನು ಟಾಯ್ಲೆಟ್ ಮನ್ಪೇರ ಆಪುಜ ಕಮೆಂಟನ್ನು ಅಂಡ್ ನಾನು ಕಂಟ್ರೋಲ್ ಮಂತಲ್ಲಿ ಪಾಡಿ ಅನ್ಕೋತಾಣ ಯಾನ್ ಡಿಲೀಟ್ ಮಂತ ಬುಡಿಯೆ ಹಿಂಗೆ ನೆರ್ಪುಂಡ ಸಾಮಾನು ಎಡ್ತೋಲಿ ಹೆಂಗೆ ಆಣ ಬುಡ್ದು ಬುಡಿಯ ಯಾನ್ ತುಳುನಾಡ ಸಿಂಗರ್ ಪ್ರೋಗ್ರಾಮ್ ಇಜ್ಜೆ ಎಲ್ಲ ಉಂಡು ಈ ರೇಪಲೆ ಬೆಚ್ಚಡೆಪ್ಪುನ ಅಂದ್ ನಾನು ಬೆಚ್ಚಡೆಪ್ಪುನು ಅರ್ಥ ಆಪುನಕ್ಲೆ ಗೋರಲಾಟ ಸರಿ ಪನೋಲಿ ದಾಲಂಪೆರ ಆಪುಜಿ ಈ ರೇಪಲ ಬೆಚ್ಚಡೆಪ್ಪುನ ವಾಂಡ್ ಹಾಯ್ ನಮ್ಮ ತುಳುನಾಡದ ಪುಣ್ಣು ಜೀವಿತ ಹೆಲೋ ಶಿಲ್ಪ ಕರ್ಕೇರ ತುಳುನಾಟಕ ಕಾಮಿಡಿ ಡೈಲಾಗ್ ಪಲ್ಲೆ ಯಾನ್ ಕಾಮಿಡಿ ಸೀನ್ ಈತ್ನಟ ಮಂಜಿ ಯಾನ್ ಒಂದು ಸೀರಿಯಸ್ ಸೀನೆ ಮಂದಿ ನಾನು ಸಾರಿ ಹೆಂಗೆ ಗೊತ್ತುಜ್ಜಿ ಸಾರಿ ಅನುಸೋನು ಪೊಳ್ಳೆ ಜಾತ್ರೆಗೆ ಬರ್ರೆ ಇಜ್ಜೆ ಉಂಡು ಬರ್ರನ್ ಪನ್ಪ್ಯಾನ್ ಸುಷ್ಮಿತಾ ಕುಡ್ಲಗ್ ಏತ್ ಅಮೌಂಟ್ ಹೋಸ್ಟಿಂಗಿಗೆ ಕುಡ್ಲಗ್ 3500 ಪೆಟ್ರೋಲ್ ಚಾರ್ಜ್ ಪ್ಲಸ್ ಗೇಮ್ಸ್ ಐಟಮ್ಸ್ ಇನ್ಕ್ಲೂಡ್ ಆದ್ 3500 ಟೀ ಕ್ರಿಯೇಷನ್ ಹಾಯ್ ಅಕ್ಕ ಹೆಲೋ ಜೊತೆಯಲ್ಲಿ ಪ್ರೀತಿ ಜೊತೆ ಅವೇ ಜೊತೆಯಲ್ಲಿ ಪ್ರೀತಿ ಜೊತೆಯಲ್ಲಿ ಮಿನುಗಿದೆ ಮನ ಹರಸಿ ಅಕ್ಕ ಕ್ವಶನ್ ಕೇಳೋಡಾ ಮುದೆಲ್ ಡಿಪ್ಪಿನ ರಾಜೆಗ್ ತರನಿಲಿಕ್ಕೆ ಕೊಂಬು ಮುದೆಲ್ ಡಿಪ್ಪುನ ರಾಜೆಗ್ ತರನಿಲಿಕ್ಕೆ ಕೊಂಬು ದಾದೆ ವನಸಾಂಡೆ ನಕಜಿಪ್ಪು ದಾಲಿರ್ನಾಂಡೆ ವನಸಾಂಡೆ ಅರ್ಚನಾ ಹಾಯ್ ಬಿ ಹ್ಯಾಪಿ ಅಂಚಿನಕ್ಲೆಗೆ ನೆರ್ಜಿಂಡಾವ್ ಓವರ್ ಆ್ಯಕ್ಟಿಂಗ್ ಜಾಸ್ತಿ ಮಲ್ಪುವೇರ್ ಅವ್ವೇ ಅಕ್ಲು ಒಂದೇ ದಾಲ್ ನೆಗೆಟಿವ್ ಕಮೆಂಟ್ಲ ಐಕೊಂದು ಲಿಮಿಟ್ ಉಂಡು ಪಾಡಲ್ ಹಾಕೊಂಡು ಒಂದು ಎಕ್ಸ್ಟ್ರೀಮ್ ಆಪುಂಡು ಕೆಲವೆರ್ನ ನೆಗೆಟಿವ್ ಕಮೆಂಟ್ ಎಂಚ ಪಂಡ ಎಕಡೆ ತೂಜರ ನಿಕ್ ಲೈವ್ ರೆಕಾರ್ಡ್ ಬತ್ತಿನ ಕಮೆಂಟ್ಸ್ ಮಾತ್ರ ಎಂಚ ಇತ್ತಂಡು ಅವು ಮಾತ್ರ ಕೆಲವೊಂಜಿ ಅಕ್ಲ ಗಂಟು ಕಂಡದನ್ನ ದಾನ ದೇವರಿಗೆ ಗೊತ್ತು ಅಕ್ಲ ಬಂಗಾರ ಕಂಡು ಲಕ್ಕ ಮನ್ಪೇರ ಅಕ್ಲ ಜೀವನ ಹಾಳು ಮಂತ ಲಕ್ಕ ಮನ್ಪೇರ ಅಕ್ಕಲೆ ದಾದನ ದೇವರಿಗೆ ಗೊತ್ತು ದಾಯ ಪೊಕ್ಕಡೆ ಸೇಡಿ ಕಟ್ಟುವಿರಾ ದೇವ್ ಗೊತ್ತು ಶಿರುವಾಗಿ ಏತಿ ಶಿರುವ ಇಜ್ಜಿ ಆತು ದೂರ ಹೆಂಗ್ ಬಂಗ ಆಪುಂಡು ಬರ್ರೆ ಪರಂಗೆಲಕ್ಕ ಎಸ್ ಕರೆಕ್ಟ್ ಆನ್ಸರ್ ಶಾಂತ ಪ್ರವೀಣ್ ಮೇರೆ ಇನ್ನಿತ ಒಂಜಿ ಕ್ವಶನ್ಗೆ ಸರಿಯಾಯಿನ ಉತ್ತರ ಕೊಡ್ತೀರಿ ಮೇರೆಗೆ ಜೋರಾಯಿನ ತಾಟಿ ಮನೋಜ್ ಹಾಯ್ ಎಂಚೋಲರ್ ಹುಷಾರುಲ್ಲ ಸಂದೀಪ್ ಸೂಪರ್ ಶಮಾಚಾರ್ಯ ಪರಂಗಿಲಕ ಎಸ್ ಕರೆಕ್ಟ್ ಶಿಲ್ಪ ಪೈನಾಪಲ್ ಸರಿ ಕಾಡು ಆನ್ಸರ್ ಹತ್ತು ಪೈನಾಪಲ್ ಕರೆಕ್ಟ್ ಆನ್ಸರ್ ಮುದ್ದೇಳ್ದಿತ್ತಿನ ರಾಜಪಣ ಮುದೇಳ್ದತ್ತಿ ಬೆಳೆಪುಣು ತರಲಿಕ್ಕೆ ಕೊಂಬು ಬಂಡ ಒಂದು ಪುಣ ತಿಂಚಿಂಚ ಅವು ನಾನು ದುಬೈ ಲೈವ್ ತೂಪನೆ ಅಂದೆ ಥ್ಯಾಂಕ್ ಯು ಪ್ಲೀಸ್ ಸಿಸ್ಟರ್ ಬಲೆ ಹೆಂಗೆ ಶಿರುವ ಮಸ್ತ್ ದೂರ ಆಪುಂಡು ಏನ ಗೊತ್ತಾ ರೈಟ್ ಪಿರ ಬನ್ನಕ ಹೆಂಗೆ ಮೆಗ್ಗಿನ ಒರಿಯನ್ ಬುಡ್ದು ಬರ್ರೆ ಆಪುಜತೆ ಅಂಚಾದ ಬಂಗ ಆಪುಂಡು ಉಡುಪಿಗೆ ಇಜ್ಜಿ ಬೈಜಿ ಕಂಪ ನೀವು ಮಾತಾಡುವ ಸ್ಟೈಲ್ ತುಂಬ ಚಂದ ನಮ್ಮ ಕಡೆ ತುಳು ಬೇರೆ ಥರ ಮಾತಾಡು ಹೌದಾ ಓಕೆ ಜೀವಿತ ಐ ಆಮ್ ವರ್ಕೌಟ್ ಸ್ಟಾರ್ಟ್ ಬೈ ಓಕೆ ಬಾಯ್ ಚಾಂಡ ಚಾಪಾರ್ ಪೂಜಿ ಇರ್ನಾಂಡೆ ವನಸಾಂಡದ ಅದಕ್ಕೆ ಕಜ್ಜಿ ವನಸಾತಂಡು ದಾಲ್ ಇರ್ನಾಂಡೆ ಫೀಲಿಂಗು ಒಂದು ಸೀನ್ ಹೇಳಿ ಪ್ಲೀಸ್ ಫೀಲಿಂಗ್ದೊಂದು ಸೀನ್ ಹೇಳಬೇಕಾ ಅದು ತುಳುವಲ್ಲಿ ಇರುವುದು ಆಗ್ಬೋದಾ ಕನ್ನಡದಲ್ಲಿ ಇರುವಾಗ ನಾಟಕ ಮಾಡಲಿಲ್ಲ ನಾನು ನಿಟ್ಟೆ ಡೋಲ್ಪಲ್ಲ ಪ್ರೋಗ್ರಾಮ್ ಇಜ್ಜಿಯೇ ಇಲ್ಲಿ ಮಸ್ತ್ ಕ್ಯೂಟ್ ಇಲ್ಲಾರ ಥ್ಯಾಂಕ್ ಯು ಕನ್ನಡ ಡೈಲಾಗ್ ಆಗ್ಬೋದಾ
ಅಲ್ಲ ಸಾರಿ, ತುಳು ಡೈಲಾಗ್ ಆಗ್ಬೋದಾ? ಬಲೆ ಹಾರ್ಲಿಕ್ಸ್ ಪರ್ಕ ಹಾರ್ಲಿಕ್ಸ್ ಬರ್ಚಿ ಬೂಸ್ಟಾವ್ ಬೆಗೋರ್ ಮರ್ದ ಅದು ದುಂಬು ಉಷಿ ದೇವರೇ ಬೆಚ್ಚು ಬೆಚ್ಚಾಪುಂಡು ಫುಲ್ಲು. ಕಪ್ಪು ಕಾಡಿನಲ್ಲಿ ಬಿಳಿ ರಸ್ತೆ, ಆನ್ಸರ್ ಕೊಡಿ. ಇದು ತಲೆಯಲ್ಲಿ ಬದುಕಲೆ ಸರಿಯಾ? ಕಪ್ಪು ಕಾಡು ಬಿಳಿ ರಸ್ತೆ ಸರಿಯಾ? ಪ್ರಸಾದ್ ಆಚಾರ್ಯ. ಆಶಾ ಪೂಜಾರಿ, ದೇವರು ವರವನ್ನು ಕೊಟ್ರೆ ನಾನಿನ್ನೇ ಪ್ರೀತಿಸುವ ಚೆಲುವೆ, ಟಿಂಟಿ ಟಿಂಟಿ ಟಿನ್ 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 ಟಿಂಟಿ ಟಿಂಟಿ ಟಿನ್ ನಿನ್ನ ನನ್ನ ಟಿಂಟಿ ಟಿಂಟಿ ಟಿನ್. ಮೆಗ್ಗೆನ್ಲೆ ತೊಂಬಲೆ ಮೆಗ್ಗೆನ ಬರ್ಪುಜೆ. ನಮ್ಮ ಕಡೆ ಕೂಡ ತುಂಬ ಬಿಸಿಲು, ಹೌದಾ? ಡ್ರೈ ಸ್ಕಿನ್ಗೆ ಮಾಯ್ಶ್ಚರೈಸರ್ ಪನ್ಲೆ ಡಾಟ್ ಎನ್ ಕಿದ ಮಾಯ್ಶ್ಚರೈಸರ್ ಎಡ್ಡೆ ಉಂಟು ಗೈಸ್. ಎನ್ನ ಆಯಿಲ್ ಸ್ಕಿನ್ ಅವು ಮಾತ ಸ್ಕಿನ್ ಟೈಪ್ ದಕ್ಲಿಗೆ ಹಾಪುಂಡು. ಬೆಸ್ಟ್ ಡಾಟ್ ಎನ್ ಕಿದಕ್ಕೆಲ್ಲ ಬ್ಲೂ ಕಲರ್ದ ಬಾಟ್ಲ್ ಬರ್ಪುಂಡು, ಅವೆಂದಿತ್ತು ಅಲ್ಲಿ ಬ್ಲೂ ಆರ್ ಆರೆಂಜ್, ಅವು ಬೆಸ್ಟ್. ಬಾಕಿದ ಮತ್ತು ಆತು ಇಫೆಕ್ಟಿವ್ ಸ್ಮೆಲ್ ಮಾತ್ರ ಸರಿ. ಎಸ್ ತಲೆ ಇತ್ತ ಕೊಡೊಂಜಿ ಕ್ವಶನ್ ಕೇಳುವ ಗೈಸ್ ದಾದ ಪಂಡ. इधर है ना, क्यों टेंशन लेने का? ತಿನ್ನಿಯರೆ ಆಯ್ಜಿಂಡಲ ಐಟ್ ಉನ್ ರ್ಯಾಪ್ ಉಂಡು ರೈತಾ. ತಿನ್ನಿಯರೆ ಆಯ್ಜಿಂಡಲ ಐಟ್ ಉನ್ ರ್ಯಾಪ್ ಉಂಡು. ಎಸ್ ಪ್ಲೇಟ್ ಸ್ಲೀಪಿ ಗ್ರಾಫಿಕ್ ಕ್ಯಾಲ್ಕುಲೇಟರ್ ಸರಿ. ಫೀಲಿಂಗ್ಸ್ ಸೀನ್ ಇಲ್ವಾ? ಅದೇ ಫೀಲಿಂಗ್ಸ್ ಕಾಲ್ ಬರೋದುಂಡು ಗೈಸ್, ರಿಸೀವ್ ಮನ್ಪೋಡ. ಹಲೋ ಪನ್ಯಾ, ನಾನು ಲೈವ್ ಉಡುಲ್ಲೆ. ಸರಿ ಸರಿ ಓಕೆ. ಏನ ಫ್ರೆಂಡ್ ಕಾಲ್ ಮಂತಿನ ಮ್ಯಾರೇಜ್ ಆಯ್ಬೊಕ್ಕ ಮೆಗ್ಗೆ ನಿಕ್ಲೊಟ್ಟಿಗೆ ಇಪ್ಪುವೆರಾ? ಎಸ್ ಲೇಟ್ ಕರೆಕ್ಟ್ ಆಯ್ನ ಆನ್ಸರ್ ಸಮ. ಸೌಮ್ಯ ಹಾರರ್ ಸ್ಟೋರಿ ವಿಡಿಯೋ ಮನ್ಪುವೆ ಮ್ಯಾರೇಜ್ ಆಯ್ಬೊಕ್ಕ ಮೆಗ್ಗೆ ನಿಕ್ಲೊಟ್ಟಿಗೆ ಇಪ್ಪುವೆರಾ? ಎಸ್ ಇಪ್ಪುವೆ. ಲೇತೊಂದು ಪೋಪೆ ಚಮಚ. ನಾನೆಂತ ಕ್ವಶನ್ ಕೇಳಿದ್ದು? ಚಮಚ ಅಲ್ಲ ಇದು, ಚಮಚ ಸಾಕ್ತದೆ, ಪ್ಲೇಟ್ ಸಾಕ್ತದೆ, ಚಮಚ ಸಾಕ್ತದೆ. ಮದಿಮೆಯಪ್ಪ ಮದಿಮೆ ಗೊತ್ತುಜ್ಜಿ ದೇವರೆತ್ತಾನಗ ದೇವನಿ ಬಲ್ಲ. ಓಕೆ ಗೈಸ್, ಆಂಡ್ 3 ಗಂಟೆ ಆ್ಯಂಡ್ 1:30 ಗಂಟೆಗೆ ಲೈವ್ ಬೈದೆ ನಮ್ಮ ಮುಗಿಪುಗ. ನನ್ನ ನೆಕ್ಸ್ಟ್ ಲೈವ್ ನಮ್ಮ ತಿಕ್ಕಗ ಪಾತಿರದು ಕುಲ್ಲುಂಡ ಇಂಚನೆ ಪಾತಿರದು ಕುಲ್ಲು ಬಾಕಿ ಆಗ್ಬಿಡು. ಎನ್ನ 100% ನೆಟ್ ಕಾಯಿಲೆ ಅದನ್ನೇ ಎನ್ನ ಒಂಜಿ ಮೊಬೈಲ್ 10% ಚಾರ್ಜ್, ಕುಡೊಂಜಿ ಮೊಬೈಲ್ 9% ಚಾರ್ಜ್, ಲೈವ್ ಉಪ್ಪು ಮೊಬೈಲ್ 9% ಯಾಪಡು ಬುಕ್ ಹಾಪುಡು ಬಂದು ಪಂಡ್ರ ಆಪುಜಿ. ನನ್ನ ತಿಕ್ಕಗ ನೆಕ್ಸ್ಟ್ ದ ಲೈವ್ ಟಾಟಾ ಟೇಕರ್ ಬಾಬಾಸಿಯ ಇನಿ ಲೈವ್ ಬತ್ತಿನ ಕ್ಲಿಕ್ ಮಾತಿರಲ್ಲ. ಥ್ಯಾಂಕ್ ಯು ಬಂದಲೆ ಮಾತಿರ ಲೈವ್ ಲೈಕ್ ಮನ್ಪ್ಲೆ ಅಂಚನೆ ಯಾರನ್ನ ಹೊಸತು ವಿಸಿಟ್ ಕೊಡ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪನ್ನೊಂದು ಮಾತಿರಲ್ಲ. ಟಾಟಾ ಟೇಕರ್ ಬಾಯ್ ಜಾಗ್ರತೆ ಪೋಲೆ ದೊಂಬು ಪಿದೆ ಪೋನಗ ಜಾಗ್ರತೆ ಐನತ್ತು ಕವರ್ ಮಂತ್ ಒಂದು ಪೋಲಿದೆ ಪಂಡ ವಿಪರೀತ ಉಂಡು ದೊಂಬು. ಸೊ ಸ್ಟೇ ಸೇಫ್, ಸ್ಟೇ ಹೆಲ್ದಿ. ಟಾಟಾ ಟೇಕ್ ಕೇರ್, ಬಾಯ್, ಸಿಯಾ. ಸವಿನ್ ಶೆಟ್ಟಿ ನಿಕ್ ಬೇತ ಬೇಲೆಜ್ಜ ಅಂದು ಎಡ್ಡೆಡ್ ಕೇನಂಡ ಮನಿ ಪೂಜಿಲು ಒಟ್ರಾಚಿಗೇನಿ ಪಂದಂಡ ನಿಕ್ ಬೇತ ಬೇಲೆ ಈ ಬತ್ತ ಬೇಲೆ ನಾಡ್ದು ಕೋರ್ ಹಾವ.